Yaksha Tilike. This program is sponsored by Gold Winner Refined Sunflower Oil. Powered by M. Sanjeev Shetty Silks and Readymades, MG Road, Mangalore, Main Road, Puttur. Co-sponsored by Atmashakti Vividodesha Sahakari Sangha Niyamita, Mangaluru. SL Sheet Jewelers and Diamond House, Mangaluru. Agri Enterprises, Electronics and Furnitures. And Rohan Corporation, Rohan City, Vijay, Mangalore. Charuvara ಕಲ್ಯಾಪುರವರ ನಿಲಯ ಆ ಪುರವರ ನಿಲಯ ಮೃಕಂಡು ಜರುಷಿವರ ಸಾರಮಂತ್ರ ಸ್ಥಾಪಿತ ಮಂಗಲ ಕಲಯ ಮಂಗಲ ಕಲಯ ಸಾರ ಕಪಿತ ಫಲೋ ರಸಭುಜಕ ಧೀರಲಕ್ಷ್ಮೀ ನಾರಾಯಣ ಸಕಸುಧಾ ಸಾರಕ ಪಿತ್ತ ಫಲೋ ರಸಭುಜಕ ಧೀರಲಕ್ಷ್ಮೀ ನಾರಾಯಣ ಸಕಸುತೆ ವಾರಣ ವದನ ತ್ರೈಲೋಕ್ಯ ಸುಮೋಗನ ವಾರಣ ವದನ ವಾರಣಾತ್ಯ ವರದಾಯಕ ಸಲ್ಲುತ ನಾರದಾದಿ ಮುನಿವಂಡಿತ ಪದಯುಗ ವಾರಣ ವದನ ಸೀತಾದಿಗ್ಗುಪಿಲ್ಲನ್ನೇ ಓಡುಯೆ ಬಾಧೆ ಕೊರುವನೆ ಬದುಕೊಡಲ್ದುದು ಆ ಆ ಆ ಆ ಬದುಕೊಡಲ್ದುದು ಬಾಧೆ ಕೊರುವೆ ಬದುಕೊಡಲ್ದುದು ಮಾದೆ ನೆನೆತನೆ ಆರ್ಲ ದೂರುಡು ನಿಚ್ಚೊಡಲ್ಪ ಮಾದೆ ನೆನೆತನೆ ಆರ್ಲ ದೂರುಡು ನಿಚ್ಚೊಡಲ್ಪ ಮಾದೆ ನೆನೆತನೆ ಆರ್ಲ ದೂರುಡು ನಿಚ್ಚೊಡಲ್ಪ ಮಾದನೆನೆತನೆ ಆರ್ಲ ದೂರುಡು ನಿಚ್ಚೊಡಲ್ಪ ಸೀದತಾದಿಗೆ ಬಿಲನೆ ಬೋಡು ಎ ಬಾಧೆ ಕೊರಡು ಪದುಕೊಡು ಮಾದನೆನೆತನೆ ಆರ್ಲ ದೂರುಡು ನಿಚ್ಚೊಡಲ್ಪ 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 ಆ ದಂಡೆಲ್ಲ ಮಾತ ಪಂಡು ಪಂಡದ ಅಭ್ಯಾಸ ಜನ ಗೊತ್ತಾಂಡೆ ಅರಳ ಅರಳ ಊರು ಅರಡೆ ಮಾದೇಶ ಗುರೂಜಿ ಬಂಡಯಾನಿ. ಮಾದೇಶ ಗುರೂಜಿ ಗೊತ್ತುಂಡ? ಮಾದೇಶ ಗುರೂಜಿ, ಮಾದೇಶ ಗುರೂಜಿ. ಯಾನೆ ಎನ್ನ ಮಾತ ಬೇಲೆ ಗೊತ್ತುಂಡತ ಎಂಜಿನ ಕಲ್ಲು ಗಡಪನ ಕಲ್ಲು ಗಡಪನ ಲೆಕ್ಕ ತೋಜುನ ಎಂದ ಎಂದ ಈಂದದ ಬಡಿ ಅಂಚಿನ ಉಷ್ಣ ಆತು ಬೇರೆ ಅದು ಎಂದ ಒಂದು ಪಾತಿರಚ್ಚಿ ಬೇರೆ ಎಂಚಿನ ಅವೇ ಎಂಕವು ಆಬುಜವು ಇಂಕ ಎಂಚಿನ ಹೂವು ಆಬುಜ ಪಾತಿರ್ನಗ ಮತ್ತ ಒಂಜಿ ಚೂರು ಎಂಕ ಒರೋರ ಇರಿಂಟಿ ಇರಿಂಟಿ ಅತ್ತಿ ಅವು ಎಂಕ ಎಂಚಿನ ಮಂಡ ಕುಸಲ್ ಪಾತಿರ್ನ ಎಲ್ಲಿ ಅಪ್ಪ ನಮ್ಮ ಐಕ್ ಐಕ್ನ ಮತ್ತೆ ಪಾತಿರ್ನಗ ಮತ್ತೆ ಒಂಜಿ ಮಟ್ಟ ಕಾತೋ ನೋಡು ಎಂಕ ದೇಬೇರ್ನ ಜನ ಪಾತಿರೋಡು ಮನಸ್ಸುಂಡು ಪಾತಿರ್ನ ಎಲ್ಲಿ ಅಪ್ಪ ತೋ ಬೇಜಾರಪ್ಪನಿ ಅಂಚ ಯಾನೆ ವಿಷಯ ಗೊತ್ತು ನಮ್ಮವು ಇಲ್ಲಿ ಸ್ವರ್ಣಾಡು ಸ್ವರ್ಣಾಡು ಅಂಚ ಅಲ್ಪ ಮುಳ್ಳಾರಪಟ್ಟಣ ಸಂಕದ ಐತೆ ದುಂಬು ಇಲ್ಲೇನು ಅಂತ ವೀರ್ ಬಿರಾಡ್ದು ಅಂತ ಹೇಳ್ತೀನಿ ಅಂಚ ಜಾಗೆ ಸಮಾಜ ಜಾಗೆ ಜಾಗೆ ಸಮಾಜ ಇರತ್ತೆ ಎನ್ನ ಪುಟ್ಟು ನಾವು ಇಲ್ಲಿ ಮತ್ತೆ ಅಲ್ಪ ಏನಪ್ಪಗೆ ಎಲ್ಲೆಪ್ಪನಾಗ ನೀವು ಊರು ಬಿಡ್ತು ಊರುಡಿ ಎಂಚಿನೇ ಸಾಲೋಡು ನಾದೊಂದು ಇತ್ತಿಂದೆ ಏನಂಚ ಮತ್ತ ಊರುಡಿ ಎಂಚ ಮತ್ತೆ ಚಿಲ್ಲರೆ ಅತ್ತೆ ಸಾಲೋಡು ನಾದೊಂದು ಅವು ಒಂಜಿ ಪಾತೆರ ಮಾತ ಸಾಲ ಬೇರೆ ಪಂಡ ಇಲ್ಲ ಇಟ್ಟಿನೇ ಅಂಚಿ ಇಂಚಿ ಬೇಲೆ ಅಲ್ಪನತ ಅಂಚ ಬುಕ್ಕ ಎಂಕೂರ ಒಂಜಿ ಜನ ತೊಟ್ಟು ಸೀದಾ ಕೇರಳಕ್ಕೆ ಹೋಯೆ ಕೇರಳ ದೇಬೇರ್ನ ಜನಪೆ ಕೇರಳಗಿಂತ ಬೇಲೆಗಿಂತ ಪೋಯ್ದೆ ಪೋದು ಒಂಜಿ ತಿಂಗಳು ಬತ್ತು ಇಜ್ಜಿ ಮೂಡು ಇಲ್ಲಲ್ಲಿ ಎನ್ನ ಗೊತ್ತುಂಟ ಯಾನು ಕೇರಳ ಗೊತ್ತೇನು ಪತ್ರ ಬಾಡಿನತ್ತೆ ಯಾನು ಪೋಯ್ನೆ ಬುಕ್ಕ ಬುರ್ಚು ಒಂಜಿ ಒಂಜಿ ತಿಂಗಳು ಕರೀದು ಪೋಯಿಂದು ಇಲ್ಲಲ್ಲ ಅದು ಬರ್ತಕ್ಕೆ ಇಡೀ ಗಾಬು ಇಡೀ ಗಾಬು ಇತ್ತಿನ ಗುವೇಳು ಇತ್ತಿನ ಸುದ್ದಿ ಗಾಬು ಅಂಡ ಎಜ್ಜಿ ಅಂದು ಸುದ್ದಿ ಸುದ್ದಿ ಆ ಎಂಚಿನ ವಸಂತಿ ಮಾತಾದಿ ಕಡೆ ವಸಂತಿ ವಜಂತಿ ಮಾತಾದಿ ಕಡೆಯಲ್ಲಿ ದಾಯ್ತಾನ್ ಪರ್ ಬೇರೆ ಮುಲಾರ್ ಭಟ್ನ ಸಂಕೋನು ಸಂಕದ ಮುದೇಲ್ನು ಒಕ್ಕನೆತ್ತ ಉಳ್ಳೆಂದು ಬಂಡದ ಒಕ್ಕನೆ ಪೊಯ್ಯೆ ಪೇರು ಒಕ್ಕಲಕ ಅವು ತುಂಬುದ ಸಂಕ ಅಂಚತ್ತ ಮಗರ್ನೆ ನೀರು ಹೋತೆ ಉಳ್ಳೇನಂದು ಒಕ್ಕುದು ಒಕ್ಕುದು ನಾಡ್ನೆ ನಾಡ್ದನಕ ಕುಂದದ ಅಡಿತ್ತ ಮಾತ ಒಕ್ಕುದು ಮಗರ್ನೆ ತನ್ನ ಚಾಂತಿಕ್ ಜಿತಕ್ಕೆ ದಂಡ ಪೊಯ್ಯ ಗಾಡಿ ಕೊನಪುನು ಕೊನಪುನು ಕೊನೆ ಎನ್ನ ಪುದಾರ್ಥ ಪೊಯ್ಯ ಕೊನ ಅಂಚ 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 ಬೇರೆ ಇದು ಯಾನ್ ಸರಿ ಉಳ್ಳು ಅಂತ ನಿಕ್ಕು ಏನವು ಅಂಚ ಬೇರೆ ಐದು ಬುಕ್ಕ ಕೇರಳ ಪೋಯನ ಯಾನ್ ಬುಕ್ಕ ಇಂಚಿ ಬಣ್ಣಗ ಬಜ್ಜೆ ಇದ್ದ ಮಾಲೆ ಅತ್ತಿ ಅವು ರುದ್ರಸಿ ಅವು ಮುಳ್ಪದ ಹಲ್ವಳ್ಳಿದ ಹಲ್ವಳ್ಳಿದ ರುದ್ರಕ್ಕೆ ಅಂಚ ಅಂಚ ಕೇರಳ ಕೇರಳದ ಏನ್ ಬತ್ತತ ಕೇರಳದ ಬಣ್ಣಗ ಮಾತ ಊರುಡು ಮಾತ ಓದುವ ತೀರ್ಪೋಯ್ನೇ ಬತ್ತಿ ಅವು ಎನ್ನ ಗ್ರಾಚಾರವು ಏರ್ನಂಜು ಪುನಃ ತಿಕ್ಕದಂಡ ಅಲ್ಪ ಎಣ್ಣನಂದ್ ಮಂಡತಿ ಪೊತ್ತಾದ ಮಾತ ಆತನ ಮಗಳು ಎಣ್ಣನ ಪೊತ್ತಾಯಿನ ಎಣ್ಣ ಯಾನ ಎನ್ನಿದ್ದು ಎರ್ನನ್ನ ಪುನಃ ಮಾತ ಪೊತ್ತದೇರು ನಿನ್ನ ಪುನಃ ಅಂದ್ರೆ ಪೊತ್ತಾದೇರು ಪೊತ್ತಾದೇರು ನಿನ್ನ ಪುನಃ ಯಾ ಯಾನ ಹೊರಬಂಡ ಅತ್ತಾಮ್ನು ಅವೇ ಎಣ್ಣನ ಪೊತ್ತಾಯಿನ ಎಣ್ಣ ಪುನಃ ಅಂದ್ ಬಂಡದ್ದು ಬುಕ್ಕೋರೇನು ಪೊತ್ತಾಯಿನಿ ಯಾನು ಬತ್ತೆತ್ತ ಬತ್ತದನಕ ಸೈತನಾರು ಬದುಕಿಯರು ಅಪ್ಪಗ ಎಂಕ ಆಂಡ್ ಬೇರೆ ಸೀದಾ ಸಾದಿನ ಬದುಕು ನನ್ನ ಕಾಸ್ಮಾಲ್ ಬೇರೆ ಅಪ್ಪುಜಿ ತೂತಾರ ನಿಯತ್ರ ಒಂಜಿ ಸಂಬಳಗು ಬೆನಡಿಗೆ ಆಗ ಒಂಜಿ ವರ್ಷೋಡ ಒಂಜಿ ದೀಪಾವಳಿ ನೆಡ್ಡೆ ಅಂಗಿ ಉಂಟು ದೆಪ್ಪೇರೆ ಅವೇ ಒಂಜಿ ಚೂರು ಅಡ್ಡ ಸಾದಿ ಪತ್ತಲಿಗೆ ಒಂಜಿ ವರ್ಷದಲ್ಲ ಈ ಮೂಜಿ ಮಾಳಿಗೆದ ಮೂಜಿ ಕಟ್ಟೋಣ ಕಟ್ಟಿಯಾರ ಅಪ್ಪುಜ ಅಂಚದ ಓ ಬನೋಡ್ಚಿ ಓ ಬನೋಡ್ಚಿ ಇರ್ಲೊಂಜಿ ಅಂಚ ಐಕ್ ದಾದ ಮಲ್ತೀನಿ ಆಲೋಚನೆ ಮಲ್ತೆ ಇಂದೇನೇ ನಮ್ಮ ಉಪಯೋಗ ಮಲ್ತ ನೋಡು ನರಮ್ಮನಗೆ ಜೀವನೋಡು ಅವಕಾಶ ಅನ್ಪುನ ಏಪೇಪ ಬರ್ಪುಜಿ ಬರ್ವೊಂದು ಉಪ್ಪುಂಡ ಇನ್ನು ಉಪಯೋಗ ಮಲ್ಪೋಡು ಕಡಲ ವರಿಕ್ ಬೋಲೆಗೆ ನೀರಿಂದೆ ಬೇತೆ ಬೇತೆ ತೆರೆ ಬರ್ಪುಂಡ ಬತ್ತಿನ ತೆರಕ್ಕೆ ಮಂಡೆ ಕೂರು ಆ ಅವು ಜೀವನ ಮಂಡ ಅವು ಅಂಚ ಉಸಾರ್ಪೋಡು ಅನ್ಪುನು ಆಲೋಚನೆ ಮಲ್ತೆ ಎಂತು ಬದುಕದ ಬತ್ತಿನ ಒಂದು ಪ್ರಚಾರ ಅಂಡತ್ತ ಒಂಜಿ ಬರೀಟು ಒಂಜಿ ದಿನ ಅಂಚ ಕುಲ್ಲಿಯೇ ಒಂಜಿ ಕುಂಟು ಪಾಡಿಯೆ ಆಡಿಗೆ ನಾರು ಮರೋ ಇದೊಟ್ಟೆ ಪತೊಂಡೆ ಬೆಳಿಮೆ ಕುಂಟು ಪಾಡಿಯರ ಕುಂಟು ಪಾಡ್ನೆ ಅಂದ್ರೆ ನಟ್ಟಿಯರ ಅವ ಅಂಚನೆಗುಳ್ನ ಒಂಜಿ ಕುಂಟು ಪಾಡ್ದು ಅಲ್ಪ ಎಂಜಿ ಮಲ್ಲ ಕಟ್ಟೋಣೆಯರೆ ಪೊಯ್ಯ ಕೊಣತು ಪಾಡ್ದು ಇತ್ತೇರು ಐದು ಆಡಿಗೆ ಮರುವ ದೊಟ್ಟೆ ಈ ಪೊಯ್ಯಡ್ದು ದೇವರ ಇಚೆ ಕೇಳಿ ಪೊಯ್ಯ ರಾಸಿ ಮಾಡ್ತಾರ ಅಲ್ಪ ಪೊಯ್ಯ ಹಿಡ್ದು ಒಂಜಿ ನಾಲ್ ಮರುವ ದೊಟ್ಟೆ ಒಕ್ಕೆ ಸರಿ ಒಕ್ಕುತು ಬಲಿಮೆ ಅವು ಎಡ್ಡೆ ಬಲಿ ಎಡ್ಡೆಂದು ಬರ ಪುಟ್ಟುದಕಾಯಿ ಅವು ಪುಟ್ಟುದಕಾಯಿ ಬಂದ್ಪುಂಡು ಎಂದ್ರೆ ಕವಡೆ ಅವು ಎಡ್ಡೆ ಬಲಿ ಮೇಲೆ ದಕ್ಕಲ ನಮ್ಮ ಸುರು ಕೋಂಡು ಸುರುಕು ಸುರು ಮಲ್ತೆ ಏರ ಒರಿ ಗ್ರಾಚಾರ ಕೆಟ್ಟಿನ ಎನ್ನಲ್ಪ ಬತ್ತಿ ಒಂಜಿ 2 ರೂಪಾಯಿ 2 ನಾತೆ ಕೊಡ್ತೀನಿ ದಿಂಜೆದ್ಯಾಂಡ ಆಡಲ್ಲ ಐನು ಸುರು ದೀದನಗ ಆಯ್ಕೆ ಎಂಚಿನ ಒಂಜಿ ಪಂಡೆ ಪಂಡೆ ನಾವು ಆವೋಡ ಆ ಬೇಲೆ ಅಂಡ್ ಐದು ಬುಕ್ಕ ಜಾಗೆದ ಬೇರ ಬುಕ್ಕ ಇಂಚಿತ್ತಿನ ಮಾತ ಮಲ್ಲ ಮಲ್ಲ ಒಯ್ಯೋಟು ಅವು ಏನ್ ಪಣ್ಣವ ಮಾತ ನಡಪೇರ ಶುರು ಅಂಡ್ ಅವು ಅಕ್ಕಲ್ನ ಸೋಲುಗ ಎಣ್ಣ ಗೇಲುಗ ಅಂತ ಗೊತ್ತು ಆ ಒಂದ್ ಬತ್ತನ ಬತ್ತ ನಡ್ದಕ್ಕ ಇತ್ತೆ ಸುರುಕು ಮಾದು ಸ್ವರ್ಣ ಡುಪ್ಪುನಗ ಐದು ಬುಕ್ಕ ಕೇರಳ ಪುನಗ ಮಾದೇಶಿ ಇತ್ತೆ ಮಾದೇಶ ಗುರೂಜಿ ಸ್ವಾಮಿ ಮಾದೇಶ ಸ್ವಾಮಿ ಅತ್ತು ಗುರೂಜಿ ಗುರೂಜಿ ಅಂಚ ಇಟ್ಟು ಮತ್ತೆ ಎನ್ನ ಮತ್ತ ಕ್ರಮ ಉಂಡು ಯಾನು ಆರೋಡು ಸಾಧಾರಣ ಒಂಜಿ 2 ದಿನ ಪಿದೈ ಪಿದಾಯಿರು ಮಾತ್ರ ಲೆತೋಪೇರು ಎಣ್ಣ ಅಂಚ ಕೊಣಪ್ಪುನ ಎಂಚಿನ ಎಣ್ಣ ಪಾರ್ಥಿವ ಶರೀರನ ಕೊಣಪ್ಪುನ ತೆನ್ನ ಲೆತೋಪುನಿ ಆ ಅಂಚ ಪಿದಾಯಿರು ಮತ್ತ ಒಕ್ಕಲನೆ ಗಾಡಿ ಅತ್ತ ಮೂಲು ಬಂಡ ಎಣ್ಣ ಒಂದು ಅಂಗಾರೆ ಶುಕ್ರವಾರ ಇತ್ತಾರೆ ಎಣ್ಣ ಬೋಟಿ ಉಂಡು ಮುಲ್ಪ ಬೇಟಿ ಬೇಟಿ ಅಂಚ ತಾವು ಎಣ್ಣ ಬೇಟಿಗೆ ಬತ್ತ ನಕ್ಲಿಕ್ಕೆ ಅಣ್ಣ ದರ್ಶನ ಅಂತ ಕೊರ್ಪೆ ಅಂಚ ಬೇರೆ ದರ್ಶನದಲ್ಲಿ ಸತ್ಯ ದೇಬೇರ್ ರಜ ಅನ್ಪೆಣ್ಣ ಹಿರಿಯರೆಲ್ಲ ಪನ್ನೀರು ಓಡ್ಚಿ ಎಂಕ್ ಮೂಜಿ ಮುಕ್ಕಲ್ದ ನಾಲನೆತ್ತ ಬಗ್ಗೆ ಗೊತ್ತು ಕೆಲವುಂಡು ಎಡ್ಡೆಡ್ಡೆ ಕ್ಷೇತ್ರಗಳು ಎಡ್ಡೆಡ್ಡೆ ಜಾಗಲು ಎಡ್ಡೆಡ್ಡೆ ಬಲಿಮೆದಕ್ಲಿ ನಮ್ಮ ಅಂಚತ್ತಿ ಈ ಬುಕ್ಕ ಮಾಟ ಮಂತ್ರ ತಂತ್ರ ಮಾತ ದಾಲದ್ದಿ ಬೇರೆ ಯಾನು ತೆರಿನೇನು ಪನ್ನೋಡ ಮಾಟ ಮಂತ್ರ ಪನ್ಪುನ ಇದ್ದಿ ಮಾಟ ಪಂಡ ಓವು ನಮ್ಮ ಮನಸ್ಸಿರುತ್ತಿನ ಬೊಡ್ಚನ್ನವೇ ನಂಕ್ ಮಾಟ ನಮ್ಮ ಮನಸ್ಸಿನ ಎಡ್ಡೆನ್ನುಂಡತಿ ಅವೇ ನಂಕ್ ಗೇಲಣ್ಣ ಆ ಹಣೆ ಬರೋನು ಏರಿ ಹಣೆ ಬರಕ್ಕೆ ಹೊಣೆ ಯಾರು ಅಂದ ನನ್ನೊಂಜಿ ಇಸೆ ಗೊತ್ತುಂಡಿ ಈ ಮಂತ್ರ ಕೆಲವು ಪನ್ಪೇರು ಜ್ಯೋತಿಷ್ಯ ಪನ್ಪುನ ಉಂಡು ಜ್ಯೋತಿಷ್ಯ ಪನ್ಪುನ ಉಂಡು ಮಾಟ ಮಂತ್ರ ಇದ್ದಿ ಆಹಾ ಇತ್ತೆ ಬುಕ್ಕ ಪೇರು ತಾಯ ಮಂತ್ರ ಮಲ್ತದ ಆಗಿತ್ತೆ ನೂಲು ಕಟ್ಟದನಗ ಆ ಎಡ್ಡೆ ಅಂಡು ಗೇಲಿ ಗೇಲಿ ದಲದ್ದಿ ಸೋಳು ಉಪ್ಪುಂಡು ನಮ್ಮತ್ತೆ ಸೋಳು ಮನ್ಪುನಂಚಿನ ಒಂಜಿ ನೀರು ಪರಿತೊಂದು ಮಣ್ಣಾಗ ಬರೀಟ ಒಂಜಿ ಕಣ್ಣಿ ಮಲ್ತದ ಕೊರ್ಲೆಕ್ಕ ಒಂಜಿ ಚೂರು ಮಂತ್ರದ ಪ್ರಭಾವ ಒಂಜಿ ಚೂರು ದಲ ಮಲ್ಲೆಡ್ ದಲದ್ದಿ ಅಂಚ ಬುಕ್ಕ ಹಿರಿಯ ಒಂಜಿ ಕತೆ ಅನ್ಬೇಕೆ ಮಾಟೋಡು ಕೆಲವು ವಿಧ ಉಂಡು ಮೈಮಾಟ ಅಂಚ ಬುಕ್ಕ ಅವತ್ತಿ ಮಾಟ ಸುಮಾರು ಉಂಡು ವೀರಣ್ಣ ಬಾಯಿ ಬೊಕ್ಕಡೆ ಮಾತ ಇತ್ತೆ ಇಸೆ ಗೊತ್ತುಂಡಿ ನರಮನೆ ನಾ ಒಂಜಿ ಮನಸ್ಸೇ ಮಾಟ నేను ಪಂಡೈತಿ ಪನ್ಪೆಕೆಲ್ಲಿ ಹೊರ ಒಂಜಿ ದಿಕ್ಕಡು ಭಾರಿ ಕಂಡು ಕಂಡನಿ ಬಿಟ್ಟಿದ್ದು ಭಾರಿ ಖುಷಿ ತಿರ್ಗೆ ಭಾರಿ ಖುಷಿ ನೋಡ ಭಾರಿ ದಟ್ಟು ಗಮ್ಮತ್ತು ಗಮ್ಮತ್ತು ಭಾರಿ ಜಾಲ್ಡ್ ಕುಳೊಂದು ಭಾರಿ ಖುಷಿ ಬಿಡ್ಲಿರು ಅಪ್ಪಕಾಯ ಒಂಜಿ ಬಾರ್ ಮತ ನುಂಗೇರ ಪಾಡ್ತೀರಿ ರಾಸಿ ಪಾಡ್ತೀರಿ ಜಾಲ್ಡ್ ಅಪ್ಪಕ ಒಂಜಿ ಮಿತ್ತಿಡ್ ರಡ್ಡು ಈ ಪೊಡ್ಚಂದ ನೀಚ ಶಕ್ತಿ ಪೋತ ಉಂತ ಒಂದು ತೋಂದಿತ್ತ ಅಟ್ ಒಂಜಿ ನೀಚೆ ಬಣ್ಣ ಒಂಜಿ ಶಕ್ತಿ ಬಣ್ಣನಿಗೆ ಇತ್ತೆ ನಕ್ಲೆ ನಡೆ ಅಲ್ಪೋಡ ಗುಡಂಜಿ ಬಣ್ಣ ಆತು ಸುಲಭದ್ಯ ಕಂಡನಿ ಬಾರಿ ದಾಳದ್ದಿ ತೂಲ ಬತ್ತಿನ ಮೆಲ್ಲ ಬತ್ತದು ಆಡ ಕಂಡನಿ ಬರಿಕ್ಲೆತ್ತದು ಎಂಚ್ ಮೆಲ್ಲ ಕೆಬಿಟ್ಟು ಕೇಣ್ಣೆ ಎಂಚಿ ನಾವು ಒಂದು ಬಾರ್ ವೈಟ್ ಆಪುಣು ಒಂದು ಕೇಂದಿಗೆ ಕೇಂದ್ರ ಉಂಡು ನೆನ್ನು ಮಿನಿ ನಿನ್ನ ಬುಡದಿರ ಉಂಡಣ್ಣ ನಿನ್ನ ಅಮ್ಮೇರು ನಾಜ ಉಂಡು ಇಂಬಿಯ ಪನ್ನೀರ್ ಹೊತ್ತುಂಡ ಆತು ಹೊರ್ತು ಕಾಲು ಬತ್ತಲು ಆ ಎಂಚಿನ ಪನ್ನೀರ್ ಎಂಚಿನ ಅಣ್ಣನ ಇಂಬಿಯ ಪನ್ನೀರ್ ಹೊತ್ತುಂಡ ಕೇಂದ್ರನ ದಾಲದ್ದು ಎಡ್ಡೆ ವಿಷಯನೇ ಕೇಂದ್ರ ಬಾರ್ ವೈಟ್ ಆಪುಣು ಯಾ ಎಂಚಿನ ಪಣ್ಣೆ ಕಡೆಗೆ ಬೇಗ ತಡೆಯರ್ತಿರ್ದ ಅಮ್ಮೆ ಸಹಿತನ ಪೋಡ್ದಂಡು ಪಂಡಿಗೆ ಬಾರ್ ವೈಟ್ ಆಪುಣು ಕೆನ್ನೆ ಸಾಧ್ಯನೇ ದೀರ್ಘ ಬೇತೆಂಚಿನ ಪಂಡ ಗಲಾಟೆ ಸುರುವೆ ಸುರು ಅದು ಒಡೆ ಮುಟ್ಟ ಉಂಡ ರಡ್ಡೆ ಒಂಜಿ ಸೈತನಾಡೆ ಮುಟ್ಟಲ್ಲ ಗಲಾಟೆ ಅಂಚಾದು ಪಿದೈಡ್ದೋರಿ ಕೆಬಿ ಉರಿಪುನ ಏನ ಮಾಡ ಎಡ್ಡೆನ್ನ ಪಂಡಲ ಮನಸ್ಸುಗು ಹೊರ ಸಂಶಯ ಪನ್ಪುನ ಪೊಗ್ಗುಂಡ ಅವೇ ನಂಕ್ ಮಾಟ ಬೇರೆ ಬುಕ ಮಾಟ ಅನ್ಪುನ ಓಲದ್ದಿ ಎನ್ನತೆ ಒಡೆ ಮುಟ್ಟ ಉಂಡು ಗೊತ್ತು ಉರ್ಕು ಕಟ್ಟಿದ್ದಕ್ಕೆ 999 ಆ ಗಿದಿಪೆರೆ ಹಾಕಲಿ ಗಿದಿ ಬೂರ್ದು ಅಂಚತ್ತೆ ಕಟ್ಟನೆಕ್ಕ ಬಿಲೆ ನಮ್ಮವು ಆ ಐದು ಬುಕ್ಕ ಉಂಡು ಇಟ್ಲ ಬೊಳ್ಳಿಯ ಉರುಕು ಕಟ್ಟಿದ್ದಕ್ಕೆ 1200 ಬೊಳ್ಳಿ ಒಲ್ಪ ತಿಕ್ಕೊಂಡು ಬೊಳ್ಳಿಗೆ ಬಿಲೆ ತುಂಡು ಎನ್ನ ಪನೋಡ್ಚಿ ಎನ್ನ ಉರ್ಕು ಮಾತ ಗೊತ್ತುಂಡೇರಿ ಎನ್ನ ಉರ್ಕುಂದಂಡ ಯಾನ್ ದೀಪಾವಳಿದ ಮಣದಂಡ್ರೆ 8 ದಿನ ರಜೆ ವಿಷಯದಲ್ಲದ್ದಿ ಈ ಪಟಾಕಿ ಉಡಪುಜರ ಲಕ್ಷ್ಮಿ ಅಟಕಿದ ಓಂಟೆ ವೆಜ್ಜಿಯರೆ ಉರ್ಕೊತ್ತೆ ಲಕ್ಷ್ಮಿ ಅಟಕಿದ ಓಂಟೆ ಬೆಜೊಂಬತ್ತನ ಬತ್ತೈತ ಮಿತ್ತದ 4 ಆಕಾಜಿ ದೆಪ್ಪಿಯರುಂಡು ಐದು ಬುಕ್ಕ ಈ ಒಣಸು ಮಾತ ಕೊಂಡೋನಾಗ ಆಯ್ತ ಮೇಲ್ಗೊಂಜಿ ತಗಾಡು ಮುಚ್ಚುಜೇರು ಇಂಚೊಂಜಿ ಬೊಳ್ಳಿದ ಐಕ್ ಬೊಳ್ಳಿದ ಬಣ್ಣದ ಬೇಗಡೆ ಬೇತೆ ನೆನಪೇರು ಬೇಗಡೆ ಆ ಬೇಗಡೆಯನ್ನು ಪರಿತದ್ದು ಈ ಓಂಟೆಗಿಂತ ಸುಂದು ಸುಂದುದು ಐಕ್ ಪಟ್ಟೆ ಕಟ್ಟದು ಐತ ಉಳಗೆ ಭಸ್ಮ ಮಾಡಿರುಂಡು ಭಸ್ಮ ಕೊಡುತ್ತದೆ ಮುರಾಣಿ ಒರ್ಂಬ ಗೋಣಿ ಪತ್ತೊಂದು ಬರ್ತದೆ ಇಂಚಿನ ಮರ ಬಾರಿಗೆ ಮಾಡಿ ಹತ್ತು ಕರ್ಕೆರೆ ಇಲ್ಲ ಒರ್ಂಬ ಗೋಣಿ ಬೊಣ್ಣ ಇಂಚಿನ ಭಸ್ಮ ಭಸ್ಮ ತಾವು ಬೆಂದ್ರದ ಬೊಣ್ಣೆ ಎತ್ತಿದ್ದೇವೆ ಐನು ಕೊಣತ್ತದ ಕಂಚಾಡ್ ಪೆಡಿಂಚ ಅರಿ ಇನ್ನು ಅನ್ಪುಣೆ ಗಾಳಿ ಪುಣೆ ಗಲ್ತ ನೆಡ್ಡೆ ಬೊನ್ನೆ ಬುರುಂಡತೆ ಪೊಡಿ ಬೊಣ್ಣ ಐನ ತಲ್ಲವು ತಲ್ಲದ ಐನ ಹಿಡಿದು ಅದು ಇದ್ದಿನ ಸೇ ಅನ್ಪೇನೆ ಇಡೀ ಭೂತೋಗು ಮತ್ತ ಎಂತ ಭೂತ ದೊಪ್ಪದ್ರಂಡು ಉರ್ಕು ಕೊರ್ಲಿ ಇಡೀ ತುಳುನಾಡುನು ಕಾಪುನ ಭೂತೊಲೆಗೆ ಎನ್ನ ಈ ತುದ್ದದ ಉರ್ಕು ನಾಟು ಅಂಬೇಲೆ ಕೊಣಪುನ ಎನ್ನ ಮನಸ್ಸು ಪುಣೆ ಬೊಕ ಪ್ರಸ್ ಮುಳ್ಪಡ್ದೆ ಯಾನೆ ಅವರ ದಿಕ್ಕೇಳಿದೆ ಎತ್ತು ಬಸ್ ಮಾಟ್ಟು ದೊರ್ಪೆ ನೀನು ಪಾಡ್ಲೆ ಮುಗಿಯು ಅಪ್ಪ ಅವ್ರು ಬಾರಿ ಭಕ್ತಿ ನಂಬುದು ಪಾಡು ಇರ್ತಾ ಕುನಾಪುಂಡು ಗೆಂಡ ಅಡುಮು ಸರ್ತಿ ಮುಂದೆ ಕಪ್ಪು ಕಪ್ಪ ಅಂಚ ಅದು ಅಂಚಿತ್ತನ ಮತ ಮಸ್ತ್ ನಡಪುಂಡು ನಮ್ಮ ಮತ ಅಂಚ ಅಂಚತೆ ಬುಡೆದ್ದಿ ಜೋಕುಳು ಓಳುಂಡು ಬುದೆದ್ದಿ ಜೋಕು ಇದ್ಯಪ್ಪ ಕೇರಳ ಡಿಂಚಿ ನಾವು ಪೋಯಿ ನಾಲ್ಪಂಜಿನ ಅಂಗಡಿ ಪುಣ್ಯ ಮದಿಮೆ ಅನ್ಪುನವ ಇದ್ದಿ ಆತಿಜಿ ಆತಿಜಿ ಅವು ದಾಯ ಆತಿಜಿ ಗೊತ್ತಿದೆ ಲೆಕ್ಕುಡ್ದಿ ಛತ್ರವನ್ನು ಮಲ್ತನಕ್ಕೆ ಅವು ಮತ್ತೆ ಬಗೆ ಪೂಜಿ ಬುಕ್ಕ ಜೋಕುಲು ಬಿಟ್ಟನಲ್ಲ ಕೈಕಾರ ಮತ್ತೆ ಉಲ್ಪು ಉಲ್ಪು ಉಪ್ಪುಂಡು ಐನು ಪತ್ತೊಂದು ನರಕಾರ ದಾವಂದೆ ನಿಗಂಟು ಗೊತ್ತುಂಟು ಯಾನು ಉಪದ್ರ ಅನ್ಪುನತ್ತೆ ಬಂಡ ಭಕ್ತರಿರುವಲ್ಲಿಯವರೆಗೆ ಗೊಡ್ಡು ಸನ್ಯಾಸಿಗಳಿಗೆ ಬರಗಾಲವಿಲ್ಲ ತೆರಿನಕ್ಲು ಬಂಡದ ಬಾಡ್ನ ಗೊತ್ತುಂಡಿ ಅಂಚ ನಮ್ಮ ಮಂಗ್ಯಾಪನಕ್ಲತ್ತಿನ ಮುಟ್ಟ ಮಂಗ್ಯ ಅಲ್ಪ ಅಂಚತ್ತೆ ಇನ್ನಿತ್ತೆ ಎನ್ನ ಶುಕ್ರವಾರತ್ತ ಶುಕ್ರವಾರದಲ್ಲಿ ಬಲಿಮೆ ಮತ್ತ ವಿಶೇಷ ಪೂಜೆ ವಿಶೇಷ ಪೂಜೆದಲ್ಲ ಬಲಿಮೆ ಬಲಿಮೆ ಮಧ್ಯಾಹ್ನ ದುಕ್ಕಲ್ಲ ಬಲಿಮೆ ಎಂಚು ಬರಿ ಬೈಯಾಡು ಎನ್ಮರಕ್ಕೆ ಮಾತ ఆయన ಸಂಖ್ಯೆ ಬರ್ಪುನು ರಾತ್ರಿ ಎಟ್ಲ ಬಲಿಮ್ಮೆಂದೆ ಲೆಕ್ಕ ಬುಕ್ಕ ಈರೆಗೊಂಜಿ ಕತೆ ಗೊತ್ತುಂಡಿ ಅವರ ಒಂಜಿ ದಿನ ಈಶ್ವರ ದೇವಿರ್ಲ ಪಾರ್ವತಿ ದೇವಿರ್ಲ ಕೈಲಾಸ ಹೊಡುತ್ತೇರು ಅಪ್ಪ ಒಂಜಿ ಬಾರಿ ಬಲಿಮೆದ ದುಂಬು ಮಾತ ಅಂಚಗೆ ಬೊಲ್ಪುರ್ದು ಬಯ್ಯ ಮುಟ್ಟಲ್ಲ ಬಲಿಮೆದೊಕ್ಕಳು ಪಣ್ಣು ಪಂಡಿ ಲೆಕ್ಕ ಆಪುನು ಅಪ್ಪಕ ಒಂಜಿ ದಿನ ಈಶ್ವರ ದೇವಿರು ಬತ್ತೀರು ಏಸ ಪಾಡುಂದು ಬಲಿಮೆದಕ್ಕಳು ಅಂಚಿನ ತೂಕ ಅಂದು ಬಾರಿ ದುಂಬು ದೊಡ್ಡ ಬಲಿಮೆ ದೇವರು ಇತ್ತೆ ಅಪ್ಪಗ ಬತ್ತು ತನಕ ಕೆಂಡೇರು ಎಂಕೊಂಜಿ ಬಲಿಮೆ ಒನ್ಯಾರುಂಡು ಏಸೋಡು ಬತ್ತಿನ ಬೇರೆ ಐಕ ಎಂಚ ತೂದು ಬಂಡೆಗೆ ಈರು ಈಶ್ವರ ದೇವರುತ್ತ ಈರಿನ ಬುಡೆದಿ ಅಲ್ಪ ಪಾರ್ವತಿ ಆ ಒಂಜಿ ಸುದೆಟ್ಟು ಮೀಯೊಂದುಳ್ಳೀರು ಆತು ಬೊರ್ತುಗು ದೇವೇರೆ ಬೆಚ್ಚಾಣು ಮುಕ್ಕುಲೇನು ಇಂಚನೆ ಬುಡ್ನ ಮುಕ್ಕುಲು ಲೋಕ ದೇವರು ಬಂದು ಅಪಗನೆ ಸಾಪಗೋರ್ನೆತ ನನ ತುಂಬುಗು ನಿಕ್ಕಲು ಬಲಿಮೆ ಬನ್ಪುನ ಸತ್ಯ ಆವಾಡು ದಿನೊಟ್ಟು ಒಂಜಿ ಮಾತ್ರ ಸತ್ಯ ಆವಾಡು ಅಂಚ ದಿನೊಟ್ಟು ಒಂಜಿ ಅವು ಏರೆಗ ಅದೃಷ್ಟ ಉಂಡು ಆಯಗೆ ತಿಕ್ಕೊಂಡು ಅಂಚ ಅಂಚ ಅವು ಮತ್ತ ಬುಕ್ಕ ಪನ್ಪುನ ಅಂದ ಸುಲ್ಲ ಏರೆ ಗೊತ್ತು ಅಂಚ ಎನ್ನ ಜೀವ ನೋಡಿ ಎಡ್ಡೆ ಆತನ ಮೇರೆ ಇತ್ತೆ ಭಾರಿ ಕಾಸತಿ ಭಾರಿ ಕಾಸು ಅಂಚ ಏರ್ ಬೈದೇರ್ ಬತ್ತೆ 14 ಸಂಖ್ಯೆ 114 ಮತ ಅಣ್ಣರೇ ಇರ್ನ ಸಂಖ್ಯೆ 114 ಮತ 114 ಇನ್ನ ಸಂಖ್ಯೆ ಶುರುವಾಪುಣ್ಯ ನೂತಿ ಹಿಡ್ದು ಬಾಡಿಗೆ ಗೊರ್ಪುನ ಕೋಣೆದ ಸಂಖ್ಯೆ ಶುರು ಇಲ್ಲಕ್ಕ ದಾಯ ಬಲ್ಲಿ ಅಕ್ಕಲಿ ಎನಿಪುರಪ್ಪ ಆತು ಜನ ಉಳ್ಳೇರು ಅಂಚ ಆ ಭಾರಿ ಸಮಸ್ಯೆ ಭಾರಿ ಸಮಸ್ಯೆ ಗುರುಕುಲೆ தெரியாது கதைதாத வரப்பள்ளி சுவாமி தெரியாது கதைதாத வரப்பள்ளி சுவாமி ತಿರೋದಾಂತಿ ತಿಥಿಯಾಂಡೆ ತೆರಿಪಾಲೆ ಸ್ವಾಮಿ ತಿರೋದಾಂತಿ ತಿಥಿಯಾಂಡೆ ತೆರಿಪಾಲೆ ಸ್ವಾಮಿ தெரியல்து கதைதாத வரப்பன்னி சுவாமி ತಿರೋದಾಂತಿ ತಿಥಿಯಾಂಡೆ ತೆರಿಪಾಲೆ ಸ್ವಾಮಿ ಮರಪಂದಿ ಬೆಲ್ಲಿನ ಬೆಲ್ದೆರಿ ಸ್ವಾಮಿ ಮರಪಂದಿ ಬೆಲ್ಲಿನ ಬೆಲ್ದೆರಿ ಸ್ವಾಮಿ தெரிப்பாலையேருந்து சுருக்காது சுவாமி தெரியாது கஜதாத வர பள்ளி சுவாமி తిరదాంతి తిథియాడు తెరిపాలి స్వామి ఏ స్వామి ಜೀವನ ಬಾರಿ ಸೋತುದು ಕಂಗಾಲ ಅದು ಭಕ್ತಿನಿ ಅಂದ ಕಂಡ ಬೆಟ್ಟ ಸೋತೆ ಬಾಜಲ್ ಬಾಜಲ್ ಕೋರ್ನ ಅಲ್ಪ ಒಂಜಿ ಪೊಣ್ಣು ಕುಲೆ ಬಾಜಲ್ ಕೋರ್ನ ಬಾಜಲ್ ತಿಕ್ಕನ ಬಾಜಲ್ ಬಾಜಲ್ ತಿಕ್ಕದು ಅವು ದೀದಿ ಇತ್ತೇರಿ ಫರ್ದೊತ್ತೆ ಅಂದ ಅವು ದೀದ ಅಂಚು ಪೊಂತೋಜಿರ ಕುಲೆ ಅಂತ ಎನ್ನ ಅಲ್ಪ ಕುಲೆ ಕುಲೆ ಮಾತಾ ಕುಳ್ಳಾಡಿ ಕುಳೆ ಕುಲಾಡಿ ಕುಲೆ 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 ಮಾತಾ ಅಂದ ಪಂಡ ಕೆಲವು ಕಲೆದ್ ಮಾತ ಬತ್ತಾ ಇರ್ತೈತಿ ಹೆಂಗ್ ಮಸ್ತ್ ಕಲೆಯರೆ ಮಾತ ಪೋಪೆ ಕಲೆ ನಿನ್ನ ಪುರ ಇರಿ ಆತ ಕಲೆ ನೀನು ಬತ್ತಾ ರಂಜಿನ ತಾರಯ ಅದು ಕಲೆ ನಿನ್ನ ಕಲೆಪ್ಪುನೆ ಅನ್ನ ಬಂಡ ಅವು ಶರೀರೋಡು ಪತ್ತಿನ ಮತ್ತೆ ಕಲೆಪೆ ಕಲೆ ಇನ್ನೇನು ಮತ್ತೆ ನಮ್ಮನೆ ಕಣಪ್ಪನೆ ಕೊಣತದ ಎನ್ನಲ್ಪ ಅವು ಬಲ್ ಭಯಂಕರ ರಂಪುದ ಮತ್ತೆ ಜೋರ್ದ ಕುಲೆಕ್ಕುಲು ಮಾತಾನೆ ಬೇತೆ ಕಡಪುಡ್ಬೆ ಎನ್ನ ಗುರುಕುಲ್ನ ಹಂಚಿ ಕಡಪುಡ ಅವು ಬಂಡ ಇನ್ನಿಂತ ತಾಂಗೊನ್ನ ಶಕ್ತಿ ಇದೆ ಅದು ಸಾಧಾರಣ ಮಟ್ಟದೇನೆ ನಮ್ಮ ಅಲ್ಪ ಬಾಜಲ್ ಕೊರ್ರಂಜಿ ಕುಲೆ ಉಂಡು ಇಂದೇ ಅಲ್ಪ ಒಂಜಿ ಕುಲು ನಾವು ಮತ್ತೆ ಕುಲೆಕ್ಕುಲೆವು ನಮ್ಮ ಬುಕ್ಕ ಎನ್ನ ಅಲ್ಪ ಇರ್ ಬಣ್ಣಗ ಗೊಬ್ಬರದ ಮುಂದಿತ್ತು ಇತ್ತೀಚೆ ಕುಲೆಕ್ಕುಲವು ಏನ್ ಗೊಬ್ಬರದ ಮನೆ ಮತ್ತೆ ಕುಲೆಕ್ಕುಲ್ ತಾರೆ ಜಪ್ಪುನೆ ಅಲ್ಲ ಕಿರೋದ ಮೆಟ್ಟ ತಾರೆ ಗಲೆ ಒಂದು ಮಂದಿ ಕುಲೆ ಅಂದ ಈ ಮೇಟ್ ಒಂಜಿ ಅಂದಿತ್ತ ತಾರೆ ದಾಡಿ ಬಿಡು ಪೋಯ್ತು ಆ ಕುಲೆನೆ ಕುಲೆನೆ ನಮ್ಮ ಅಡಿಗೆ ಅಡಿಗೆ ಅಲ್ಪನ ಕುಲೆ ಕುಲೆ ಹಾ ಎಂಕ ಅವು ಈರೆ ಪಜಾರ್ದು ವರ್ಪುನು ಪಜಾವ್ ಯಾನೆ ಬಡು ಅಂದ ಅವು ಬುಕ್ಕ ಎಂಜಿನ ಬಂಡ ಇಂದೆ ತುಲೆ ಸಂಬಳ ಮತ ಕೊರಿಯರೆದ್ದಿ ಬುಕ್ಕ ಐಕಲಿಗೆ ತಿನಿಯರೆ ಕೊರಿಯರೆದ್ದಿ ಐಕೋರ ಅಮಾಸೆ ದಾನಿ ಒಂಜಿ ದಿನ ಐಕುಲೆಗೆ ಒಂಜಿ ಕೊರ್ಪುನ ಶಕ್ತಿಲು ಆನಿಲ ಕೊರ್ಜಿನ ನಾಳೆ ಅದು ಗೇರು ಅಂದ ಐಕೆ ಐಕೋ ಏತ್ ಒಂಜಿ ಕರಿನ ಅಮಾಸೆ ದಾನಿ ಒರಂಬ ಕುಲೆಕ್ಕುಲ ಅದನ್ನ ಒರೋನೆ ಬೇಲೆ ಬಿಟ್ಟು ಬಾರಿ ಬಂಗ ಆತು ಹಾ ಅಂದ ಐಕೆ ಯಾರ್ಜಿಂದ ಕೊರ್ನ ಒರೋನೆ ಬಾರಿ ಬಂಗ ಅಂಡ ಐದು ಬುಕ್ಕ ಇತ್ತ ಕೂಡ ಅತಿಥಿ ಕುಲೆಕ್ಕುಲೆಲ್ಲಿ ಮುನಿಲೆ ಪಡೆಯಾರ ಆತಾತ ಇತ್ತೆ ಬುಕ್ಕ ಹೊಸ ಕುಲೆಕ್ಕುಲು ಮತ್ತೆ ಬತ್ತಾವ ಸರಿ ಅಂಡ ಗುರುಕುಲೆ ಈರ ಅಂಚೆ ಬಣ್ಣ ನೆನಪಾಡು ಬುಕ್ಕ ಇಂಜಿನ ಬಂಡ ಎಂಕ್ ಮಾತ ಅಟಿಲ್ ಮಲ್ಪುನ ಕುಲೆಕ್ಕುಲು ಅಂಡ ಈ ಕೋರ್ದಾಜ್ ಮತ್ತ ಅವು ಐಕ್ ಅಂದಾಜ್ ಅಪ್ಪಿ ಅವು ಮಾತ್ರ ನಾನು ಬೇತೆ ಪೊಡಿ ಪೊಡಿ ಬಾರ್ದು ಎಂಚಿನ ಏನೇ ಇಂದು ನೀರು ದೆಪ್ಪಿಯರೆ ಕೊರೆಪ್ಪಿಯರೆ ಅಕ್ಕನ ಗಾಡಿ ವರ್ಪುನ ಏನ ಪೊಡಿ ಬಾರ್ದು ಕಡೆದೇ ಅಲ್ಕೋರ ಹಾ ಅಂಚ ಕಡೆಪುರು ಕುಲೆ ಅವು ಮಾತ ಅಂಚನೆ ಯಾನ್ ಏಕಾಗಿದೋ ಸ್ವಾಮಿಲೆ ಇದು ಪನ್ನೆ ಸ್ವಾಮಿ ಗಿಮ್ಮೆ ಗುರುಜಿ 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 ಇಂದು ಅಂಚತ್ತು ಗುರುಜಿ ವಿಷಯ ಆಯ್ತು ಗುರ್ಜಿ ಗುರ್ಜಿ ಅಂಚಿನ ಕಂಡೋಗುತ್ತೆ ಅದನ್ನ ಗುರ್ಜಿ ಗುರುಜಿ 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 ಜಿ ಗುರು ಜಿ ಗುರು ಗುರುಜಿ ಗುರುಜಿ ಗುರು ಗುರುಜಿ ಎಲ್ಲ ನೆಲ್ಪಂಜಿ ಜಾಲ ಕೆತ್ತೆರೆ ಜಾಲ ಕುಲೆಕ್ಕಲೇನು ಒಂಜಿನೊತ್ತೆ ಕಡಪದೊಲಿಯ ಚಿಕ್ಕನ ಅಲ್ಪ ಬಾಡಿಗೆ ಬನ್ನಿ ಇರ್ನ ಮೈಮ್ಮೆ ಹಿಡ್ದಲ್ಲ ಕಡಪುಡ್ಗ ಕಡಪುಡ್ಗ ಇರ್ನ ಅಮ್ಮೇರುಲೇರ ಅಮ್ಮೇರು ತಿನ್ನುವ ಅಪ್ಪ ಕಾರಣ ಕುಲೇನು ಕಡಪುಡ್ಗ ತಿಕ್ಕುವೇರ ತಿಕ್ಕುವೇರ ಅಂತಲೇ ಇರ್ನ ಅಮ್ಮೇರ ತೆನ್ನಮ್ಮೇರ ಎಂಡಗೆಂಡೇರ ತಿಕ್ಕುವೇರ ಅಂದೆ ಅವರ ಪಾತೇರ ಆ ಪುದರ್ ಮತ್ತ ಪನ್ನೆ ಬುಕ್ಕ ವಿಲಾಸ ಮತ್ತ ತೂಪೇನ್ ಅದಾನೆ ಹೋಗ್ತಾರೆ ಎಣ್ಣೆ ಇಲ್ಲ ಒಂಜಿ ಸಮಸ್ಯೆ ಆತು ಅಂದ ದಾನೆ ಒಂಜಿ ಎಂಕ್ ಜೆತ್ತು ನಿದ್ರೆ ಬತ್ತಿ ರಾತ್ರಿ ಪಟಕ್ಕೆ ಚೆರಿಗೆ ಪಂಡ ಒಂಜಿ ದಾತನ ಕಣ್ಣು ಪಟಕ್ಕನ ಟಪಕ್ಕನ ಪಟಕ್ಕೆ ಚೆರಿಗೆ ಅಪ್ನ ಟಪಕ್ಕೆ ಚೆರಿಗೆ ಅಪ್ನ ಒರರ ಟಪಕ್ಕ ಟಪಕ್ಕ ಅಂದ್ರೆ ಸರಿ ಅಪ್ಪ ಇಚ್ಚಿನ ವ್ಯತ್ಯಾಸ ಮರ ಪಾತೇರು ನಮ್ಮಂತೆ ಪಾತೇರು ದಿನ ದಾಲ ಗೊತ್ತು ಅಂಚ ಎಚ್ಚರಿಕೆ ಅಪ್ಪ ಎಚ್ಚರಿಕೆ ಅದು ದಾದ ಪೂರ ಯೋಚನೆ ಅಪ್ಪ ಪಿದೆ ಬೋರ್ಡ್ ಅಪ್ಪನವರು ಪಿದೆ ಬೆಂದಿರ್ಬೋದರ್ಕ ಅಂದ್ರೆ ಬೆಂದಿರ್ಬೋದ ತಟಿ ನಿದ್ರೆ ಯಾರು ಪೂಜಾ ನಿದ್ರೆ ಒಂತ ಬಿಡ್ತ ಬುಕ್ಕ ಐದು ಬುಕ್ಕ ದಾಲದ್ದಿ ಐದು ಬುಕ್ಕ ಎಂಕ್ ಮುರಾಣಿನ ಕಾಂಡೆ ಲಕ್ಕದುಪ್ಪೆ ಎನ್ನ ಜಾಲದ ಜಪ್ಪು ಮೊಟ್ಟುದಲ್ಪನೆ ಒಂಜಿ ಲಿಂಬೆದ ಬುಳ್ಳಿ ಕೊಯ್ದು ಬಾರ್ದು ಐಕೊಂಜಿ ಕೆಂಪು ತಿಂತಾನೆ ಲಿಂಬೆದ ಮರತ್ತ ನನ್ಕಲ್ಪ ದೈತ್ತನ ದೈದಾನೆ ಕೋಲ್ಪಡ್ದು ಕೊಯ್ದು ಅಲ್ಪ ಬಾಡಿಯರು ಅವಳು ಅಂದತ ಅಂದು ಕೊಯ್ದು ಬಾಡಿಯರಿಗೆ ತವಲ್ಪಡ್ದು ಕೊಯ್ದು ಬಾಡ್ತೀವಿ ಹಾ ದೈದ ಕೊಯ್ದು ಬಾರ್ದು ಭಾಗ ಮಲ್ತದೆ ಭಾಗ ಮಲ್ತದೆ ಅದೇ ಐದು ಪುಂಟು ದುತ್ತನ ಪುಂಟು ದಿಜಾಂಡ್ ಬಿತ್ತಿ ದಿತ್ತಿದೇರ ಪುಂಟು ದೇರ ಇಜಿ ಇಜಿ ಐಕು ತುಮ್ನ ನೀ ರಡ್ಡಿನ ಕುದು ಮ್ಯಾನ ಪುಂಟುದೆ ಇಲ್ಲ ಅಂದ ಅವು ಒಂದ ಅಪ್ಪ ಅವೇ ಚೋಲಿನ್ ತೂತನೆ ಒಂದು ಅಂಚನೆ ಉಂಟು ಅಂಚ ಚೋಲಿದ ಅಂಚನೆ ಲಿಂಬೆ ಅಪ್ಪಗಪ್ಪಗ ಮೂರ್ದು ಒಯ್ಲೆಕ್ಕ ಅಂದ ಲಿಂಬೆ ಮುರಿದು ಒಯ್ಲೆಕ್ಕ ಲಿಂಬೆನ ಮೂರ್ದು ಇಲ್ಲೆಕ್ಕ ಆಂಟೆ ಎಂದು ಆಂಟೆ ಬಂಗಾಂಡ ಕುಳ್ಳಿ ಕುಳ್ಳಿ ಬಂಗಾಂಡ ಐರ್ದು ಬುಕ್ಕ ಗುರ್ಜಿ ಗುರುಜಿ ಗುರುಜಿ ಐರ್ದು ಬುಕ್ಕ ಒಂಜಿನ ರಡ್ಡು ದಿನ ಕರಿತುಪೆ ಕುಂಬುಡ ಈರ್ನ ಕುಂಬುಡ ಕುಂಬಳೆ ಅಂಡ ಬಜ್ಜಿ ಅಡ್ಕದ ಐಟೆ ಪೋಯರ್ಲ ಆಪುಂಡು ಇಂದೆಟೆ ಸರ್ತ ಪೋಯರ್ಲ ಆಪುಂಡು ಬಂಜಿಯೋಡು ಅದು ಕುಂಬಳೆ ಆಯ್ತಾ ಅಂದು ಕುಂಬಳೆ ಇತ್ತೆಂತ ಜಾಪುಜಿ ಮಾರೆ ಆ ಮಾರು ಗೊಂಚ ಮಾತ್ರ ಅದು ಯಾನು ಮುರನಿ ಒಲ್ಪ ಒಲ್ಪ ಬೋತೆ ಅಂದೆ ಬುಕ್ಕ ಇದಕ್ಕೆ ಹೊಸಂಗಡಿ ಹೊಸಂಗಡಿ ಅಂದ ಜಾತಿ ಉಪ್ಪಲ್ಲಾಡಿ ತಿರುಗಿದು ಕೊಂಡೆ ಅವರು ಅದು ಬರ್ತೀನಿ ನೀ ಯಾವ್ದು ಅವು ಅತ್ತ ಗುರುಜಿ ಬುಕ್ಕ ಕುಂಬುಡ ಕುಸ್ಮಾಂಡ ಎಂಜಿನ ಭಂಡಾರಿ ಎಂಕ ಅಂದಾಜು ಆಯ್ತು ಕುಂಬುಡ ಎನ್ನ ಕುಸ್ಮಾಂಡ ಉಂಟು ಅಂಡಾರಿ ಕೂಸ್ಮಾಂಡ ಅಂಡ ಅವೇ ಕುಂಬುಡ ಹಾ ಕುಸ್ಮಾಂಡ ಕುಕ್ಕುಟ ಅಂಡ ಅವು ಬೇತೆ ಕುಕ್ಕುಟ ಅಂಡ ಕುಕ್ಕುದಂಡಿ ಹೊತ್ತುಜ್ಜ ಕುಕ್ಕುದಂಡಿ ಅಂಡಿ ಎಂಜಿನ ಕುಕ್ಕುದಂಡಿ ಕುಕ್ಕುದಂಡಿ ತಿಂದದ್ದು ಕುಕ್ಕುದಂಡಿ ಉಂಟದಾಯ್ತು ಕೂಸ್ಮಾಂಡದ ಲೆಕ್ಕ ಬೇತೆ ಉಂಟು ಕುಂಬುಡ ಭಾಗ ಆಗ್ತದೆ ಇದು ಕುಂಬುಡ ಅಂದ್ ಬಗಲಿಯರ ಸಂಕಟ ಕೂಡ ಸಂಸ್ಕೃತ ಕೂಸ್ಮಾಂಡ ಗುರುಜಿ ಗೊತ್ತಿಜ್ಜಿ ಓಮಗ್ ಬತ್ತನ ಭಟ್ರು ಬನ್ನಿ ಹೋಮ ಅನ್ನತ್ತನಾರು ಓಮಗ್ ಬತ್ತನ ಭಟ್ ಹೋಮ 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 ಹೋಮಗ್ ಬತ್ತನ ಹೋಮ ಬತ್ತ ಇಲ್ಲ ಇಲ್ಲಡಿಗೆ ಹೋಮಗ್ ಬತ್ತನ ಒಂಜಿ ಕುಂಬುಡ ಭಾಗ ಬರ್ತದೆ ಐಕೆಯರ ಮಂಜಾಲ್ದ ಒಡಿ ಬೊಕ್ಕ ಮುಂಚಿದ ಒಡಿ ಬರೋ ಬಿರ್ಕಲೇಕ ಬಿರ್ಕದೇರಿ ಲಿಂಬೆ ದೊಳಿತು ಲಿಂಬೆ ದೊಳಿತದೆ ಒಂಜಿನ ಒಂಜಿ ಕೊಲ್ತುರಿ ಮಾತ್ರ ಪೊತ್ತ ಒಂಜಿ ಬಾರೆ ತೆರೆದಿದ್ದು ಅವು ಬೆಳ್ಳಾರೆದಲ್ಪ ಕೊಳ್ತಿಗೆ ಕೊಳ್ತಿಗೆ ತ ಅವು ದೇಲಂಪ ಮುಲ್ಪ ಅವು ಕೊಲ್ತಿಗೆ ಕೊಲ್ತಿರಿ ಕೊಲ್ತಿರಿ ಒಂಜಿ ಬಾರೆ ಖಾಲಿ ಬಾರೆ ತೆರೆ ಐತ ನಡುಟು ಕೊಲ್ತಿರಿ ಗೊತ್ತದಿತ್ತು ಅಂದ ಎಂಕ ಐಟು ತೆತ್ತಿತ್ತಿನ ತಿತ್ತಿ ಜನ್ ಮುರಾಣಿ ನಾಲ ದನ್ನ ಕೊಡ ತಿತ್ತೆ ಅವಳತ್ತು ಅಲ್ಪ ಎರಲದ ಇದು ಇತ್ತನ ಓಡಿತ್ರು ಓಡು ಆ ಓಡ ಓಡು ಮಾಡಿದಿಪ್ಪನತ ಕಿತ್ತಿದ ಓಡು ಕಿತ್ತಿದೀತನ್ನ ತೆತ್ತಿದ ಓಡು ಓಡು ಆ ತೆತ್ತಿ ಓಡಿಯುತ್ತುಂಡು ಮವಿಜಾನ ಐಟು ಸಮಸ್ಯೆ ಅಂಚ ಐದು ಬುಕ್ಕ ಐದು ಬುಕ್ಕ ನೆಮ್ಮದಿ ನೆಮ್ಮದಿಜ್ಜ ನೆಮ್ಮದಿ ಅಲ್ಪ ಪೇಂಟೆ ಸ್ವಲ್ಪ ನಿಖಲ್ನ ಊರು ಬಿಜ್ಜ ನೆಮ್ಮದಿಜ್ಜ ಎನ್ನ ಇಲ್ಲಲಿಜ್ಜಿ ಇಲ್ಲಲಿಜ್ಜ ಬೇತೆ ಅಂಚ ಒಂಜಿದಾಯ್ತಲ್ಲ ತೂದು ನಿಂಕೊಂಜಿ ಪಾನು ತೂಕ ಇಪ್ಪತ್ತೈದು ಪಾಡ್ನ ಇಪೇಕ ಕಮ್ಮಿ ಆಪ್ಚ ಉಂಡು ಸಮಸ್ಯೆ ಉಂಡು ಉಂಡು ಅವು ಕನ್ಯಾ ರಾಶಿ ಬರ್ತದೆ ಅಪ್ಪ ಅಷ್ಟಮತ್ತಲಿ ಚೆವ್ವ ಚೆವ್ವ ಅದೇ ಅಷ್ಟಮತ್ತಲಿ ಸಪ್ತಮತ್ತಲಿ ಗುಳಿಗ ಗುಳಿಗೋದ್ಭವ ಅಂಚಿನ ಪ್ರಸಂಗ ಗುಳಿಗ ಗುಳಿಗೋದ್ಭವ ಪ್ರತಾಪ ಪ್ರತಾಪ ಅಷ್ಟಮತ್ತಲಿ ಚೆವ್ವ ಶನಿ 48 32 9 54 ಒಂದಲ್ಲಿ ಸೂರ್ಯಮ್ಮಾಯಿಲ 2 ಚಂದ್ರಮ್ಮಾಯಿಲ 3 ತ್ರಿಮೂರ್ತಿಮ್ಮಾಯಿಲ 4 ಚತುರ್ಮುಖ ಬ್ರಹ್ಮಮ್ಮಾಯಿಲ 5 ಪಂಚಮುಖ ರುದ್ರಮ್ಮಾಯಿಲ 6 ಷಣ್ಮುಖಮ್ಮಾಯಿಲ 8 ಅಷ್ಟ ದಿಕ್ಪಾಲಕಮ್ಮಾಯಿಲ 9 ನವಬ್ರಹ್ಮಮ್ಮಾಯಿಲ 10 ಪರಬ್ರಹ್ಮಮ್ಮಾಯಿಲ 10 ನಿನ್ನ ಅಪ್ಪಗ ಇತ್ತೆ ಪದ್ನಾಜೆಟ್ ಆಪುಜಿ ಪದ್ನಾಜಿಗೆ ಬೇತೆ ಕಾರ್ಯಕ್ರಮ ಒಂಜಿ ಪುರಭವನ ಕನಕ ಸಂಭ್ರಮ ಕಷ್ಟ ಓಯ್ ಹೆಚ್ಚಿನ ವಿಷಯ ನಿನ್ನ ಕರ್ಮ ಸರಿ ಪಾನಿ ಒಂದು ಸಮಸ್ಯೆ ಜೋರುಂಡ ಈರ್ನ ಬುಧವಾರ ದೈತ ಅಂಡಾರು ಈರ್ನ ಎನ್ನ ಬುಧವಾರ ದೈತ ನಿಘಂಟ ಮಲ್ತು ಬತ್ತಿ ಶಾಂತ ಶಾಂತ ಬಿಸಿ ಶಾಂತ ಬಿಸತ್ತು ಶಾಂತ ಶಾಂತ ಗುರು ಸೊನ್ನೆಗೆ ಮಾರಾಟ ಶಾಂತಪ್ಪೇರೆ ಶಾಂತಪ್ಪೇರೆ ಸಮಸ್ಯೆ ಬಾರಿ ಗಂಭೀರ ಅದುಂಡು ಇರ್ತೆ ಇನ್ನಿ ಬತ್ತಿನ ಟಾಂಡ್ ಈರು ಬುಕ್ಕ ಒಳ್ಳೊಂಜಿ ನನ್ನ ಒಂಜಿ ವಾರ ಕರಿದು ಬರ್ಪಾರಂಡ ಈರೆ ಬುಕ್ಕ ಎಂಚಿನ ಪೆರ್ಲ ಆತಂದು ಅವತ್ತೆ ಈರೆ ಬಂಜಿಗೆ ಮರ್ದು ಬುರ್ದುಂಡು ಇಜ್ಜಪ್ಪ ನಾನು ಇಲ್ಲ ಬೂರ್ದಿನಿ ಅಂಜು ಅಂಜು ಮರ್ದದ ಕುಪ್ಪಿ ಬೂರ್ದನ್ನು ಬಗ್ಗಲ್ ನತ್ಯಾನ್ ಓ ಮಾರಿ ಇರ್ನ ಬಂಜಿಗೆ ಮರ್ದು ಬಾರ್ದೇನೈತಿ ರೋಮ ಬಿಟ್ಟುದುನ್ನುತ್ತೆ ಬಂಜಿಡ್ ತುಲೆ ರೋಮ ಬಂಜಿ ಹೊಟ್ಟೆ ಆತನಲ್ಲಿ ಬಂಜಿ ಪೂಲಿ ತುಳಲು ತುವಲ ತುವಲು ಏರಲ್ಲ ಮಂತ್ರ ಈರೆಗೆ ತೋಲೆ ಈರು ಇಲ್ಲ ಲೇತು ಜನ ಪುಣ್ಯಗಳು ಯಾನು ಎನ್ನ ಮಗೆ ಮಗನ ಬುಡದೆ ಎನ್ನ ಮರ್ಮಾನು ಬಾರಿ ಎಡ್ಡೆ ಪುಣ್ಯ ಎಡ್ಡೆ ಪುಣ್ಯ ಎಡ್ಡೆ ಪುಣ್ಯ ಒಂಜು ಎಡ್ಡೆ ತೂವಿನ ಮತ ಒರ್ಲುತ್ತುನ ಮತ ಅಂದಾಪುಣ ಬೇರೆ ಕಾಕಾಜಿದ ಪೆಚ್ಚನು ಪೆತ್ತೊಂಡು ಬೊರಿಯರ ಆಪುಂಡ ಶಾಂತಾರಾಮ ಆಪುಂಡ ಇದ್ಯತ ಹಾ ಪುಸ್ತಕದ ಬದನೆ ಕಜಿಪುಗ ಆಪುಂಡ ತುಯ್ಯರ ಮಾತ್ರ ಪೊರ್ಲವು ಪೊರ್ಲುತ್ತುನವು ಮಾತ್ರ ನಂಗೆ ಉಪಯೋಗ ಬರ್ಪುಜಿ ಪೊರ್ಲುತ್ತನವೇ ಈ ಏರ ಅತಿಯಾದಿ ಲೆಕ್ಕೊಡ್ದಿತ್ತ ಅವು ಪೊರ್ಲುಂಡ ಅವು ಅತಿಯಾಯಿನ ಅಪಾಯಕಾರಿಂದೆ ಲೆಕ್ಕ ಬಂಗಾರ ಅಂಡಲಾತಿ ತುಯ್ಯರ ಪೊರ್ಲು ತೋಜುಂಡು ಲೆಕ್ಕೊಡ್ದಿತ್ತ ಪತ್ತೋಲೆ ಪತ್ತು ಉಲಾಯಿಗುಳ್ಳ ವಿಜಯರ ಅಂಚ ಪೊರ್ಲುತ್ತಿನ ನಂಬೊಡ್ಚಿ ಇತ್ತ ಇಲ್ಲಿ ಒಟ್ಟುಗು ಪುಣ್ಣ ನಿಕ್ಲಿ ಮಗೆಲ ತೂನಗ ಎಂಕ್ ಮುಲ್ಪ ತೂನಗ ಒಂಜೇ ಜಾಲ್ ಅಡ್ಡಿರ್ಲಿತ್ತ ಲೆಕ್ಕ ತೋಜೊಂದುಂಡು ಅಂದ ಅಂದು ಜಂಕ್ಲನೆ ಜಾಲ್ ಎಂಕ್ಲ ನಡುಡೊಂಜಿ ಜಾಲ್ ಅವು ದುಮ್ಮೆಂಕ್ಲ ಒಟ್ಟು ಮದಿಮ್ಮೆ ಆಯ್ಬೊಕ್ಕ ನಾವು ಒಂಜಿ ಸಮಸ್ಯೆ ಬಡ್ಚಿಂದು ಬೇತೆ ಹೇಳ್ತದೆ ಇತ್ತ ಈರುತ್ತೆ ಒಂಜಿ ಬೇತೆ ಇಲ್ಲ ಅಲ್ಪ ಬೇತೆ ಇಲ್ಲ ಇತ್ತ ಒಣಸು ಮಾತ ಇಲ್ಲ ಅಲ್ಲಿ ಅಲ್ಪಡ್ದು ಮರ್ಮ ಲೆಡ್ಡಲ್ಲ ಅಲ್ಲಿ ಕಜ್ಪು ಮಾತ ಕೊಡತು ಕೊರ್ಪಾಲ ಇತ್ತೆ ಬೇರೆ ಯಾನ್ ಪನ್ನಿಯರ ಬಲ್ಲಿ ಪುಂಡನ ಬಾರಿ ಪಣಂದೆ ನಿಮೂರ್ತಿ ಪಂತಿರುತ್ತೆ ಕೆಟ್ಟ ಉಬ್ಬಿದರೆ ಶುದ್ಧ ಆಗ್ತದೆ ನಿಂಗಿದರೆ ದೊಂಡೆ ಗೊತ್ತುತ್ತದೆ ಅಂತ ಪಲ್ಲೆ ಕಾಂಡು ಕತೆ ವಿಸೇಂಚಿನ ಬಂಡ ಈರಿನ ಮಗೆ ಈರಿಗೆ ಮಾಟ ಮಾಡ್ತದೆ ಮಾಟ ಮಲ್ತದೆ ದಾಯಗ್ ತೂಪೆ ಪಿರೌಡು ಎಂಚಿನಕ್ಕೆ ಮಾಟ ಆಲ್ತೇನೆ ಪೆರ್ಗುಡದ ಗಿನ್ಯಾಯಿ ಮಾಟ ಆಲ್ತಾರೆ ಮಾಟ ಐನೂದು ದೀಲೆ ಅದೇ ಇದ ತುಲಾ ರಾಶಿ ತುಲಾ ರಾಶಿ ಒಂದಲ್ಲಿ ಅದೇ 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 ಅಷ್ಟಮತ್ತಲ್ಲಿ ಚೌವ 18 18 19 24 24 24 ನಂಜಿ ಎಡ್ತಿಂಗ್ 7 ಆಂಡ ಅಪ್ಪಗ ಈರಿನ ಮಗೆ ಈರಿಗೆ ದಾಯ ಮಾಟ ಮಲ್ತಿನ ಮಂಡನ ಈರು ಜಾಕುಂಡ ತನಿಕ್ಲೆ ಗೊತ್ತೆ ಈರಿನ ಎದುರು ಇಲ್ಲದ ಎದುರು ಮರ ಉಂಡ ಮರತ ಮುದೆಲ್ಡು ಕಲ್ಲುದ್ಯಾ ಕಲ್ಲು ಒಂಜಿ ಇಪ್ಪೊಡು ಒಂಜಿ ಒಂಜಿ ಗಡಿ ಕಲ್ಲು ಒಂಜಿ ಇದ್ಯಾ ಕಡಿಕಲ್ಲ ಒಂಜ ಒಂಜಿ ತುಂಡು ಮಲ್ತ್ರ ಕಲ್ಲ ಅಲ್ಲಿ ಬಾರ್ದು ಅಂದ ಅಂಚನೆ ಕಲ್ಲುಂಡವು ತೋಜು ಮುಲ್ಪ ತೋಜು ಎಂಕು ತೋಜು ಅಂಚ ಈರೆಗ್ ತೋಜೇರೆ ಅವು ತೋಜುನ ದೂರದರ್ಶನ ಹತ್ತು ಸ್ವಾಮಿ ಅವು ಎಣ್ಣ ಬಲಿಮೆ ಅವು ನೋಡಿ ದಾಯ್ತಂದೊಂಜಿ ಸಮಸ್ಯೆ ದಾಯ್ತಂದ ದಾಲದ್ದಿ ಜಾಗನ ತಾಯಣ ಪುದಾರ ನೀರು ಮಲ್ಪೋಡು ಒಂದು ಓ ದೇವ ಐಕೆ ಇರೆಗ್ ಮಾಟ ಮಲ್ತಾನೆ ಇರ್ತೆ ಒಂಚಿನ ಮಲ್ತನಲ್ಲ ಇರು ತಿರುಗುಣ ತೋಜಿ ಜೈಕೆ ಇರೇನೆ ಕುಲ್ಲು ನಲ್ಪ ಮಲ್ಪೋಡು ಮಂಡದು ಇಂದು ಮತ್ತ ಗೊಬ್ಬು ಕೆನಿ ಗೊತ್ತಾನ ಏನನ್ನು ಕುಲ್ಲು ನಲ್ಪ ಮಲ್ಪೊಂದ ಇರೆಗಿತ್ತ ಏನೊಂಜಿ ಅಲ್ಪ ತುಲಿ ಯಾನ್ ಇರೆಗ್ ಪ್ರಸಾದ ಕೊರ್ಪೆ ಭಸ್ಮ ಭಸ್ಮ ಅವು ಶಕ್ತಿ ಶಕ್ತಿಡ ಶಕ್ತಿಡ ಬರ್ತದೆ ಅಂಚ ಅವು ತಂದಿನ ಕೊನೊಲೆ ಕೊನೊದಿರುವಂತೆ ಒಂಜಿ ಕಟ್ಟರ ಐನ್ ರಡ್ಡು ಮಲ್ತದೆ ಒಂಜಿ ತಲೆಂಬದ ಇಟ್ಟಿದ್ದಿಲ್ಲ ಬುಕ್ ಒಂಜಿ ಕಟ್ಟಿರ್ತೀನಿ ಚೂರು ಚೂರು ನೀರಿಗೆ ಬಾರ್ದು ಪರ ಒಂದು ಬಲ್ಲೆ ಗಂಟು ಬೆಣ್ಣೆ ಮತ್ತದ್ಯ ಅವು ಮತ್ತೆ ಸರಿ ಆಪುಡು ಐದು ಕೊಂಜು ಅರ ಕರಿದು ಬಲ್ಲೆ ಎಂಚೊಂದು ಪರ್ಣ ಅವ ಇದು ಜಾಗಿಗೆ ಸುತ್ತದಲ್ಲ ಒಂಜಿ ಬಂಧನ ವಚ್ಚ ಬೇಲಿದ್ಯಾ ಹಾ ಯಾವು ಬರ್ಪೇನ್ ನನಗೆ ಅವರೋಡೆ ನನ್ನತ್ತೆ ಬರ್ಪಿ ಶುಕ್ರವಾರ ಬಲ್ಲಿ ಹಾ ಬರ್ಪಿ ಶುಕ್ರವಾರ ನೀರೊಂಜಿ 4 ಶುಕ್ರವಾರ ಬರೋಡ ಉಂಡ ಬರೋದು ಕೂಡ ಎಲ್ಲ ಶುಕ್ರವಾರ ಮಾತ್ರ ಒಂಜಿ 5 ದೆಚ್ಚ ಬೋಡವು ಅವು ನೀರಿಗೆ ಒಂಜಿ ತಪ್ಪು ಆಡ್ಬೆ ಈರನ ತೋಟಕ್ಕೆ ತಪ್ಪು ಆಡುವ ಅಣ್ಣ ತೀರೆಗೆ ತಪ್ಪು ಆಡುವ ಕ್ರಮ ಮತ್ತೊಂದು ಪುಲ್ ಬುಕ್ಕೊಂಜಿ ಉರ್ಕೋರ್ಪೆ ಎಲ್ಲ ಜಾವ ಅವು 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 ಈ ಬುಕ್ಕ ನಾಲ್ಕು ಕಡ್ತು ತಕ್ಕಲಿ ಇಂದೇ ಮಗೆ ಒಣತನ್ನ ಅವು 5 ನಿಮಿಷ ಕಡ್ತು ತಕ್ಕಲಿ 5 ಬುಕ್ಕಂದು ಪಾಟೇಲ್ ಸುಮಾರು ಅವು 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 ಜಾಗ್ರತೆ ಪೋಣ ಜಾಗ್ರತೆ ಅಣ್ಣ ಅವ ಗುರುಜಿ ಇದೆಲ್ಲ ಶುಕ್ರವಾರ ಬರಿಯರಾಜಿನ ಶನಿವಾರ ಗುರುವಾರ ಗುರುವಾರ ಬತ್ತ ನೀರು ಕೂಡ ಮುಲ್ಪಡ್ದು ಸುರು ಹುಡ್ದು ಸುರು ಮಾಡ್ಬೋದು ಅಂಚುಂಡು ಶುಕ್ರವಾರ ಬರೋಡು ಎಂಕ್ಲು ಬಂದು ಅವು ಒಂಜಿ ಎಂಕ್ಲು ಅಲ್ಪ ಆಪೇಡೊಂಜಿ ಉಜಿರ್ಗೆ ಅಂತ ಬೇಲೆ ವಯಸ್ಸೊಂದ ಅವಲ್ಲ ಆಯ್ಜಿನ ಉಜಿರೆಗೆ ಆಪೇಡ್ ಬುಕ್ಕದಾರೋಡು ಪೋಲೆ ಉಜಿರೆ ಗೊತ್ತು ಉಜಿರ್ ಕಾಣಿ ಖಾಲಿ ಕುಳ್ಳುನಾಡಿಗೆ ತುಳಿ ಆತ ಐಕ ಮತ್ತುಂಟದೆ ಐಕಿತ ಕೊರ್ನೆ ಇಂಚಿನ ಗೊತ್ತುಂಟು ಭಸ್ಮಾನಂಡದು ದಾಲಜ್ಜಿ ಅವು ಜೂ ಅಂತ ಗಟ್ಟಿ ಆಪುನ ಉಲ್ಲಾಸಗು ಪೊಡಿ ಪರ್ಪುನ ಪೊಡಿ ಇದ್ಯಾ ಐನ್ ಕಾಕಾಜಿರ್ ಕಟ್ಟದು ಕೊರ್ನೆ ಆ ಜನ ನಾಲ್ ಸರ್ತಿ ನೀರು ಬಾರ್ದು ಚೂರು ಚೂರು ಪರ್ದಾನಾಗ ಜಿಬುಕ್ಕ ತ್ರಾಣ ಆರ್ಬುಡು ಎಲ್ಲ ಬರ್ಪೇರು ಓ ಬಾರಿ ಇರ್ನ ಭಸ್ಮಾನ್ ತಯ್ಯಾರಿ ಸುಖ ನನ್ನತ್ತೆ ನಾನೊಂಜಿ ಇತ್ತಂಜಿ ಕಲೆಯರ ಎರಡು ಅಂತೆ ನೀ ಅಂತ ವಯಸ್ಸೊಂದು ಶುಕ್ರವಾರ ಅವು ಬರ್ಪೇ ಭೂಮಿ ಬತ್ತು 39 ವರ್ಷ ಅಂಡಿ ಇನಿ ಇದೆ ಗೊತ್ತಾ ಇನ್ನ ಹೆಂಗ್ ಗೊತ್ತುಂಡು ಈ ಓಲಿತ್ತ ಅಂದ್ ಇರ್ದಾಯ್ತಾ ಅಲ್ಪ ಅಲ್ಪ ಬಿರ್ಕುಂದಾಯ್ತಾ ಹೌದಲ್ಲ ಜವನಿ ಇಂದು ಒಂಜಿ ಇಂದು ಕೊಡ್ದಿತ್ತೇರು ಓ ಗೊತ್ತುಂಡು ಹೆಂಗ್ ಮಾತ ಏನನ್ನ ಮಾತ ಒಂಜಿ ಜಪುಡ ಅವ್ರದ್ದು ಬಾರಿ ಮಾತ ಏನನ್ನ ಉಂಟಿ ಇಲ್ಲಗ ಮಾಟ ಮಲ್ಪುಡ ಮಾಟ ಮಲ್ಪಡ ಉಂಡಿ ಇಲ್ಲಗ ಮಾಟ ಮಲ್ಪಣ ಬಂಡ ನಿಕ್ಕಿನ ಕಲ್ಪವೆಂದದೋ ಬಂದ ಬಂಡೆ ಬಿಡುತ್ತ ಉರುಡು ಬತ್ತನೆ ಬರ್ತುಡ ಮಗ ಮಾರ ಎಂಚಿನ ಬುದ್ಧಿ ಮಾತ ಬತ್ತನೆ ಎಂಚಿನ ನಮ್ಮ ಏಪಲ ಒಂಜಿ ಉಂಡಿ ಇಲ್ಲಗ ಗುಂಡು ಬಾಡ್ನ ಬೇಲೆ ಮಲ್ಪೆರವಲ್ಯ ಇರೆಗಲ್ಲ ಮರಲ ಶುರು ಮರಲತೆ ನಿನ್ನ ಅಮ್ಮೆ ಅವು ನೆನೆಪುಂಡ ಇರ್ ದಾದ ಬಿರ್ಕೊಂದುಲ್ಲಾರ ಆತೇಕೆ ಎನ್ನ ಮಾರೆ ಪರಬ್ಬೆಂಕ ನಾಯ್ದು ಕಡೆ ನೇರೊಂದುಂಡ್ಯಾ ನಾಯ್ದು ಕಡೆ ಅತ್ತು ಮಗ್ಗ ಎಂಕ ಅಂದಾಜೆ ಆತನು ಇರ ಅನುಮಾನ ಉಂಡ ಮಗ್ಗ ಅಂದತ್ತ ಅಂದದು ಗೊತ್ತನೇಕ ಎನ್ನ ದಾಯ ಎಂಕ ಪುಟ್ಟುದು ಸೈತಾವನು ಈ ಯಾನ್ ಪಕ್ಕ ಸೈಪುಜಿ ಯಾನ್ ಪುಟ್ಟಿ ಒಕ್ಕ ಈರ್ನಾನ್ಲ ಪಂಡ್ರಾ ಪುಜಿ ಮರ್ಲಾ ನಿಕ್ ಎಂಕ ಈ ಮಾಟ ಮಲ್ತಾತ ನಿಕ್ ನಿಕ್ ಆಸ್ತಿ ನಿನಾನೆ ಒಂಜಿ ಎಡ್ಡೆ ಬಾಳೆ ಸಮಾಜದ ಬುಳೆಪಾಡ್ದಂಜಿನ ಆಸ್ತಿಗೆ ಒಡದು ಮಾಟ ಮಲ್ಪಣೆ ಮಂಗ ಗೊತ್ತುಂಡು ಎಂಕ ನಿನ್ನ ಮಾತ ಈ ಮಾತ ಎಂಕ ಅವ್ವ ಗೊತ್ತಾತಂಡು ಆ ನಿಂಜಿನ ರಾತ್ರಿ ಅವಳು ತಡಮ್ಮೆ ತಾಂಟ್ರಾನೆ ನೆನ್ನಿದೆ ಯಾನ್ ಇಂಚ ದೀಪ ಬತ್ತದುಪ್ಪ ಈ ಕಳುವೆರ್ಲೆ ಕಮಲ್ತೊಂದ ಇಟ್ಟಿನಿ ಜಾಲ್ದೆ ಪೋಯ ಅತ್ತಿ ಈ ಜನ ಮೂಂಕು ಮುಟ್ಟ ನಿಂಗದ ಬತ್ತೆ ತಡಮ್ಮೆ ತಾಂಟದನ ಯಾನ್ ಮಾಟ ಮಲ್ತೆಗೆ ಇಂಚಿನ ಮರ್ಲು ಬಾತಿರ್ಲ ಗೊತ್ತುಂಡು ಎಂಕ ನಿನ್ನ ಅತ್ತ ಪಪ್ಪ ಇನ್ನು ಸರಿಯತ್ತು ಪಪ್ಪ ಓ ಪಡು ಪಡು ಓ ಸರಿಯತ್ತು ಅತ್ತ ಈರಿ ಈರೆ ಇತ್ತ ಕೊಣತ್ತು ಮೂಲು ಅಲ್ಪ ಅಲ್ಪ ಪಿಜಿನಗ ಮರ್ತು ಬಿರ್ಕಲೆಕ ಬಿರ್ಕುಲ್ಲ ಈರಿ ಇತ ನೆರ್ಪುಲ್ಲ ಈರೆ ಈರೆಗೆ ಏರ್ಲ ದಾಲ ಮಲ್ಪೋಡ್ದಂಡ ಈರೆಗೆ ಮಾತ ಮಲ್ಪೋಡ ಈರೆಗೆ ಮಾಟ ಓಡೆ ಪತ್ತುಣ ಇಂಚ ಪತ್ತುವ ಈರ್ನ ಗೊತ್ತು ನಿಂಗೆ ದಾನ ಮಾತ ಮಲ್ತೊಂದುಲ್ಲ ಈರೆ ಪೊಕ್ಕಾರಿ ಜನ ಮರ್ಲೇರ್ಲೆಕ ಪಾತ್ರ ಒಕ್ಕಡದಲ್ಲ ಬಂತು ಜೇರು ಆರೆಗೆ ದಾದ ಗೊತ್ತುಂಡಿ ಅರೆಗೆ ಏಪಲ ಬಯ್ಯಾನ ಗೊಂಜಿ ತಕನ ಬಾಡ್ನ ಅಭ್ಯಾಸ ಅವು ಅಪೂರ್ಪ ಕೊರಾರೇನೆ ದಾಲ ಪಣವು ಮಿನಿ ಕೊರ್ಚಿಂಡ ಪರಬಗ್ ಪಿತ್ತು ಲಕ್ಕಲೆಕ ಬೆಚ್ಚ ಆಪಣ ಲಕ್ಕಬೈ ಏನ್ ಏನ್ ನೀವು ಕುಂಡು ಬಾತಾರೆ ಅದು ಎನ್ನ ಇಲ್ಲಿ ಇಲ್ಲ ನಿನ್ನ ಆದಿಪ್ಪು ಜಾಗೆ ನಾನು ಮಲ್ತಿರ್ತೀನಿ ಎನ್ನ ಅಮ್ಮನ ಈರ್ನ ಅಮ್ಮನ ಅಂದಾಂಡ ಯಾನ್ ಇಲ್ಲು ಕಟ್ರೆ ಕಟ್ಟ ಮಾರೆ ಈ ಬುಕ್ಕೋರಿ ಲಗಡಿ ಜೊತೆ ದಯ ಕಟ್ಟೋಡು ಈ ಏನನ್ನು ಮುಗಿಪ್ಪೆರ ಮುಕ್ಕು ತಿಂದಿದ್ದು ಮಾತ ನಿನ್ನ ಪುದಾರ್ಗ ಮಲ್ತ ಬುಡುವೆ ಎಂದ ಏನ್ ಸತ್ಯ ಅನ್ಪೆಂಬ್ಯಾ ಪಂಡ ತಿಂದು ಬರ್ತೀನಿ ಎಡ್ಡೆಗತ್ತು ಬೆಳಲಿಕ್ಕೆ ಎಂತಾನೆ ಪಪ್ಪ ಹೆಚ್ಚಿನ ಎಡ್ಡೆಡ್ ಪಂಪೆ ಎಡ್ಡೆಡ್ ದಾಲಂಜಿ ಎಡ್ಡೆ ಅಂಡ್ ಎಡ್ಡೆ ಅಪರ ಮಗ ನಾ ನಿಕ್ಲ ನಿಕ್ಲ ನಾನೊಂಜಿ ಮಗ ಯಾರುಂಡು ಆಯ್ ನಿಕ್ ನಿನ್ನ ತಿಗಲಿ ತೋರ್ಪುವೆ ದಾದ ಮಾಮಂಡ ಉಂಡು ಕಣ್ಣು ತೋಯಿನ ಸತ್ಯನಾಡಲ ತನ್ನ ಕೇಳೊಡು ತೆರಿದು ನಡಪೊಡು ಮಾಮಳ್ಳ ಆ ಆ ಆ ಕಣ್ಣು ತೂಯಿನ ಸತ್ಯನಾಡಲ ತನ್ನಗೇನೊಡು ತೆರಿದು நடಪೊಡು ತನ್ನಗೇನೊಡು ತೆರಿದು நடಪೊಡು ಮಣ್ಣು ಮಲ್ಪಡಿ ಇಲ್ಲ ನೆಮ್ಮದಿ ಮಣ್ಣು ಮಲ್ಪಡಿ ಇಲ್ಲ ನೆಮ್ಮದಿ ಕಣ್ಣುದೆದುರು ಮಾಮಣ್ಣ ಆ ಮಾಮಣ್ಣ ಮಾಮೂಲು ಒಂದು ಬಯಲಾಟ ಅಂಚತ್ತು ಬನ್ಯಾನ ದಿನ ದಿನ ಪೋಯಿ ಬಿಟ್ಟಿಗೆ ನಿಕ್ಲ ಲಡೈ ಹೆಚ್ಚ ಒಂದುಂಡು ಏರಿಯಾ ಲಡೈ ಮಲ್ತರೆ ಎಂಚಿನ ನಿಕ್ಲ ದಿನಾಲ ಈ ನಮನೆ ಕಂಟಿನ್ಯೂ ದಾಯಿ ಈ ಎತ್ತು ಬರ್ತಗಳ ಪಿಕ್ರಿಜ್ಜನ್ನ ಲೆಕ್ಕ ಪಾತರಿ ಅಂದ ಎಡತ್ತ ಕೆಪ್ತಂಡೆಗೆ ಒಂಜೇ ಪೆಟ್ಟು ದೀಪೆ ದಾದಂಡಿತ್ತೆ ఒక ಮರ್ಲೇರ್ಲೆಕ್ಕ ಎಂಜಿನ ಮಾತ್ರ ಯಾನಿ ಎನ್ನಾತಿಗೆ ಕುಳ್ಳೊಂದೆ ಪರಬ್ಬೆ ಪಿಜಿನಿಗ ಮರ್ತ ದೀಲೆಕ್ಕ ಅಲ್ಪ ಅಲ್ಪ ಭಸ್ಮ ಬಿರ್ಕೊಂದುಂಡು ದಾಯ ಬಿರ್ಕ್ ಬರ್ಂದು ಈತೇ ಕೇಂಡಿನ ತೆತ್ತೋಣ ಪರಬ್ಬಗ ಮೆಯ್ತ ಮಿತ್ತು ಬತ್ತನತ್ತ ಮಾರ ಇದಿ ಆಲೋಚನೆ ವಾಂಜಿ ಬೆಟ್ಟ ದಂಡ ದಿಯನ್ನತ ಪಾತ್ರನ ಗಿರ್ಬುದಾರಿ ಪೂರ ಮುಂತೋಡು ಮಾರ್ಲೇರೆ ದಾನೆ ಮಣಿಪು ಜೀವನ ಮಾತಾರ್ಲ ಬರ್ತದೆ ಏನನ್ನು ದಾನೆ ಬೊಟ್ಟು ತೂಪುಣ್ಣ ತಾರಾಯಿ ಓ ಇರುವರ ಮಣಿಪದ್ದು ಕುಲ್ಲಿ ಅಂಚ ಬನ್ಯಾನ ಯಾನಿ ಎನ್ನಾತಿಗೆಲ್ಲ ಮಾರ್ರೆ ಮರ್ಲೇರ್ಲೆಕ್ಕ ಮಾತಾರ್ಲ ಬರ್ತೇನೆ ಮಾಟ ಆಲ್ಪರ ಹೆಂಗ ಬೇಲೆ ಜೀಜನಕ ಮಾಟ ಆಲ್ಪರ ಇಂದೆಕ್ ದಯ ಮಾಟ ಆಲ್ಪ ಉರ್ತುಂಡೆ ಅಂಚತ್ತಿ ಆರಿಗೆ ದುಂಬೆ ಪ್ರಾಯ ಅಂಡೆ ಎಂಚಿನ ಪ್ರಾಯ ಪ್ರಾಯ ಇಬೊಕ್ಕ ಆಲೋಚನೆ ಅಲ್ಪೊಟ್ಟು ನಮ್ಮಲ್ಲ ಬಾತೇರ್ನಾಗ ಮಗೆ ಮಲ್ಲಾತೆ ಮಗೆಲ ಒಂಚೂರು ಉದ್ದ ತೋರ್ ಆತೆಂದು ಎನ್ನ ಲೆಕ್ಕಂತ್ರ ಮಗೆ ಆಯ್ ನೆಟ್ಟಾಂಡು ಮುರಾನಿ ಒರಿ ಮಗೆ ಆಯ್ ಬಜ್ಪೇಡ್ ಒರಿ ಮಗೆ ಇಲ್ಲಿ ಆಯ್ ಭಯಂಕರ ಆಯ್ ಅಮ್ಮೆರಿಗೆ ಹಾಕುದೇಗೆ ಗೊತ್ತುಂಡ ಕಡೆ ಪನ್ಪುಣಗೆ ಎಂದ ನನಗೆ ಗೊತ್ತಿಜ್ಜಿ ಬಜಿಪೇಡ್ ಒಂಜಿ ಅಂಚಿನ ಆತನು ಅವರಿ ಮೀನು ಮಾರ ಹುಡುಗಿ ಅಮ್ಮೆರಿಗೆ ಕೊಂಚ ಟಕ್ಸು ಏರಿಯ ಗೊತ್ತು ಮುರಾಣಿ ಪಣಂತೇರಿ ಪೇಂಟೆಡ್ ಏರ ಎಂಕದಾನೆ ಗೊತ್ತು ಏರಿಂದು ಅದು ಏರ ಯಾನ ಐನೆಟ್ಟು ಮಣಿ ಪಂದ ಕುಲ್ಲುದೆ ಏರ್ಲ ಅಂಚ ಅಮ್ಮೆರಿಗೆ ಬರ ಆ ಕಡೆ ಪೋಪುಜೇರಿ ಪೋಪುಜೇರಿ ಮಾತ ಮಾತ ಬೇಲೆಕ ಮಾಟ ಆಲ್ಪಡಂಗ್ಲೆಂದಿನಿ ಏರಿಯ ಮಾಮಣ್ಣ ಇರು ದಾದ ಏರು ಎಂಚಿನ ಪಂಡೇರು ಪಂಡದು ಮೂಲು ಬತ್ತದ ಅರೆಗೆ ನೆರಪಾರತ ಇರು ದುಂಬೆ ಏತು ನೆಮ್ಮದಿ ಇತ್ತುಂಡಿ ಇಲ್ಲಿ ಇತ್ತೆ ನೆಮ್ಮದಿ ಮನ್ಪುನವೇ ಮಣ್ಣ ಒಂದುಂಡು ಹಾಳಾದ ಬೋತುಂಡು ದಿಕ್ಕು ಗೊತ್ತುಂಡತ್ತೆ ಯಾಲಿ ಏತ ದಿನಾಡು చెప్పಂದೆ ಓಲ್ ಜಪ್ಪಂದೆ ಇಲ್ಲಡೆ ಬರೋಡು ಏರೇ ರಾತ್ರಿ ಒಲಲು ಬೋದು ಮಾಟ ಮಂತ್ರ ಮಲ್ತೊಂದು ಬರ್ಪಣತ್ತು ಯಾನಿ ಇಲ್ಲಲೇ ಬಂದಿನಿ ಆಲ್ಡ ಕೇಳಲೆ ಅಲ್ಲೇ ಗೊತ್ತುಂಡು ತೂಲೆ ಅರ್ನ ಕಣ್ಣು ತೂಲೆ ಕಣ್ಣು ತೂಲೆ ಏತ ಕೆಂಪಾದ ಬೋತು ಕೆಂಪಾದ ಬೋತು ಏತ ದಿನಾಂಡು ಗೊತ್ತು ನಿದ್ರೆ ಸರಿ ಇಜ್ಜಂದೆ ಇತ್ತ ಕುಲ್ಲಿನಲ್ಪ ಊರ ನಿದ್ರೆವನೇ ಮಲ್ಪುನಾರು ಹತ್ತು ಪನ್ನಿ ಏನನ್ ಪುಗಾರು ನಾನು ದೂರ ನಾನು ಅವರ ಪಂಡ್ರು ಈಲ ಸರಿಜ್ಜ ಈಲ ಸರಿಜ್ಜ ಎನ್ನ ಅಮ್ಮೇರ್ ಮಾತ್ರ ಸರಿಜ್ಜ ಅನ್ನತ್ತೆ ಎನ್ನ ಬುಡೆಜ್ಜಿಲ ಸರಿಜ್ಜ ಇಜ್ಜನ್ನ ಮಾತಾಡ್ಸೊಂಡ ಪರಬ ಬುದ್ಧಿ ಮುಗುಲ್ಲ ಉಲ್ದ ಏನು ಗೊತ್ತಾ ಪೂಜೆ ಮಾಡ್ರೆ ಮಾಮಣ್ಣ ಇತ್ತೆ ತುಲೆ ಆರೆ ಪಂಡೀರ್ ನೀವು ಇಲ್ಲದ ಕೊಡಿ ಇಕ್ಲ ದಾದನ ಬಿರ್ಕೊಂದು ಬರಂದುಲ್ಲರಂದು ಈರ್ ಅವಿನ ಕೇಣ್ಣೀಟ ದಾದ ತಪ್ಪಾಂಡಿತ್ತೆ ನಿಕ್ಕಪ್ಪ ಗೊತ್ತುಂಡು ಬುದ್ಧಿ ಪಂಪನ ಎಂಗ ಸುದ್ದಿ ಕೇಳದು ವೈದೆ ಬುದ್ಧಿ ಪಂಪನ ಎಂಗ ಸುದ್ದಿ ಕೇಳದು ವೈದೆ ಉತ್ತ ಪಾತೆರ ತಾಯಿ ಮರ್ದು ನರ್ರೆ ಪೂವಯ್ಯ ಎಂಕ ಬುದ್ಧಿವ ನೆರೆಯ್ಯದಿ ಯಾನ್ ಬುದ್ಧಿ ಬನ್ನಿ ಅತ್ತಿ ಓಡೆ ಬುಡ್ಪ ನಿನ್ನ ಗಂಡನೆ ಅತ್ತ ಆಗ ಆಸ್ತಿ ದಿಕ್ಕ ನಾವು ನಿಕ್ಕೆತ್ತ ಓ ದೇವೋ ಅತ್ತ ಆ ಎನ್ನಂದಾಜಿ ಈಲದಕ್ಕೆ ಸೇರ್ದ ಯಾನು ಸುದ್ದಿಗೆ ಅಂದೆ ಈರ್ನ ಮಂಡೆಡ್ 325 ದಿನಲ ಇಂಚ ಬೊರ್ಚನ್ನೇ ತಿರ್ಗೊಂದಿ ಪುಣ್ಣ ಒಂಜಿ ದಿನಲ ನಮ್ಮ ಒಂಜಿ ನಿಷ್ಕಲ್ಮಶವಾದ ಆಲೋಚನೆ ಮಲ್ಪುಣ ಓ ಕೈಮಾಸಲ ಬಾರ್ದ ಕೈಮಾಸ ಇರೆಗೆ ಸಾವು ಬಾರ್ದ ಕೈಮಾಸ ನಿಷ್ಕಲ್ಮಶವಾದ ಆಲೋಚನೆ ಮಲ್ಪೋಡು ದಾಲಜ್ಜಿ ನಿಗ್ಲು ಮಾತ ಮಲ್ತ ನಾವು ಗೊತ್ತುಂಡೆಂಕ್ ಕಂಡನ ಬಿಡದು ಸೇರ್ದು ಅದು ನಾವು ಗೊಬ್ಬ ತೆಲಿಪುಣುತ್ತಲ್ಲ ನಿಕ್ಕಲ್ಲ ಈ ಮರ್ಲು ತೂನಗೊಂತಿ ತಿಳಿಕೆ ಬರ್ಪುಣ ದಾದ ಮಲ್ಪುಣ ಆರೊಂಜಿ ನಮನಿ ಪಾತೆ ಐರೊಂಜಿ ನಮನಿ ಪಾತೆ ಈರ್ ಎಂಕೆಂಚಿನ ಬೋರ್ಡ್ ನನ್ನ ಪಾತೆರ್ಲಿ ಅಲ್ಲಿ ಬತ್ತಿ ಪೊಣ್ಣು ಗೊತ್ತಾಯ್ತಾ ಬತ್ತಿ ಪೊಣ್ಣು ನಿಂಕ್ಲ ಗೊತ್ತುಂಡು ಹಾಲು ಸರಿ ಬೋಡು ಓಟೆ ಸರಿ ಪುಡಿ ನಿಕ್ಕ ನೀ ಎಣ್ಣ ಏನನ್ನು ಕೇರ್ನ ನಿಕ್ಕ ಆಸ್ತಿ ಕೂಡ ಬೊಕ್ಕ ಈರೊಂಜಿ ತುಲಿ ಪ್ರಾಯ ಈತ ಪ್ರಾಯ ಆತು ನೀರಿಗೆ ಈರ್ ಎಂಕ್ಲೆಗ್ ಬುದ್ಧಿ ಬನ್ನೋಡು ಈರೇ ಲಡೈ ಮಲ್ಪುನ ನಮ್ಮ ಓ ಎಂಕ್ ಬುದ್ಧಿ ಇಜ್ಜಿಂದ ತಾ ಓ ಏನನ್ನು ಮರ್ಲೇನ್ ಮಲ್ಪುಣೆ ವನ್ನ ಆ ಜನ ಬಣ್ಣ ಸರಿಯವು ಆ ಜನ ಬಣ್ಣನ ನಿಕ್ಕ ನನ್ನ ನೆಮ್ಮದಿ ಜಲ್ಲಕ ಮಲ್ಪೇರು ಈರೆಡ ಒಂಜಿ ಎಡ್ಡೆಡ್ ಪನ್ಪೆ ಆಯ್ತಾ ನಾನು ಈರ್ನ ಈ ಟಿರಿ ಟಿರಿ ಕೇನಂದು ಯಾನ್ ಮಣಿಪಂದ ಕುಲ್ಲುದೊಂದು ದಾಯ ಗೊತ್ತುಂಡೆ ಎಂಕ್ ಒಂಜಿ ಅಮ್ಮೆ ಇತ್ತಿರ್ದಾರ ಮಣಿಪಂದ ಕುಲ್ಲುದ ರಡ್ ರಡ್ ಮೂಜಿ ಮೂಜಿ ಮಿನಿ ಅಮ್ಮೆ ಇತ್ತದೊಂಡತಿ ಒಂಜೇ ಪೆಟ್ಟು ದೀತು ಎಂಕ್ ಗೊತ್ತುಂಡು ಮಗ ಬುಡ ಎಂದ ಏನ ಜುವ ಪೋನೆಟ ಬುಡ ನಿಕ್ಲು ಎಡ್ಡೆ ಎಂದ ಎಡ್ಡೆ ಅಪ್ಪೆ ಮಗ ಎಣ್ಣೆ ಎಣ್ಣೆ ಅಮ್ಮನ ಲಗಡಿ ಬರ್ತದೆ ಮಗೆ ಬರ್ಕತ್ತಾವೆ ನಿನ್ನೆ వచ్చి ಈ ಈ ಜಾಗದ ಸತ್ಯಲು ಬುಡಯ ನೀನು ನೆಕ್ಕೆ ನೆಕ್ಕೆ ಅಮ್ಮ ಆನಿಯೇ ಪೋತುನ ಪಕ್ಕಡತ್ತೆ ನೀ ಈ ಇಂಚನೆ ಮಾಟ ಮಲ್ತದೆ ನಾನು ಕೆರ್ರತು ಏನ ಈ ಜಾಗದ ದೈವಲು ನಿನ್ನನ್ನು ಬರ್ಕತ್ತ ದಾಯಗೀರು ಈ ನಮ್ನಿ ಸಾಪ ದೀಪರ ನೆಲಕಾಯಿ ದಾಯ ಹಾಕೋರು ಜೋಕ್ಲಿಗೆ ಎಡ್ಡೆ ಅಪ್ಪುಡು ಅಂಚ ಮಲ್ತಂಡ ನಿಕ್ ನಾಗೆ ಕೊಡಪ್ಪೆ ನಿಕ್ ಜಾಗ್ರತೆ ಅಲ್ಪ ನಾಗೆ ಗೆಜ್ಜೆದ ಗುಜ್ಜೆದ ನಾಗೆ ಕೊಡಪ್ಪೆ ಏನಾಲಿ ಅಮ್ಮನ ಕಣ್ಣೀರು ಪಾಡ್ಬೈನಾಗ್ಲಿ ಏರ್ಲ ಉದ್ದಾರ ಆಗ್ತೇರಿ ಪ್ರಪಂಚಡು ಸತ್ಯ ಅನ್ಪಲ್ಲ ಸರಿ ಬುಲ್ತದೆ ಬೋಲೆ ಬಲೆ ಬುಲ್ತದೆ ಬೋಲೆ ಬುಲ್ತದೆ ನಾ ಇಡೀ ಬಿಸತೆ ನಿನ್ನನ್ನು ಸಾಂಖ್ಯರಲ್ಲಿ ಏರಾರ್ನಿಲ್ಲ ಅಲ್ಲಿ ಮಣ್ಣು ತುಂಬುದೆ ಬೆ ಏರಾರ್ನಿಲ್ಲ ಅಲ್ಲಿ ಕಲ್ಲು ತುಂಬು ಏರ್ ಸುಂಬಾರಿ ಏರ್ ಬಂತು ನಿನ್ನ ನಿನ್ನನ್ನು ಸಾಂಖ್ಯರೆ ಓಲಲ್ಲಿ ತುಂಬುದೆ ನೆನ್ಕೊತ್ತುಂಡೆ ಅಂದ ಕಡೆಯಕ್ಕೆ ಕಡೆಯಕ್ಕೆ ಈರ್ನ ಪುಣ ತುಂಬಾರ ಯಾನೆ ಬೋಡತ್ತಾ ಆವು ಒಂದು ಇಡೆಗೆ ಉಂತುಜಿಯ ಆದನ ಪೊಕ್ಕಡೆ ಅಂತುಜಿ ಏರಿ ನಮ್ಮ ನೆನಪ ನಿಕ್ಕು ಕದೆ ಕೊಡಿ ಎತ್ತ ಅಂದು ಎತ್ತುನಜ್ಜ ತೂಪೆ ಅಲ್ಲ ಕೊಡೇರಿ ಬಗಲ್ದೆ ಕಡೆ ಕೊಡಿ ಎತ್ತ ಅಂದೊಂದು ಬೆಂದಿನ ಕೊರ್ರ ಸಂಕಟ ದಾಯಿ ಇತ್ತಿನಲ್ಪ ಪುರ ಸಾಪ ಉಲೈ ಪೋಯಿ ಪೋಲೈ ಆರ್ನ ಕಣ್ಣೀರು ಇರಿಗೆ ಎಡ್ಡೆ ಹೆಂಗೊತ್ತುಂಡು ಎಂಕೆ ಎಂಕೆ ಬಂದು ದೊರ್ರಾರ ನಡಪಿ ಪೋಲೈ ಇರಿಗುಂಜಿ ದಾದ ಆತನ ದಿನ ದಿನ ಪೋಯಿ ಉಲೈ ಗೋವನ್ ಕೋಪೆ ಐಕ್ತಾನೆ ನೀ ನಮ್ಮ ಪಾತೆ ನೀವು ಸೇವ್ ಮರ್ ಇಲ್ಲೆಲ್ಲ ಬರ್ಚಿ ಓಲಲ್ಲ ಪೋದು ಪೊಟ್ಟುಗು ಬೆಲ್ಲಲಾಗಿದೆ ಸೈಕಲ್ ಹೋಜುನು ಅಂದ್ಯೆ ಒಂಜಿ ಎಂಚಿನ ಒಂಜಿ ಇಲ್ಲಲ್ಲ ಬೈಯಾಡು ಬೆಂದದ ಬಣ್ಣಗ ಒಂಚೂರು ನೆಮ್ಮದಿ ಬೋಡು ಸ್ವಾಮಿ ಒಂಜಿ ಗಳಿಗೆ ನೆಮ್ಮದಿ ಇಜ್ಜಿನ ನಮ್ಮ ದಾಯಿ ಇತ್ತ ದಿನ ಬಂಗಾರ ಪುಂಡಾಯಿ ದಾಯಿ ಅಮ್ಮೆ ತುಣಗ ಅಂಚಾಂಡು ಬುಡದಿ ತುಣಗ ಇಂಚಾಂಡು ಒಟ್ರ ಸೈಯಡಿ ಯಾನವರ ಪೇಂಟದ ಅಂಚಾಲ ಹೋದವರ ಸೈಯಡಿ ಬಾತೆರವನ್ನೇ ಅಖಿಲೋ ನೋಂಪಿ ವಿದ್ಯಾಯಾಮಿ ಶೀಲಂ ಸರ್ವತ್ರ ಅಂಚ ಓಲು ನೋಂಪಿ ಓಲ್ಗೆ ಅಖಿಲೋ ನೋಂಪಿ ವಿದ್ಯಾಯಾಮಿ ಶೀಲಂ ಸರ್ವತ್ರಯಾಮಿ ಈ ನೋಂಪಿ ಉಂಡಾವು ಮುಕುಲ್ನತ್ತ ಅಂದಂದ ಅಕಲ್ನೇ ಎಂದು ಏರು ಎಂಚಿನ ಎಂಚ ತೋಜುಂಡು ಕೌಡೇದ ಲೆಕ್ಕದು ಆ ಕೌಡೇನೆ ಅವು ಕಂಚಿದ ಕೌಡೇನ ಮಂಚಿದತ್ತು ಸಾಲೆ ತೂರುದ ನಮೋ ನಮಃ ದಾನೆ ಏರು ಏರ್ ಮೇ ಜವನಿ ಸ್ವಾಮಿ ದಯದೀದಿ ಕಾಪುಡು ದಯವಂತದ ಕೇಣಿ ದಯದೀದ ಕಾಪುಡು ದಯವಂತದ ಕೇಣಿ ದಯದಾತೆ ಪೋಡಿಗೆದಾಂತೆ ದಯದಾಂತೆ ಪೋಡಯ್ಯ ದಯದೀದಿ ಕಾಪೊಡು ದಯಬಾದೆರೆ ಕೇಣಿ ದಯದಾಂತೆ ನೀ ಪೋಂಡಯ್ಯ ಪೋಂಡು ಊರ ಪೋಂಡು ಅಯ್ಯ ಕೇಣಿ ಓಡಯ್ಯ ಈರಂಜಿ ಕೊಳ್ಳುದನ ದೇಕಿ ಬರತೂನಗ ಒಂಜಿ ಗುರ್ಜಿದ ಲೆಕ್ಕ ತೋಜಿ ಮಾದೇಶ ಗುರುಜಿ ಗುರ್ಜತ್ ಗುರುಜಿ ಗುರುಜಿ ಅಂದು ಗುರುಜಿ ಅತಿ ಕುಲು ಇಂಕ ಓವುಲ ಬೊಡ್ಚಿನ್ ತೋಜುನು ಸ್ವಾಮಿ ಉಂಡಾ ಮಾತ ಬುಡ್ಪುಣ್ಣ ಮಾತ ಬುಡ್ದು ಮಾತ ಬುಡ್ದು ಎಂಜಿನ ಬೊಕೋಡಿ ಗೊಬ್ಬರ ಮೇರಪಣ್ಣ ಗೊಬ್ಬರ ತುಂಬರೆ ತೋಲಲ್ಲ ಪೊಟ್ಟುಗು ಎಲಿತನ ಲಾಗಿ ಬೇ ಲಾಗಿ వచ్చి ನೀರಿತ್ತನೆಕ್ ಲಾಗಿ ದಾಯಿ ಅಪ್ಪ ಸೈಪುಂಡತ ಪೊಟ್ಟುಗು ಲಾಗಿನ ಕೂಡ ಇಲ್ಲದಕ್ಲೆ ಬಂಗದೆ ಕೈಕಾರ್ಗಳು ತೊಂಡಣ್ಣ ಅಂಚತ್ತು ಸ್ವಾಮಿ ಬಾ ಸೈಪುಂಡನೆ ಜೀವನ ಜಿಗುಪ್ತೆ ಬೈ ಜೀವನ ಬತ್ತನ ಅಂಡತ ಸೈತನಾಂಡ ಮಾತಿರ್ಲ ನೆರ್ಪುಣಿ ಏರ್ ನೆರ್ಪುಣಿ ಒಂಜಿ ಏರ ಮಣಿ ಬಂದೆಲ್ಲು ಮಾತಾರ್ಲ ನೆರ್ನೆಕ್ ಸೈಪುಂಡ ಯಾನ ದಿನೊಟ್ಟು ಒಂಜಿ 15 ಸರ್ತಿ ಸೈಯೋಡು ಗೊತ್ತುನ ಲೆತ್ತು ಲೆತ್ತು ಎಲ್ಲಾಟಿಗೆ ಜೆತ್ತಿತ್ತನ್ನ ಲಕ್ಕದ ಲಕ್ಕದ ನೆರ್ಪೇರು ನೀನನ್ನು ಜೆತ್ತ ನೆರ್ ಬುಕ್ಕ ಲಕ್ಕದ ನೆರ್ಪುಣತ್ತ ಏನನ್ನು ಜೆಪ್ಪೆರ ಬುಡಂದೆ ನೆರ್ಪೇರು ದಾಯ್ತಾನ್ ಪೇರ ಐಕೇತರಿ ನಾಕಲ್ ಬಂಡನೆ ಅಖಿಲೋನು ಸರ್ವತ್ರ ಉಪಮಾಲೆ ಪ್ರಸಂಗೇನೆ ಶಿರಸ ಜಾರಿದೆ ಏರೇರು ಊರ್ದಕ್ಕಲು ನೆರ್ಪುಣ ತೊಂದರೆ ಎನ್ನ ಸ್ವಂತ ಅಮ್ಮೆ ಎನ್ನ ಅಮ್ಮೆ ಸ್ವಂತ ಸ್ವಂತನೇ ಬೊಕ್ಕ ಜೋಕುಲೆಗ್ ಅಮ್ಮೆ ಬಾಡಿಗೆದ ದಿಕ್ಕುನ ಆತ ಗೊತ್ತದ ಕೂಡ ಎನ್ನ ಸ್ವಂತ ಅಮ್ಮೆ ತತ್ತದ ಬತ್ತ ತತ್ತದ ಬರಿಯರ ವಲ್ಲಿ ತತ್ತದ ಬತ್ತನ ಎನ್ನ ಅಮ್ಮೇರ್ ಹಾ ದನಂಡಿ ಅಮ್ಮೇರಿಗೆ ಆ ಜನ ಇಂಕ ನೆರ್ಪುನಿ ಏಪತ್ತು ಉಣ್ಲ ಯಾನ್ ಮಾಟ ಮಲ್ಪೆಗೆ ಅಮ್ಮೇರಿ ಅಂದ ಯಾನ್ ಒಂಜಿ ಮಾಟ ಮಲ್ಪುನ ಲೆಕ್ಕ ತೋಜು ಅಯ್ಯೇ ಮಾಟ ಈ ಓಡಿ ಮಾಟ ಅಮ್ಮೇರ ಗಂಚತ ಬೊಕ್ಕ ಯಾನೆ ಮಾಟಗೆ ಆಂಡ ಅಮ್ಮೇರ್ನ ನಮ್ಮನೆ ಅಂಡ ಇಂಚಿಡ್ದು ಬುಡೆದ್ದಿನ ಬುಡೆದ್ದಿನ ಕಿರಿಕಿರಿ ಅಮ್ಮ ಒಂಜಿ ದುಂಬೆ ಸೈದೇರು ಅಂಚಾದ ತೊಂದರೆ ಎಂಕಿತ ಒಟ್ರಾಸು ಓಲ ಬೊಡ್ಚಿನ್ ತೋಜುನು ಒರರ ತೋಜುನು ಮುಂಕು ಮುಟ್ಟ ನಿಂಗಿದ್ರು ಅಮ್ಮೇರೆಗಳ ಬುಡೆದ್ದಿಗಳ ರಡ್ಡು ಜನಕ್ಲ ಹಾಕುದ ಬೋರ್ಚಿ ಆವನ್ ಅಪ್ಪಮ್ಮನ ಮೇಕೈ ಬಾಡರ ಬೋಚಿ ಒಕ್ಕಡೆ ಕೂಡ ಒಂಜಿ ಪ್ರಕರಣ ಅಂತಂದ್ಮಣ ನಡೇನ್ ಪಣ ಕೂಡ ಅಪಂಡ ಇರೆಗ್ ಯಾನ್ ನನಲ ತಿನೋಡು ನುಂಡು ನೆರಳೆ ಅಂಚತೆ ಬುಡೆದ್ದಿ ತುಲ ಬುಡೆದ್ದಿ ನೆರಿಯಲ್ ದೈನ್ ಮಲ್ಲ ವಿಷಯ ಮಲ್ಪೆರ ಆಪುಜಿ ಗೊತ್ತುನ ತುಲ ಏಪಲ್ಲ ದೇವೇರಿ ಮಾತ ಇಲ್ಲಡಿ ಬರಿಯರೆ ಆಪುಜಿ ಪಂಡದು ಅಪ್ಪೆನ ಸೃಷ್ಟಿ ಮಲ್ತನೆ ಅಪ್ಪೆ ಇಜ್ಜೆ ಎಂಕ್ ಹಾ ಗೊತ್ತಾನ ಬುಡೆದ್ದಿನ ದಯ ಸೃಷ್ಟಿ ಮಲ್ತನೆ ಗೊತ್ತುನ ಮಾತ ಇಲ್ಲಡೆಲ್ಲ ಬತ್ತದ ತರೆಬೇನೆ ಕೊರಿಯರೆ ಆಪುಜಿ ಬುಡೆದ್ದಿನ ಸೃಷ್ಟಿ ಮಲ್ತು ಅಂಚ ಗೊತ್ತಾನ ಇತ್ತ ಬುಡೆದ್ದಿ ತರೆಬೇನೆ ಅತ್ತ ಅಂಚ ಆವಡ ಅಂಡ ಎಂಕ್ ನೆಮ್ಮದಿ ಇಜ್ಜಿ ಸ್ವಾಮಿ ಒಂಜ ಏನನ್ನ ಈರ್ನ ಶಿಷ್ಯ ಮಲ್ತೊಂದು ಮೂರು ಮಟನ್ ಈರ್ನ ಮಟನ್ ಉಂಡ ಮಂದ ಮಟನ್ ಉಂಡು ಮಟನ್ ಉಂಡು ಬೇತೆಲ್ಲ ಉಂಡು ಈರ್ನ ನಾಯ್ದ ಮಸಾಲ ಮಂಡು ಮಟ ಮಟದಲ್ಲ ಕತ್ತಜಿನೆಂದು ಅಲ್ಪ ಅಲ್ಪ ಮುಗುಲಿ ಬರೋದು ಮುಗುಲಿ ಮಾತದ ಅಲ್ಲದ್ದಿ ನಮ್ಮ ಅಂಚ ಶಿಷ್ಯ ಮತ ಬೊಡ್ಚಿ ಯಾನ್ ಬದುಕುಂಡೆ ಬಂಗೋಡು ಮುಲ್ಪ ಏತ್ ಬರ್ಪುಂಡು ಗೊತ್ತುಂಡ ಆಯ್ತಾ ಪೊತ್ತುನೆ ತಾವು ಅದ ನೀರ್ದ ಬೇತೆ ಬೇತೆ ಬರ್ಪುಂಡು ಕಂಡಾಟೆ ನನ್ನ ನಿಕ್ಕಲ ಸಂಬಳವ್ರು ನಾವು ಗತೆ ಪನೆ ದಾದ ಯಾನ್ ಉಲ್ಲೆತ್ತ ಯಾನ್ ಉಪ್ಪುನಾಗ ದಾಯ ಬೋಡಿ ಪುಂಡ ಐತೆಗೆ ಅಂದ್ ಈರು ಉಲ್ಲೆತ್ತ ಬಂಡ ಈರಿತ ಆತಮಲ್ಲ ಜನ ಏರಂದು ಬೋಡೆ ಜನ ಏರು ಗೊತ್ತಾಯ್ಜ ಎಂಕ ಕೌಡೆ ದೋಜೊಂದುಂಡು ಏರಂದು ಗೊತ್ತಾ ಮಾದೇಶ ಗುರೂಜಿ ಅಲ್ಪ ಪಿದಾಯ್ ಬರೆತ್ತಜ ಬುಕ್ಕ ದಾಯ ಬತ್ ನಿಕ್ ಬಲಿಮೆ ಅನ್ಪಿಪ್ಪು ಏರಿ ಅಲ್ಪ ಪಿದಾಯ್ ಬಡ್ಲಿ ಉಲ್ಲಲ್ಪ ಯಾನ ನೊಂದವೆರ್ನ ನೊಂದೆರ್ನ ಪರ ಗೊತ್ತಾಂಡತ ಅಂಚಾದ ಜನರಿಂದ ಜನರಿಗಾಗಿ ಜನರಿಗೋಸ್ಕರ ಜನರಿ ಅಂದ್ ಜನರೇ ಆಯ್ಕೆ ಮಾಡುವಂತ ಜನರಿಗಾಗಿ ಏನಂಚ ಕುದುರೆ ಕುದುರೆ ಕುದರ್ ಎನ್ನ ಬುಕ್ಕ ಏರಿಗಿತ್ತೆ ಬಲಿಮೆ ನುಡಿಪನೇನೆ ರಾಶಿ ಏರ್ನ ಎನ್ನ ಎನ್ನ ಚಂದಪ್ಪಿ ಚಂದಪ್ಪ ಚಂದಪ್ಪ ಈ ನಮ್ಮದು ಚಂದಪ್ಪ ಸಾವು ಚಂದಪ್ಪ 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 ಅವು ಯಾಕೆ ಒಂದು ಚಂದಪ್ಪ ಈರು ಎಂಕ್ ಪೊಣ್ಣ ಉದರಕ್ಕೆ ನಂಬರ್ ಸಂಕಟ ಅವ ಕನ್ಯಾ ರಾಶಿ ಅಷ್ಟಮತ್ತಡಿ ಚೆವ್ವ 32 47 57 ಸೇವ್ಲ ಕಜ್ಪ 50 ರಿಂದ 40 ತೆಗೆದರೆ 19. ಈ ಜನ ಶಾಲೆಗಳ ಸರಿಗಟ್ಟು ಇಂದು ಆಯ್ತು ಲೆಕ್ಕ ಇಂದು ಆಯ್ತು. ಎಂಚಿನ ಪಾತೇರ್ ಬಾರ ಸ್ವಾಮಿ ಲೆಕ್ಕ ಎಣ್ಣ ಲೆಕ್ಕ ಒಂದು ನಿಕ್ಕು ಗೊತ್ತುಂಡ ಎಣ್ಣ ಓ ಒಂದು ಗೊತ್ತುಂಡ ನಿಕ್ಕು ಇಜ್ಜತ್ತ ಬುಕ್ಕ ನಿಕ್ಕಲ್ ನಾವು ಅತ್ತೆ ಎಣ್ಣವು ಎಣ್ಣ ಬೇತೇನೆ ಲೆಕ್ಕ ಗೊತ್ತಣ್ಣತ. 27ಕ್ಕೆ 3 ಸೇರಿದರೆ 3 ಸೇರಿದರೆ 43. ಎಂಕ್ಲೇಪುರ ಮೂಜಿ ಮೂಜಿ 47. ಏನಪ್ಪ ಸುಮಾರು ಬಾಕಿ ಇತ್ತು. ಅವು ತಪ್ಪು 500 ದಿಲ ಅವು 500 ದಿಲ ಅಂದೆ ಓಡೆಗೆ ಈಡೆಗೆ ಈ ಜಾಗ ಪ್ರಶ್ನೆ ನಕ್ಷತ್ರ ನಕ್ಷತ್ರದ ಚಿತ್ರ ಆಡಿ ಮತ್ತೆ ಎಂದಲ್ಲ ಕೊಣದೀಜಿ ಕೊಣದೀಜಿ ನಂತ ಬಲಿ ಮೇಲೆದ್ದಿ ಆಂಡ ಒಂಜಿ ಒಂಜಿ ಪೋಡು ಒಂಜಿ ದಿಲ ಬೊಕ್ಕ ಭಕ್ತಿ ಹಿಡ್ದೀತನ ಸ್ವಾಮಿ ಎರಡು ಬೇತದಾಲ ಜಾತೆ ಪುಣ ಅವು ಶಬ್ದ ಓ ಮುಂದೋಲ್ಪಡ್ದು ಬರ್ತೀನಿ ಅವು ಎಲ್ಲ ಕೊಂಡು ಬೊಲ್ಪುಗ ಒಂಜಿ ಬೊಲ್ಪು ಇಂಚ ಒತ್ತದು ನಾವು ಪುಗ್ಗೆಲ್ಲ ಬರ್ಪುಣ ಪುಗ್ಗೆಲ್ಲ ಬರೋದು ಪುಗ್ಗೆ ಬರೋದು ನಾವು ಆಯ್ತಾ ಬಲ್ಲಿದ್ದೆ ಅಂಚಿ ನಾವು ಕರೆಂಚುಡ ಪುಗ್ಗೆಲ್ಲ ಅವ ತುಲಾ ರಾಶಿ ತುಲಾ ತುಲಾ ಅಷ್ಟಮತ್ತಿಗೆ ಚೆಂಬ ತುಲಟ್ಟು ಮೂಜತೆ 48 48 ಅಪ್ಪ ಈ ಬಲಿಮೆ ಪಣ್ಣಪ್ಪ ಕೂಡ ಜಾ ಓ ಪರೋಣ ಬಾಸಿ ಇಷ್ಟ ಉಂಡುದು ಹತ್ರ ಆಂಡತ್ತ ಆಂಡತ್ತ ಮೇಷ ಮೇಷ ಮೇಟ್ ಮೇಟ್ ಬತ್ತಲತ್ತು ಮೇಷ ರಾಶಿ ಅಷ್ಟಮತ್ತ ಚೆವ್ವ ಒಂಬತ್ತು ಶನಿ ಗುಲ್ಗಿ ಗುಳಿಗ ರಾವು ಇದು ಪಲ್ಲಕ್ಕೆ ಇಲ್ಲಲ್ಲ ಏರ್ ಮಾತೊಲ್ಲಾರೆ ನಿಗ್ಲಿ ಇಲ್ಲಲು ಎಣ್ಣೆ ಇಲ್ಲಲ್ಲ ಅಂದು ಎಣ್ಣೆ ಇಲ್ಲಲು ಎನ್ನ ಅಮ್ಮೇರಿ ಯಾನು ಎನ್ನ ಬಿಡೈತಿ ಮುಜೆ ಜನ ಮುಜೆ ಜನ ಇಲ್ಲಿ ರಡ್ಡಿ ತಿಲಕ ತೋಜೊಂದು ಅಂದ ಇಲ್ಲ ರಡ್ಡಿಜ್ಜಿ ಒಂಜಿ ಒಂಜೆ ಜಾಲ್ ರಡ್ಡಿ ಅವು ಮಿತ್ತದ ಮೇಟ್ ಒಂಜಿ ಬೇತ ಕಟ್ಟದ ಇತ್ತೆ ಅಮ್ಮೇರು ಒಲ್ಪ ಪುಣೆ ಅಮ್ಮೇರು ಇಲ್ಲಲ್ಲ ಅಂದ ಇತ್ತೆ ಅಮ್ಮೇರು ಅಂಡ ಇತ್ತೆ ಒರಿಯೆ ಮಗೇತ ಅಂದು ದೈ ಬೇತೆರ್ಲ ಉಲ್ಲೇರ್ನ ಅಂಚತ್ತೆ ಅಮ್ಮೇರಿಗೆ ಚೂರು ಕಿರಿಕಿರಿ ಅವನುಂಡ ಅಮ್ಮಗ್ಲ ಮಗಕ್ಲ ಅಮ್ಮೇರು ಐನತ್ತ ಸ್ವಾಮಿ ಅನ್ ಪನ್ಪುಣೆ ಪಂಡತ ಅಮ್ಮೇರಿಗೆ ಕಿರಿಕಿರಿ ಅವನು ಕಿರಿಕಿರಿ ಭಯಂಕರ ಕಿರಿಕಿರಿ ಒಂತೆಲ ಅತ್ತು ಐದು ಪರ್ಪುಣ ಕುಲನ್ಲ ಅವು ಕಿರಿಕಿರಿ ಪನ್ನೀರ್ ಎಡ್ಡೆ ಆಪಿಜಿ ಪನ್ನೋಡೇನೆ ಮತ್ತು ಪಂಡಿಜರ್ನೇ ಸೈಪೆ ಸೈಯೋಡು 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 ಇಂದು ಅಮ್ಮೆ ಮಾಟ ಆಲ್ತಿಂಡತ್ತ ನಿಕ್ ನಿಕ್ ಮಾಟ ಆಲ್ತು ನಮ್ಮೆ ಮಲ್ಪ ಸ್ವಾಮಿ ಮಲ್ಪ ಮಲ್ಪತ್ ನನ್ನ ಮಲ್ಪ ಮಲ್ತದ ಆತಂದು ಅಮ್ಮೇರು ಮಾಟ ಮಲ್ತದೇರಿ ಅಂಚಾದ ಐತ ಪ್ರಭಾವ ಇತ್ತೆ ಐತ ಗಂಟು ಬೇನ ಇಲ್ಲ ಕಾಪುಜಿ ನಮ್ಮನೆ ಗಂಟು ಬೇನ ಇಲ್ಲ ಆತು ಕುಲ್ಲುಂಡ ದಿಂಜ ಬರ್ತು ಕುಲ್ಲುಂಡ ಲಕ್ಕರ ಲಕ್ಕರ ಆಪುಜತ್ತ ಅಂದ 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 ಹಾ ಯಾನ್ ಮುರಣಿಯರ ಅಟಿಲ್ದ ಕೋಣೆ ಪೋನಾಗ ಇಂಕ ನಾಲ್ ಲಿಂಬೆ ಬುಲಿ ದಿಕ್ಕದ ಲಿಂಬೆ ಬುಲಿ ಅವುಯೇ ಬೊಕ್ಕ ಲಿಂಬೆ ಬುಲಿ ಅವು ಮಾಟನೆ ಮಲ್ತ ನಾವು ಐಟ್ ರಡ್ಡು ಮಾಟ ಮಲ್ತ ನಾವು ರಡ್ಡು ಮಾಟ ಮಲ್ಪೆರ ವಣತಿ ನಾವು ರಡ್ಡು ಸರ್ಬತ್ ಕೊಣತಿ ಅಂಚ ನಾಳೆ ದಿಕ್ಕದ್ರೆ ಆಯ್ತು ನಾಳೆ ದಿಕ್ಕ ಆಜು ಅಪ್ಪಗ ಒಂಜಿ ಸರ್ಬತ್ ಮಾಟ ಮಾಡ್ತಾರೆ ಅದು ಎಂಕ ಇತ್ತೆ ಕತ್ತಲೆನಗ ಒಂಜಿ ಏರ ಬೆಡಿ ಬತ್ತ ಆತಲೆಕ ಅಂದ ಆಕಾರ ಬತ್ತಲೆಕ ಬೆಡಿ ಬೆಡಿ ಬತ್ತ ಅವು ಬೋಟೆ ಅದು ಒಂಜಿ ಪುಲ್ಯಕ್ಕೆ ನಾಲ್ನೇ ಜಾಮಗಾನಗ ಆ ಯಮ ಬತ್ತೇರು ಜಾಮ ಪುಲ್ಯ ಕಂಡೆ ನಾಳೆ ನಾಳೆಕ್ಕೆ ಜಾಮ ಆ ಪುಲ್ಯ ಕಂಡೆ ನಾಳೆ ಅವು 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 ಮಾಟದ ತಗೋ ಮಾಟ ಮಲ್ತೇರ್ ನೆಂಚ ನಾರ್ದು ಬತ್ತ ನಾರ್ದು ಬತ್ತ ನೆಂಚ ಮಂಡೈತ ಒಂಜಿ ಕೈಕಾರ ಒಂಜಿ ಇಂದಾಯಿಲ ಕಾಪುಜ ಕೈಕಾರ ಉಂದಾಯಿಲ ಕಾತ ಎಂಕಿ ಇಡೀ ಮೇಯ್ಪುರ ದರ್ತಲೆ ಕಾಪು ನಮ್ಮ ಅವೇ ಅಮ್ಮೇರೆನ್ ತುರಗ ಒಂಜಿ ನಾವು ನೆರ್ಕ ನೆರ್ಕಂದ ಆಪುಜ ನೆರ್ಕಂದ ತಾಕಗಂದ ಅಂದ ಬೊಕ ಬುಡೆದಿಗ್ಲ ಸರಿ ಬೋಪುಜತ್ತ ಅಯ್ಯೋ ದೇವರೇ ಬುಡೆದಿಗ ಆಕಗಂದ ತೋಜುಂಡು ಕಿರಿಕಿರಿ ಆಪುಜ ಭಯಂಕರ ಹರಟ್ಟೆ ಆಪುಂಡು ಬೇತೆ ಮದ್ಮೆ ಜಾಗ ನಿಂಚ ತೂನಗ ದಾಳ ತೋಜು ತೋಜನ್ಲ ಕಾಪುಜ ಕತ್ತಲೆದ ಜಾಗ ತೂನ ದಾಳ ತೋಜನ್ಲ ಕಾಪುಜ ಕತ್ತಲೆ ಜಾಗ ತೂನಗ ಎಂಕಂಚೆನೆ ಅವು ಮಾಟ ಮಲ್ತನದ ಪಾಪ ಜತ್ತಿ ಬೆಟ್ಟಿಗೆ ನಿದ್ರೆ ಆತಲ ಕಾಪು ಜೋರವರ ಇರೇಗ ಆಪುಜ ಅತ್ತತ್ತಿ ಎನ್ನ ವಿಷಯ ತಪಕ ಮಡಿಪು ಎತ್ತೆ ಆಪುಜ ಆಪುಣತ ಅವು ಐತನೆ ಪ್ರಭಾವ ಇತ್ತ ನಂಜಿ ವಿಷಯ ಮಲ್ಪೆ ಇತ್ತ ಒಂಜು ವಾರಕ್ಕೆ ಯಾನ್ ಭಸ್ಮ ಕೊರ್ಪೆ ಬೊಕ್ಕ ಬುಕ್ಕದ ಶುಕ್ರವಾರದಲ್ಲಿ ಶುಕ್ರವಾರ ಬರೋಚ್ಚಿ ಬುಕ್ಕದ ನನ್ನ ಅಂಗಾರೆ ಎಲ್ಲ ಇನಿ ಅಂಗಾರೆ ಎಲ್ಲಂಜಿ ಅಂಗಾರಿಗೆ ಒಂಜು ವಾರ ಎಲ್ಲಂಜಿ ಅಂಗಾರೆ ದಾನಿ ಬ ಒಂಜು ವಾರ ಅಂಚ ಎಲ್ಲಂಜಿ ಅಂಗಾರೆ ದಾನಿ ಬರ್ತದೆ ಒಂಜಿ ಬಾರಿ ಪರಿಮಳ ಕೊರ್ಪೆ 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 ಬಗ ಅವೆಲ್ಲ ಅವ ಬುಕ್ಕದ ಬುಕ್ಕದ ಅಂಗಾರೆ ವೈಟ್ ವಿಮಾನಡ್ ಬಂದು ವಿಮಾನತ್ತ ಅವು ಎಂಪಾತೆ ಶಕ್ತಿ ಶಕ್ತಿಡಾ ಶಕ್ತಿ ಬಂಡೆ ಇರದ ಮಗೆನ ಶಕ್ತಿ ಬಂಡ ಮಗೆ ಅತ್ ಮಾರ ಶಕ್ತಿ ಬಂಡ ಏನು ನಮ್ಮನ ಅಂಚ ಆವ ಉಂತಿ ಉಂತಿ ಫೋನ್ ಏರ್ ಬಾಜೆಲ್ ಹಾಕ್ಬಿದ್ದಲ್ಲ ಕೊರ್ಲಿ ನಿಕ್ಕ ಬಾಜೆಲ್ ಅವ್ರಿಯಣ್ಣ ಕುಲೆ ಬಾಜೆಲ್ ಅವ್ರನ್ನ ಪೊಣ್ಣುಲೆ ಪೊಣ್ಣುಲೆ ಬಾಜೆಲ್ ಅವ್ರನ್ನ ಪೊಣ್ಣುಲೆ ಅಂದ್ ಬಾಜೆಲ್ ಕೊರ್ನ ಬಣ್ಣಗ ಫೋನಗ ಬರ ಅವ ಮೇನ್ ಬಾಜೆಲ್ ಕೊರ್ಲಿ ಜವನಗ ಏರಿಡ ಈರ್ನಾತಿಗೆ ಪಾತ್ರ ಇರ್ಬಾರ್ದು ಎಂಟ್ಲ ಮುಲ್ಪ ಮತ್ತ ಕುಲೆ ಕುಂಡಾರ ಪಾತ್ರ ದಿಪ್ಪೇನೆ ಅಂದ ನಿತ್ತ ಏತು 196 196 ನಿನ್ನ ಹೆಚ್ಚ ಪಾತ್ರ ಜನ ಉಂಡು ಕಂಡಾಟ ಐನು ಕೊಂಡೊಂದಿತ್ತ ಒಂದು ವಿಷಯ ಅಲ್ಲ ನೀ ಇಲ್ಲಿದ್ದ ನಾಲ್ ಮೂಲೆಗಳ ಬಿರ್ಕಲ ಬಿರ್ಕದ ಬಿರ್ಕದ ಬುಕ್ಕ ಒರಿ ನೆನ್ ತರಿ ತರಿ ಇಟ್ಟಿದ್ದಿಲ್ಲ ಏರ್ನ ನಿನ್ನ ಏರ್ ಮಾಟ ಏರಿಗ್ ಮಾಟ ಆಲ್ತೇನೆ ಅತ್ ವಣ್ಣ ಮಾಟ ಎಂಕ ಮಲ್ತೇನೆ ಅಮ್ಮೇರನ್ನ ಇರುವ ನಿನ್ನ ತರಿ ತರಿ ಇಟ್ಟಿದ್ದಿಲ್ಲ ಐದು ಬುಕ್ಕ ಸರಿ ಹಾಕೊಂಡು ಅವ ಇರೇದಲ್ಲ ಖರ್ಚಿಗೆ ಖರ್ಚಿಗೆ ಕೊರಿನತ್ತ ಮೂಲು ದಿನ ಉಂಡತ್ತ ಐನೂದು 1000 ಆಪುಂಡು ಐನು ದಪ್ಪಗೆ ಎಲ್ಲಂಜಿ ಇದಕ್ಕೆ ಬರೆಪ್ಪೇನೆ ಅವ ಬರೆಪ್ಪುಂಡ ಬರೆಪ್ಪುಂಡ ಮಂಡೆ ಎಲ್ಲಂಜಿ ಕೊರ್ನಾಗ 1500 ಕೊರ್ನಾಡು ಅವ ಅವು ಪು ಒಂಜಿ ಬಲಿಮೆ ದಕ್ಕಲ್ದಲ್ಲ ನಾಲ್ಕು ಮಂಜಿ ಸುರೂತ ನರಮಣ್ಣಿ ಅಂದತೆ ನಾನು ದುಂಬೆ ಅಂಕೀರ್ ತಿಕ್ಕೋರನ್ನು ಗೊತ್ತಿತ್ತು ನಾನು ಒಂಜಿ ಅಟ್ಟಿ ಬತಾತುದು ಬೊರ್ಚ್ ಮಲ್ಲೆ ಜಲ್ಲಂಜಿ ಅಂಗಾರದಾನೆ ಅವ 1500 ಈರ್ನ ಕಾರ್ ಉಲ್ಪುಂಡು ಒಂದ ಒಂಜಿ ಕಾರ್ ಮೂಲುಂಡು ಒಂಜಿ ಕಾರ್ ತಿರ್ತುಂಡು ಬೊರ್ಚ್ ಬೊರ್ಚ್ ಸ್ವಾಮಿ ಅನ್ನೆಟ್ಟು ಮಿತ್ತು ಬೂರ್ವೆತೆ ಆವು ಬರ್ಬೆ ಬಂಡ ಆವು ಆವು ಅಖಿಲೋ ನೋಪಿ ವಿದ್ಯಾಯಾಂ ಶೀಲಂ ಸರ್ವತ್ರಯಾಂ ಅಕಲ್ದೊಂಜಿ ಪಂಡ್ರೆ ಬರ್ಬೆ ಏನ ಪನ್ಪುನೆ ಅಲ್ಪ ಅವು ಎಂಕ ಮಾತ್ರ ಇದ್ದಜಿ ಪೋ ಅವ ಹಾ ಆವಡ್ ಜನಕುಲು ಏತ್ ಮಂಗೆ ಆಪುನತ ಎಂಕ್ ಸತ್ಯ ಹೊರತುನ ಬೇಜಾರ್ಲ ಆಪುನು ಮಾರ್ರೆ ಪಾಪ ಸಾವು ನಮ ಮಲ್ತದೆ ಸಯ್ಯಾಡ್ ಮುಕುಲತ ನೋತತರು ಸೈತನ ನಂಕದಾನೆ 198 198 ಬರಡೆ ಎನ್ನಜಿ ಗಾಡಿದ ಕಂತು ಗಟ್ಟಿ ಎರಲುಂಟು 14000 ತೋರು ಐತೆ ಇನ್ನಿತ್ತವ ನನ್ನ ಎಲ್ಲಿ ನಾಲ್ ಮೂಲೆ ಬಿರ್ಕು ಬಂತೀರಿ ನಾಲ್ ಮೂಲೆಗೆ ಬಿರ್ಕದಾಯಕ ಬುಕ್ಕ ನನ್ನ ತಲೆ ತಡಿಕಿದೀನಿ ನನ್ನ ತೊಂದರೆ ಅಮ್ಮೆ ಅಮ್ಮೆ ಈ ಸರ್ತಿ ಅಮ್ಮ ನಾವಂತೆ ನಮ್ಮೆ ಓ ನಮ್ಮೆ ಪೊಪ್ಪಣ ಸೊರಟು ಮಾತಾಡ ಜಾಗ ನಮ್ಮೆ ಹಾ ದಲೆ ಮೇರೆ ಏ ತೋರ್ತು ಹತ್ತೀನಿ ಏ ತೋರ್ತು ಹತ್ತೀನಿ ಪಿಜಿನಿಗ ಬಲ್ತುತ ಪೊಡಿ ಬಿರ್ಕೊಂಡಿತ್ತ ಅವು ಅವು ಎಂಜಿನ ಗೊತ್ತುಂಡಿ ಅವು ಭೂಮಿ ಮನ್ನತೆ ಭೂಮಿ ಮನ್ನತೆ ಭೂಮಿ ಮಣ್ಣು ಅವು ನಾಲ್ ಮೂಲೆ ಪಿಜಿನ್ ಬರ್ಪುಂಡು ಉಲಾಯಿ ಪಿಜಿನ್ ಪಿಜಿನ್ ಗೊತ್ತಾನು ಮಂಗ ಓ ದೇವೋ ಯಾನ್ ಮುರಾಣಿ ಸಾರಿ ಮಲ್ಪ ಒಂದು ಬತ್ತನೆ ಇಂಕ್ ಕೊವ್ವೆ ಕೋದು ಕೋಡೆ ಎಡ್ದುಕೊಂಡು ತಾನು ಅನುಮಾನ ಬತ್ತಲೆ ಕಾವೊಂದು ಈ ಕುಡ ಶುರು ಮಲ್ತಾನ ಬೇ ಮಾತ ಇಂಕ್ ಅಪ್ಪೆ ಅಮ್ಮಗ ಅಪ್ಪೆ ಅಮ್ಮಗ ಮಾಟದ ಪುಳಿದ ಬಂದಿಗ ನುಪ್ಪು ಮುತ್ತಿನ ಕಾಲ ದಿಪ್ಪು ಕಣ್ಣೀರು ನಿನ್ನನ್ನು ತರೆ ಕಡ್ತು ನೀರು ಜನ್ನಲ್ಲಿ ತರೆ ಕಡ್ಪೆ ನಿನ್ನನ್ನು ನಿನ್ನನ್ನು ಇಂಚ ಪುಂಡ ಅಂದೆ ಇಜ್ಜಿಂದ ನೀನ್ ಏಸು ಸರ್ತಿ ಅದು ಬೆಂದನ ಪೂರ ಮಂತ್ರಾದಿಗೆ ಪಾಡ್ಲೆ ಕಾಣತ್ತ ಅದೇನ ಪಂತಿಂಜಿ ಈರಿನ್ ಪಿರಾಜನ ಮಾಟ ಮಲ್ಪುದು ಪಂತಿನಿ ಈರು ಒರಿಯೆ ಇಪ್ಪುಡ ಅಂತ ಜಾಗ್ರತೆ ಅಲ್ಪಲೇಂದು ರಾತ್ರಿ ಪೋಣ ಪೂರ ಕಡಪೊಚ್ಚು ಅಂತೀರ ಓ ದೇವರೇ ನಾಲು ಮುಡಿ ನಾನು ಕಡಪ ನಿಂಚಿನ ಅಲ್ಪಳಿ ಒಯ್ನು ಕಡ ಪೊಡ್ಚು ಅಂತ ಒಯ್ನು ಕಡ ಪೊಡ್ಚು ಅಂತ ದಲ್ಲ ಮಾಟ ಮಲ್ತ್ರ ಒಂದು ಲಿಂಬೆದ ಮುಲಿ ಅತರ ಒಂದು ಪೂರ ತಿಕ್ಕಡ ಕಡಪೊಚ್ಚು ಅಂತ ನಾನಲ್ಲ ತಡಮೆ ಕಡತ್ತು ಇಲ್ಲದಲ್ಲ ಪೊಡ್ಚು ಅಂತ ತಡಮೆ ಕಡತ್ತು ಇಲ್ಲದಲ್ಲ ಪೊಚ್ಚಿಂದಲ್ಲ ಮಂತುಜಿ ಸತ್ಯ ಬಗಲು ಒಳ್ಪಾರ್ದು ನೀನಲ್ಲ ಕಾಯಲ್ಲ ಒಟ್ಟು ಕೇರ್ವೆ ನೀನು ತಪ್ಪು ಮಲ್ತರುತ್ತೀರೋ ತಪ್ಪು ಮಲ್ತರತ್ತೈರು ಕಪ್ಪು ಕಚ್ಚ ಬೆಂದರಿನಿಗಾಯ್ ನುಪ್ಪು ತಿಂಪಿ ಬೇಲೆಲ್ಲತ್ತು ತತ್ತು ನಡಪಡೆ ನುಪ್ಪು ತಿಂಪಿ ಬೇಲೆಲ್ಲತ್ತು ತತ್ತು ನಡಪಡೆ ಈರೇಂಜಿನ ನುಪ್ಪು ತಿನ್ಪುಣ ಏಸಿಗೆ ಇರಲ್ಲ ಮಲ್ತು ಕೊರ್ನೆ ಗೊತ್ತಾಪುಣ ತೇರಿಂದ ನುಪ್ಪು ತಿನ್ಪುಣ ಮಲ್ಪುಣ ಬೇಲೆನೆ ಉಂಡು ದಾನೆ ಈರ್ನ ಅನೆ ಬರ ಗೊತ್ತಾಪುಜಿ ನೆಂಜಾರ ಆಯ್ತಾ ನಿಕ್ಕದ ಆಯ್ತಾ ಗೊತ್ತಾ ಅಂದ್ಬಿಡುತ್ತ ಎಂಕ್ಲ ಪಂತೇರ್ ಎಂಕ್ ಎಂಕಾರ್ ಮಾದೇಶರ್ ಪಂತೇರ್ ಮಾದೇಶ ಸ್ವಾಮಿ ಆರ್ ಪಂತೇರಿ ಈರ್ನ ಗೊಬ್ಬು ಇಟ್ರಿಂಗಿದ ಗೊಬ್ಬು ಗೊತ್ತಾಪುಜಿ ನೆಂಜೋರ್ಚಿ ಎಂಕ ಅಂದಾಜಾತಂಡಿ ಮಾಟ ಮಲ್ಪೋರತ್ತ ಎಂಕ್ ಎಂಕ್ ಆಜನ ಪಂಡು ಮಾರ್ರಿ ಯಾನ್ ಪಣ್ಣಗ ಪೊಕ್ಕಡಿ ಮಕ್ಕರ್ ನೆಂಜಿನ ಮಾರ್ರಿ ಅವೇ ಪರಬ್ಬಿ ಇತ್ತೆ ಸತ್ಯ ಬಾಯಿ ಬಿಡು ನಬಿ ಮಂತ್ರಾದಿಲ್ ನಡೆ ಪೋತೆ ಅಂದು ಹಾ ಹಾ ಈ ಸರ್ತಿ ನೆಟ್ಟೆ ನೆಲಕ್ಕೈ ಹಾಕದೆ ಸೈಪಾರಿ ಇಲ್ಲ ಭಾಗ್ಯನೇ ಪೋಡಲಂತೆ ಕಲ್ಲ ದೇವರೇ ನೆನೆದು ಪುಳಿತನು ಇಲ್ಲ ಭಾಗ್ಯನೇ ಪೋಡು ಇಲ್ಲ ಭಾಗ್ಯನೇ ಪೋಡು ಪಲ್ದದು ಕಲ್ಲ ದೇವರೇ ನೆನೆದು ಪುಳಿತಳು பல்லு கதியாடுங்கு பல்லு கதியாடிற்கு திதிரினி அல்லை கல்தண்டல ஐயோ ஆ ஆ ಕಾರಡ ಪಾತದ ಗೋಡೆಗೆ ಹಾಕುವ ಮಗೇಂದುವೆ ಮಗೇಂದು ಪುಟ್ನಗನೆ ದೊಂಡೆಗೆ ಸುಣ್ಣದ ನೀರು ಬಿಡೋಡಾನು ಹಾನಿ ಬಿಡ್ತಿಜಾರತ್ತ ಈ ಸರ್ತಿ ಆನ್ ಬಿಡ್ಪೆ ಮಾರ್ಲ ಪಾತನ ಗಿರ್ಬುದಾರಿ ಪೂರಂತಾವೆ ದಾದ ದಿನಾಲ ಕಿರಿಕಿರಿ ಮೂಲು ಕರ್ಮ ಇರ್ ಮನಿ ಬಂದೆ ಕುಲ್ಲೆ ಇರಿಂಚ ಮಲ್ತಿನದತ್ತ ನೀ ನಮ್ಮನಿ ಆಪಿನಿ ಮರ್ಲು ಶುರುವಾತ ಮರ್ಲು ನಿನ್ನ ಅಮ್ಮಗ ಶುರುವಾತ ಅಮ್ಮೇರಿಗೆ ಅಂಚ ಪನ್ಪುನೆ ಆಯ್ ಅಮ್ಮೆ ನಾಯ ಗೊತ್ತಿತ್ತು ನಾನು ಅಲ್ಲ ಆಯ್ ಅಮ್ಮೆ ಪನ್ಪುನ ಆಯ್ ಅಮ್ಮೆ ಮಗಕ್ಕ ಮಾಟ ಮಲ್ಪನೆ ಎಂಜಿನ ಸಾವುದ ಅಮ್ಮೆನೆ ಬೊಬ್ಬೆ ಬಾಡೊಡ್ಚಿ ದುಂಬೆ ಸ್ವರ ಪೋತುಂಡಿ ಸ್ವರ ಪೋತುಂಡ ತೊಂದ್ರೆ ಜೀ ಸರ್ತಿ ಆಯನ್ ದೆತ್ತದೆ ಅನ್ನ ಸ್ವರ ಬೋಡು ಪೂರ ಮನಿ ಪಂಜ ಕುಲ್ಲೆ ಇರ್ ಮನಿ ಪಂಜ ಕುಲ್ಲೆ ಮೊಂತೆ ಬರ್ತು ಆಡವನು ಮೊಂತೆ ಬರ್ತು ಇಂಚ ಬಾಯಿ ಮುಚ್ಚಿದ ಕುಲ್ಲೆ ಮಾಮಣ್ಣ ಇರಿಗೆ ದಾದ ಆತನ ಮಾಮಣ್ಣ ದಾಯಿಗೆ ಇಂಚ ಮಲ್ತೊಂದು ನೆಮ್ಮದಿಜ್ಜಿ ಮಾದೇಶ ಗುರುಜಿ ನೆಮ್ಮದಿಜ್ಜಿ ಇಲ್ಲ ನಡಪ್ಲೇ ಬಿಡ ನೆಮ್ಮದಿಜ್ಜಿಂದ ಮೂಲಿಯರು ಇರ್ನ ಅಮ್ಮ ಉಳು ಬಂದದ್ದು ಕುಲ್ಲು ಮೂಲು ಯಾನ್ ಮಲ್ತನ ಆಸ್ತಿ ಯಾನ್ ಕಟ್ಟನ ಇಲ್ಲಡ ಆಯನ ಇಲ್ಲ ಕಟ್ರೆ ಯಾಲ್ಲ ಇಲ್ಲಗೆ ಬಾರ್ದೆ ಕುಲ್ಲೆ ಇರುವರ ನಿಕ್ಲು ಈ ನಮನಿ ಮಲ್ಪು ಹಿಡಿದ ಎಂಕ ನೆಮ್ಮದಿ ಚಂದಿಲಕ್ಕ ಅದು ಬೋತನು ನಿಕ್ಲು ಇಂಚನೆ ಮಲ್ತೊಂದಿತ್ತಾರಡ ಯಾನು ಬಲ್ಲು ಬಾಡೋನು ನಾನು ಏತು ಸುಕೊಟ್ಟು ದೀತೆ ನಿಕ್ಕದಾಲ ಬಂಗ ಅಲ್ತೇಲ ಇತ್ತೆ ನಿಕ್ಲು ಈ ನಮನಿ ಲಡಾಯಿ ಮಲ್ಪು ಇದೆಲ್ಲ ಇದೆಲ್ಲ ಭಸ್ಮವಾಡೊಂದುಲ್ಲ ಏನು ಬಣ್ಣಗ ಮಾಟ ಮಲ್ತೊಂದುಲ್ಲೇ ಎಂಕೆನ್ನ ಗುರೂಜಿ ಬಂತೇರೆ ನಾ ಮುರಾಣಿ ಯಾನ್ ಪಂಡಿಜನ ಅಂದ್ ಪರಬ್ಬೆ ಅಲ್ಪ ಅಲ್ಪ ನಾಲ್ ಮೂಲೆಡ್ ಬಿರ್ಕೊಂದುಂಡು ಅಂದ್ ದಾನೆಂದು ಕೆನ್ನಕ್ಕೆ ಯಾನ್ ಮಾಟ ಅಲ್ಪೇಗೆ ಆ ಜನಕ್ ಇನ್ನಿ ದಾದಾಂಡಿ ಐಕೆ ಯಾನ್ ಮನಸ್ಸಿಗೆ ಬರೋ ಒಂಜಿ ಮನಸ್ಸು ಅಸ್ಕಲೆ ಕಾಣ್ ಮಾರೈತಿ ಯಾನ್ ಸೀದ ಪೇಂಟೆಡ್ ಫೋನ್ತೆ ಫೋನಾಗ ಅಲ್ಪ ಒಂಜಿ ಮಠ ತೋಜಿಂಡು ಮಠ ಅಂದತ್ತ ಒಂಜಿ ಇಂಜಿನ ಒಂಜಿ ಗುಡಿ ಮಾಡದ ಲೆಕ್ಕ ಕಟ್ಟದುಂಡು ಐತೆ ಎದುರು ಒಂಜಿ ಜನ ಕಪ್ಪು ಮಲ್ಲ ಮೀಸದ ಜನ ಕುಳ್ಳು ದಿತ್ತುಂಡು ಆ ಜನ ಮಾದೇಶ ಒಂದು ಗುರೂಜಿಗೆ ಬಲಿಮೆ ಬರೋ ಅನ್ಪುಡು ಹಾ ಆ ಜನ ಪಂಡು ಅಮ್ಮೆ ಮಾಟ ಮಲ್ತದೆ ನಿಕ್ಕು ಮೋನೆ ತುಯ್ ಗುಡ್ಲ ಆ ಜನಕ್ಕೆ ಇಂಚ ಗೊತ್ತು ಅಮ್ಮೆ ಮಾಟ ಮಲ್ತುಂಡು ಆ ಜನಕ್ಕೆ ಏರ್ ಬಂತೀನಿ ಹಾ ಬೊಕ್ಕ ಯಾನು ಈರ್ ನೆಂಜಿದೆ ಬೊಕ್ಕ ಗೊತ್ತಿಜ್ಜಂಕು ನಿಕ್ ಈರ್ ಮಾಟ ಅಲ್ದಾರನು ಏರ್ ಬನ್ನಿ ಗುರುಜಿ ಅನ್ನ ವಾ ಗುರುಜಿ ಮದೇಶ ಗುರುಜಿ ಜಲಿ ಜಲ ದಾಯ್ತ ಪನ್ಪಿಂದ ಅಂದಾಜು ಈರು ಈರ್ದ ಹೇಳ್ತೀನಿ ನಾನು ಎಂಕ್ಲ ಅವೇ ಜನ ಅಂತೀನಿ ಮಗೆ ಮಾಟ ಮಲ್ತೇಂದು ಇಲ್ಲ ಮಗೆ ಮಾಟ ಆ ಜನ ಇತ್ತ ಐನ್ ತಿರ್ಗಾವಣ ತುಲ ತುಲ ಯಾನ್ ಆ ಜನ ಎಂಕ ಮಾಟ ಮಲ್ತಂಡು ಇತ್ತ ಐನ್ ತಿರ್ಗಾವಣತ್ತ ಐಕ್ ಯಾನ್ ಮಾಟ ಮಲ್ತಂಡು ಇತ್ತ ಅವನ್ ಇರುವರ ಮನಿ ಪಂದೆ ಯಾನ್ ಸತ್ಯ ಅನ್ಪೆ ಯಾನ್ ನೆಟ್ಟದಲ್ಲ ಅಂದಿಚ್ಚಿ ಯಾನ್ ಸುರು ಪೋತೀನಿ ಯಾನೆ ಎನಡನೆ ಮಂತೀನಿ ಮಗೆ ಈರೆಗ್ ಮಾಟ ಮಲ್ತದೆ ಆಸ್ತಿಗೆ ಬೋಡಾದು ಈರೇನು ಎಂಚಾಲ ಮಲ್ತು ಕುಳ್ಳು ನಲ್ಪ ಮಲ್ಪೊಡು ಈರು ಆಸ್ತಿ ಜನ ಕೊರ್ಪು ಜನ ಮಾಟ ಮಲ್ದಿಂದ ಅವೇ ಜನ ಬಣ್ಣ ಅವೇ ಜನ ಭಸ್ಮ ನೆನ್ಬಿರ್ಕದ ನಾನು ಅಪ್ಪಂడి ಈರಡದಾದ ಬಂಡೀರು ಎನಡ ಅಮ್ಮೆ ಈರೆಗ ಮಾಟ ಆಲ್ತದೆ ಈ ಪಂತನ ಜನ ಕತ್ತಲೆ ಅನಗದಾಲ ತೋಜ್ಜತ್ತ ಅಂದು ಅಂತ ಕತ್ತಲೆ ಇದೀಗ ದುಂಬುಡು ದಿಂಚಿಲ ತೋಜ್ಜತೆ ತೋಜ್ಜು ತೋಜ್ಜು ಬೊಕ್ಕ ಈರೆ ಐದು ಬೊಕ್ಕ ಮಾಟ ಮಲ್ತಿ ಬೊಕ್ಕ ತೋಜ್ಜಾಡುಂಟಾ ತುಂಬೆ ತೋಜ್ಜಿ ಅತ್ತ ಆ ಜನ ಪನ್ನಗ ಯಾನ ಅಂದಂದೆ ನಂಬಿಯ ದಯವಂಡ ಈ ಜನ ಭಸ್ಮ ಬಿರ್ಕೊಂತನ ಮಾರಾಯ್ದಿ ಕತ್ತಲೆ ಈ ಬೊಕ್ಕ ಈರ್ನ ಕೈ ಬತ್ತು ಜ್ಞಾನದ ಉಲೈ ಬತ್ತು ಕುಲ್ಲ ಅವನು ದುಂಬುಡು ದಿಂಚಿಲ ಈ ಅವು ಸಯ್ಯಾಡು ಆ ಜನ ಮಾಟ ಮಲ್ತೇನ ಆ ಜನ ತಗೇನು ನಿಗಾಂಟ ಆ ಜನ ಮಾಟ ಮಲ್ತೇನ ಇದ್ದಾಗೇನು ಯಾನ್ ಮಲ್ತು ಜಪ್ಪ ದಾ ಯಾನ್ ಮಲ್ಪೊಡು ಎನ್ನ ಮಾಕ ಯಾನ್ ಮಾಟ ಮಲ್ಪೊಡ್ದಾಯೆ ಆಯಂಡ ಆಸ್ತಿ ಉಲಾಯ ಮಲ್ತಿಪ್ಪೆ ಆಸ್ತಿ ಅಂಚಿನೆ ಪೊದುಂಕು ಮಲ್ತಿತ್ತಾರ ಆಸ್ತಿ ಇರ್ ದಾಯಗಂಚೆ ಎನ್ನು ಇಪ್ಪುನ ಒಂಜಿ ಇಲ್ಲದಾಡಿ ಐನ ಮಲ್ಲ ಆಸ್ತಿ ಜನ ಮಲ್ಲ ಈ ಜನ ಕೋಟ್ಯಾಧಿಪತಿನ ಕುಟುಂಬದ ಜನ ಒಂಜಿ ವೇಳೆ ಈರ್ ಸೈತಾರಂದು ಎನ್ನಲಿ ಈರ್ ಕರಿಬೊಕ್ಕ ಈರ್ ಕರಿಬೊಕ್ಕ ಏರಿಗೆ ಸೇರುಡು ಒಂದು ಪೂರ ಆಯಗೆತ್ತ ಅಬೊಕ್ಕ ನನ್ನ ಮಾಟ ಮಲ್ಪೊಡುಂದು ಆದೊಂಡು ಅಪ್ಪ ಆ ಜನ ಗುರೂಜಿ ದಯ ಅಂಚ ಉಂಡು ಅಪ್ಪಣ ನಿಕ್ ದಾದನೋ ಒಂಜಿ ಗುಟ್ಟುಂಡು ಇತ ನಿಕ್ಲ್ ರಡ್ಡ ಜನತ ಒಂಜೊಂಜಿ ನಮ್ಮನಿಡೆ ಪಂತೇರಾರು ಅಪ್ಪಣ ನನ್ನ ದಾದ ಮಲ್ಪುಗ ಯಾನ್ ಪೋಪ್ಯಾಡೆ ಅಪ್ಪ ನೆಂಕುಲು ಯಾನು ಪೋದು ಎನ್ನ ವಿಷಯನ ದಾದಾಂಡಲ ಒಂಜಿ ಕತೆ ಕಟ್ಟದ ಪನ್ಪೆ ಅವಿನ ಕೇನೊಂದು ಪನೊಂದಿಪ್ಪುನ ಪೊರ್ತುಡು ನಿಕ್ಕಲ್ಲ ಬಲೆ ಸುಳ್ಳು ಪನ್ಪುಡ ಅಂದ ನನ್ನ ಗೊತ್ತಾಪುಂಡತೆ ಗೊತ್ತಾಯಿ ಕೂಡ್ಲೆ ಎಂಕುಲು ಬತ್ತಣ್ಣ ತೆರಿದು ಸಂಗತಿ ಬತ್ತಲಾಡಿಗೆ ಮಾಡಿಡತ್ತೆ ಕುಳ್ಳಿ ಕುಳ್ಳಿ ಕುಲೆ ಬಾಜಿಯಲ್ಲಿ ಕುಲೆ ಬಾಜಿಯಲ್ಲಿ ಇಜ್ಜಿ ಕೊರ್ತುಜಿ ಕೊರ್ತುಜ ಫೋನ್ ಆಗತ್ತೆ ಕೊರು ಫೋನ್ ಕೊರ್ತು ಬರಂದಪ್ಪ ಅವಡು ದಾನೆ ವಿಷಯ ಒಂದು ದಾದ ಕುಳ್ಳುನ ಕ್ರಮನ ಇಂಚ ಬುಕ್ ಇಂಚ ಕುಳ್ಳು ಪದ್ಮಾಸನ ಮಾಡುದು ಅಟ್ಟೆ ಕೊಯ್ದು ಕುಳ್ಳು ಈ ಸೀರೆ ಡಾಪುಜಿ ಸರಂಗ ಇಂಚ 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 ಬರ್ಪುಜಿ ಹೋಯ್ತು ಸರಿ ನಮ್ಮ ಸಂಸ್ಕೃತಿ ಕಲ್ಪನೆ ಆಂಡಪ್ಪ ದಾನೆಪ್ಪೆ ವಿಷಯ ಸ್ವಾಮಿ ಓ ಜೀವನದ ನೆಮ್ಮದಿಯೇ ಇಜ್ಜಂದಿ ಲೆಕ್ಕ ಅದು ಪೋತುಂಡಿ ಐಕತ್ತೆ ನೆಮ್ಮದಿಯೇ ಇಪ್ಪು ಲೆಕ್ಕ ಅವಡೆಂಕ್ ಅಂದ ಬಂಗನೇ ಬರಿಯರ ಬಲ್ಲಿ ಅಂದ ಅಂಚ ಜೀವನ ಮಲ್ಪೊಡೆಂಕ್ ಅಪ್ಪ ಕಂಡ ದಾದಾನ್ ದಾದಾನ್ ಪೊಡೆ ಇತ್ತೆ ನೆಮ್ಮದಿ ಕಷ್ಟನೇ ಇದ್ದಂದೆ ಬದುಕೊಡ ನನ್ನ ಅಂದ ಅಂದ ಸೈಯೋಡು ಬುಕ್ಕ ಸೈತಂಡ ಬೊಕ್ಕ ಎಂಚಿನೆ ಅಂಚ ಒಂಜಿ ಉಂಡ ಕಷ್ಟನೇ ಇದ್ದಂದೆ ಬದುಕೊಂಡು ಯಾನು ಮೂಳು ಬರ್ತದೆ ಈ ನಮ್ಮನೆ ನರಕಾರ್ಪಣ ನರಕಾರ್ಪಣ ದತ್ತು ಪ್ರತಿಯೊಂದು ಬೊಕ್ಕ ಪ್ರತಿಯೊರಿನ ಜೀವನ ವಂಚ ಉಂಡು ಗೊತ್ತಾನತ ಅಂಚ ದಾನೆ ಬತ್ತಾರೆ ವಿಷಯ ಅವು ದಾದಾಂದು ಪನ್ಪಿನಿ ಓ ಉಂದುವಾ ಕವಡೆ ಎನ್ನ ಸಮಸ್ಯೆ ಸಮಸ್ಯೆನಾ ಮದಿಮೆ ಅದು ಏತೋ ಸಮಯ ಕರಿಂಡು ಜೋಕ್ಲ ಕಂಡನಿ ಉಲ್ಲಿ ಬೊಕ್ಕ ಐದು ಬೇತೆ ಸಮಸ್ಯೆ ಬೇತೆ ತಿಂಕ್ಲಿ ಸಮಸ್ಯೆನೇ ಜೋಕ್ಲಾಪುಜಿ ಸಮಸ್ಯೆ ಇಲ್ಲಲ್ದಲ್ಲ ಕಿರಿಕಿರಿ ಮಾತ ಉಂಡ ಕಿರಿಕಿರಿ ಕಂಡಪಟ್ಟೆ ಉಂಡು ಒಕ್ಕದಲ್ಲ ಜಾತ ಒಕ್ಕದಲ್ಲ ಸಮಸ್ಯೆ ಅಷ್ಟಮತ್ತಲ್ಲಿ ಚೆವ್ವ ಸನ್ನಿ ನಾಪೋದಲ್ಲಿ ಎಂಬುದು ಎಂಬುದು ನಾಪೋದು ತೊಂಬೋದು 19 19ರಿಂದ 5 ಹೋದರೆ 18 18ಕ್ಕೆ 4 ಸೇರಿಸಿದರೆ 27. ದಕ್ಷಿಣ ದಕ್ಷಿಣ 500 ಜಿಲ್ಲೆ ಕನ್ಯಾ ರಾಶಿ ಕನ್ಯಾ ರಾಶಿ ಅವು ಬೇತೇನೆ ಹೆಚ್ಚದವು ಸರಿ ಉಂಟು. ತುಲಾ ರಾಶಿ ಬರ್ತದೆ. ಶನಿ ಶನಿ ಚಿತ್ ಇಲ್ಲ ಭಯಂಕರ ಕಿರಿಕಿರಿ ಆತ. ಸಮ್ಮಲೆ ಉಂಡ ಸಮ್ಮಲೆ ಸಮ್ಮಲೆ ಉಂಟು. ಕಂಡನೆ ಕಿರಿಕಿರಿಯ ವರದಕ್ಷಿಣೆ ಕಿರುಕುಳ ವರದಕ್ಷಿಣೆ ಕಿರುಕುಳ ಅಂಚದಲ್ಲ ಉಂಡ ಅಂಚ ಅಕ್ಲಕ್ಲೆ ಲಡೈ ಮಲ್ತೊಂದು ಇಪ್ಪುನಿ ಅಕ್ಲಕ್ಲೆ ಬೊಕ್ಕ ಇರೇದೇನೆ ಉಂಡೆಚ್ಚ ಅವು ಇಂಕ್ಲೆ ಇಂಕ್ಲೆ ದಾದ ತೂವರ ಆಪುಜಿ ದಿನಾಲ ಕಣ್ಣು ಉಚ್ಚಿದ್ಕೊಳ್ಳ ಉಂಡ ಕಷ್ಟನ ಆವಡಪ್ಪಗೆ ಇತ್ತೆ ಇರೆ ಇರೆಗ ಮಿತ್ತೆ ಚೂರು ಸಮ ಕಿರಿಕಿರಿ ಮಲ್ತೊಂದು ರಥ ವಿಷಯ ಎಂಚಿನ ಕೇಂಡಪ್ಪೆ ಊರು ಮೂರು ಬಾರಿ ಮಲ್ಲ ಒಂಜಿ ಗಡಿಬಡ ಆತನಿತ್ತೆ ಗಡಿಬಿಡಿ ಆತನ ಬಾರಿ ಮಲ್ಲ ಅವು ಆ ಅಂಚಾದ ಇತ್ತೆ ಇಸೆ ಎಂಚಿನ ಪಂಡ ಇರಂತ ಆಯ್ನಾತ್ ಬೇಗುಡು ಕೆರ್ಪುನಂದ ಜನ ಒಟ್ಟಾದ ಕಂಡನಿಲ ಸಮ್ಮಲೆಲ್ಲ ಸೇರ್ದಿ ಕೆರ್ಪುನಂದ ಅಜಿರುಳ್ಳೇರು ದಾದ ಮಲ್ತದ ಮಂಡ ಆರು ಇರ್ನ ಕಂಡನಿಯಾಗಿ ಇರ್ನ ಸಮ್ಮಲೆ ಕುಡೊಂಜಿ ಮದಿಮೆ ಅಲ್ಪುನಂದ ಅಜಿರುಳ್ಳೇರು ಇತ್ತ ಇರೆ ಕೊಂಜಿ ಗಂಟು ಮತ ಬೇನೆ ಇಲ್ಲ ಕಾಪುಜ ಆತ ಉಂಡು ಹಿಡಿದುಕೊ ಬಡಾ ಪೂಜತ ಉಂಡು ಹಿಡಿದುಕೊ ಬಡಾ ಪೂಜತ ಅವು ಇಂಚ ಬುಕ್ಕ ಇಂಚ ನಡ್ತೋ ಒಂದು ಬನಗ ದುಂಬು ದುಂಬು ಪೋಯ್ಲ ಕಾಪುಜ ನಡ್ತೊಂಬನಗ ಏ ಉಂತುಂಬೆ ಕುಳೆ ಅಯ್ಯ ಎನ್ನೊಂದು ಕುಲೆ ಅಂಜಿ ಕುರ್ತೆಲ್ ಕುಲೆ ಉಂಟು ಕೋರೆ ಬತ್ತ ಬರ್ತದೆ ಅಯ್ಯ ಮರಲೆಲ್ಲ ಬರ್ತದೆ ಅಂಚ ಇರೆಗ್ ನಡ್ತೊಂಬನ ದುಂಬು ದುಂಬು ಪೋಯ್ಲ ಕಾಪುಜ ದುಂಬು ದುಂಬು ಪೋಯ್ಲ ಕಾಪು ಅವು ಮಾತ ಕ್ರಮ ಒಂದು ಈರೆಗ್ ಈರ್ಲ ಈರ್ನ ಕಂಡನಿಲ ಸಮ್ಮಲೆಲ್ಲ ಸೇರ್ದಿ ಮಾಟ ಈ ಮುಕ್ಕುನ ಮುಕ್ಕದ ಜಾತಿ ಲೆಕ್ಕಗೂ ದಿಕ್ಕು ಜನತ್ತ ಈ ಲಕ್ ಲಕ್ಕುಜಿ ನಿಕ್ಲು ದೊಂಕರ್ ಲಕ್ ಲಕ್ ದೊಂಕರ್ ಲಕ್ ಕುಲ್ಲು ಲಕ್ ಕೊರೋನೆ ಲಕ್ಕರೆ ಕುಲ್ಲು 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 ಹಂತ ಹಂತವಾದ ಲಕ್ಕೊಡಿ ಅನ್ ಪಂಡಿಲೆ ಕಾಣೆ ಕಾರ್ಬಿಡು ಎನ್ನ ಕಾರ್ಬಿಡು ಲಕ್ ಕೊರೋನೆ ಲಕ್ಕರೆ ಹಂತ ಹಂತವಾದ ಲಕ್ಕೊಡು ಕಾರ್ಬಿಡು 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 ಯಾನ್ ಬರಿತುಕೊಳ್ಳು ಬೈ ಕಾರ್ಬಿಡು ಬರಿತುಕೊಳ್ಳು ಬರಿತುಕೊಳ್ಳು ಕಾರ್ಬಿಡು ಎಂ ಗೊತ್ತುಜಿ ಕಾರ್ಬಿಡು ಅತಿ ಅಂಕಲ ಗೊತ್ತುಜಿ ಎನ್ನ ಕಾರ್ಬಿಡು ಈರ್ನ ಕಾರ್ಬಿಡು ಎಣ್ಣೆನೆ ಬಿಡ್ಪುಜಿ ಎನ್ನ ಪೊಪ್ಪನ ಕಾರ್ ಬರ್ತೋಳೆ ಅಂದ ಕುಲ್ಲು ಕುಲ್ಲು ತಮ್ಮಲೆ ಕುಲ್ಲು ತಿರ್ತುಕೊಳ್ಳು ತಿರ್ತುಕೊಳ್ಳು ಹಂಗೆ ಅಲ್ಪಣೆ ಅಷ್ಟಮತ್ತಿನ ಚೆವ್ವ ಚೆವ್ವ ಕುಲ್ಲು ಕುಲ್ಲು ಏರೆಲ್ಲ ಕೆರುವ ಚೆರುವ ಲಕ್ ಹಂತ ಹಂತವಾದ ಲಕ್ಕೊಡು luck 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 ಉಂಟು ಉಂಟು ಬಂತೆ ನಾನು ಲಕ್ ಅಂತ ಬರ್ತುಂಟು ಲಕ್ಕೆ ಏರ್ ಮಾಟ ಏರ್ ಮಾಟ ಆಲ್ತನೆ ಬೇ ಏರ್ ಮಾಟ ಏರ್ ಮಾಟ ಆಲ್ತನೆ ಏರ್ ನಿಕ್ಲತ್ತೆ ಈ ಪುಂಜೋನ ಸಮ್ಮಲೆಲ್ಲ ಕಂಡನಿಲ ಸೇರ್ದು ಮಾಟ ಮಲ್ತದಿನ ಪುಂಜೋ ಓ ಅಲ್ಪ ತುಲಗೆ ಪತ್ತದ ಬದುಕುವ ಮಾರಿ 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 ಕತ್ತಿರಿ ಗರ್ಭದೂಲ ಬರ ತತ್ತದ ಮುಲ್ತರ ಬೋಲ ಅಖಿಲನೋಂಪಿ ವಿದ್ಯಾಯಾಮಿ ಅಂದ ಯಾನ್ ಬಣ್ಣ ಗಾನಿ ಐನೇ ಬಣವಂತನ ಅಟಿಲ ನೋಂಪಿ ಅಟಿಲ ನೋಂಪಿ ನೋಂಪಿ ದಾನೆ ಅಟಿಲ್ ಮಾಡ್ತಾ ಮೂಜಿಗೆ ಅಷ್ಟೇ ಮಲೇರಿಯಾ ಪುಂಜೋನ ಮಾಮಿ ಸಮ್ಮಲೆಲ್ಲ ಕಂಡನ್ನ ಸೇರ್ದು ಮಾಟ ಮಲ್ತೇರಿಂದ ಈ ಪುಂಜೋನ ಈ ಪುಂಜ ಏರ್ದು ಗೊತ್ತುಡವೆ ಏರು ಏರು ಬೇರೆ ಬಿಡಿತಿ ಎನ್ನ ಬಿಡೇತಿ ಬೇರ್ದು ಗೊತ್ತುಡ ಎನ್ನನೆ ಬಿಡೇತಿ ಇತ್ತೆ ಏರ್ದು ಗೊತ್ತುಡ ಗೊತ್ತುಂಡ ಗೊತ್ತುಡವೆ ದೆಪ್ಪು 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 ನಿನ್ನಲೆ ಕಂತನಕ್ಲೆಗೆ ದೆಪ್ಪು ದೆಪ್ಪು ಕೂಡ ಮಾಲೆ ಬೇತ ಕೇಡು ಅತ್ತು ಅತ್ತು ಬೆಂದ ಅಯ್ಯೋ ಬರಲ್ಲ ಅಲ್ವಲ್ಲಿದ ರುದ್ರಾಕ್ಷಿ ಅಲ್ವಲ್ಲಿದ ಅಲ್ವಲ್ಲಿದ ತಾವು ಇಂಡಲ ಕದ ಅಲ್ವಲ್ಲಿದ ಬೇರ್ ಗೊತ್ತುಂಡ ಬೇರ್ ಗೊತ್ತುಂಡ ಬೇರ್ ಗೊತ್ತುಂಡ ಎನ್ನ ಮಗಿ ಆಜನ ಏರ್ ಗೊತ್ತುಂಡ ಸಪುರದ ಎನ್ನಮ್ಮಿ ಯಾನೇರು ಶಾಂತ ಪೇರು ಗೊತ್ತುಂಡ ನಮ್ಮಿ ಕಡಬ ಶಾಂತ ಪೆತ್ತೆ ಈ ಈ ಅಮ್ಮಗೆ ನಿಮಗೆ ದಾನೆ ಬಗಲು ಈ ಅಮ್ಮ ಈ ಅಮ್ಮಗ ದಾನೆ ಅತ್ತತ್ತೆ ಇತ್ಪೊರ್ಲುದ ಮಗೆ ನಂದು ಆ ಇಡೇಟ್ ಬತ್ತನ ಕೂಲಿನ ಪೂರ ಗುದ್ದು ತಾಲ್ಪೆ ಮಗ ದೆಪಂಗಿ ದೆಪಂಗಿ ಅಂಗಿ ದೆಪ್ಪು ಕಪ್ಪಂಗಿ ಕಪ್ಪ ದೆಪ್ಪು ಅಂಗಿ ದೆಪ್ಪು ದೆಪ್ಪು ಬೋಡು ಅಂಗಿ ದೆಪ್ಪು ನಗ ಬೋಡು ಅಂಗಿ ದೆತ್ತುಜಿಲ್ಲ ಅಲ್ಲ ಅಂಗಿ ದೆತ್ತುಜಿಲ್ಲ ಮಲ್ಲಜಿ ರೆಡ್ ದೆಪ್ಪು ನಾನೇ ಬರೋ ತೂಡ ದೆಪ್ಪು ಓಂ ಚೆವ್ವ ದೆಪ್ಪು ದೆಪ್ಪು ಅಷ್ಟಮೆತ್ತಲೆ ಚೆವ್ವ ಅಷ್ಟಮೆತ್ತಲೆ ಚೆವ್ವ ದೆಪ್ಪು ತಿರ್ತದ ದೆಪ್ಪು ಪರ್ಮನ್ ಮಾಯಿಲ ದೆಪ್ಪ ಇಲ್ಲಿ ದೆಪ್ಪು ಏರಿ ನೆರ್ಪುನ ಹಾಕೋಡು ಬಾಕಿದ ಟೆಂಕ್ಲೇನ್ ನರಕಾರ ಪಾಪ ದೆಪ್ಪು ಸನಿ ಏತದೆ ಅಚ್ಬೇಡ ಅಚ್ಬೇಡ ಸನಿಗೆ ಏಪ ರಜೆ ಏಪ ಇನಿ ರಜೆ ಸನಿಗೆ ಬಜ್ಬೇಡಿ ಮುದ್ದಲ ಕೈತಲೆ ನನ್ನ ಪತೋಣ ಐನು ಪೂರ ಐಟು ಎಂಚಿನ ಎಂಚಿನ ಪಾಡಿ ನಕ್ ಬಾಡಿ ಪಡೆ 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 ನಕ್ ಬಾಡಿ ಐನ್ ಪಾಡಿ ಐನ್ ಪಾಡಿ ಐನ್ ಪಾಡಿ ಬೆನ್ನ ಪಾಡಿ ಪಾಡಿ ಐನ್ ಮತ ಐನ್ ಮತ ಅರ್ಧದೆ ಬುಕ್ಕ ಕೊರಲಿ ದೊಂಕು ದೊಂಕು ತುಗರೆ ದೊಂಕು ಕಟ್ಟೆ ದಿಕ್ಕಲು ಪಾಡು ಪಾಡ್ದ ಮೇಲೆ ಈ ಜನ ಒಂಜಿ ಪಾಡಿನ ಕುಂಟುಲುಳ್ಳ ಕೆಲವು ನೀರು ಪಾಡಿನ ಬಜ್ಜೆ ಇದೆ ಲೆಕ್ಕ ಮೂರಿ ಕಟ್ಟಾಯಿನಿ ಕಟ್ಟೆ ಕಟ್ಟಾಯಿನಿ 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 ಕಟ್ಟು ಐನು ಕಟ್ಟು ಐನು ಕಟ್ಟ ಐನು ಕಟ್ಟ ಐನು ಕಟ್ಟತ್ತು ನಿನ್ನ ಇಟ್ಟು ಪಾಡ್ದ ಕಟ್ಟು ನಿನ್ನ ಇಟ್ಟು ಪಾಡು ಕಟ್ಟು ತರಟು ತುಮೋನು ಕಡಲ ತೆರೆಗಳು ಮರಳ ಹಲಗೆಯ ಮೇಲೆ ಬರ ಅಳುವ ಕಡಲಲ್ಲೂ ತೇಲಿ ಬರುತ್ತಲಿದೆ ಎಂತ ಎಂತ ಕಡಲ್ದ ತೆರೆ ಎಂತ ಮೀಯರ ಅನ್ನಗ ತೆರೆ ಬಂದಾಗ ನಮ್ಮ ತೆರೆ ಕೊರಡು ನೀನೊಂದಿತ್ತ ತೆರೆಕ್ ತರೆ ಕೊರ್ಪವಿ ನಾನು ಕೂಡ ಎಂಜಿನ ಎಂಜಿನ ಏರ್ಲನ್ ಎನ್ನ ಎಂಜಿನ ಏರ್ಲ ಎಂಜಿನ ಎಂಕ್ಲೇನ್ ಎಂಕುಲ್ ತಪ್ಪುನಗ ತೆಂತೊಂದಿತ್ತ ಎಂಜಿನ ಬಗಲ್ಲೆ ಕಡೆ ಎಂಜಿನ ಬಗಲ್ಲೆ ಉಂಟು ಮಗ ಉಂಟು ಉಂಟು ತೊಂಜಿ ನಾನು ಒಂಜರಿ ಎನ್ನ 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 ಎಂಜಿನ ಏತ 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 ನಂಬೇರಿ ನಂಬರಿ ನಂಬೇರಿ ನಂಬೇರಿ ಉಂಟು ಮಗ ಎನ್ನ ಮಗ ಉಂಟು ಮಗ ಇದಲ್ಲ ಸತ್ಯ ಬಗಲುಡು ಎಂಕಲ್ನ ಇಲ್ಲ ಎಂಕಲ್ನ ನಮ್ಮ ಮಗ ನೀ ನಮ್ಮನೆ ಪತ್ತದ ದಾಯ ಎಂದು ನಿನ್ನ ಕೌಂಪು ಅಣ್ಣ ಎನ್ನ ದಾಲ ತಪ್ಪು ಜಟ್ಟ ಯಾನಿ ಎಲ್ಲಿ ನೂಲು ಕಟ್ಟೊಂದು ಜೋಕ್ಲೆಗ್ ಬುರ್ಸಾದ ವಾಡೊಂದು ಇಂಚೆಣ್ಣೆ ದಾಲ ದಾಲ ಕೊದಿಕ್ ಮಂತಿರ್ತೊಂದು ಇತ್ತೆನ್ನ ಮುಂಚಿ ಪುಲಿ ಮಾತ ಮಂತಿರ್ತೊಂದು ಮುಂಚಿ ಪುಲಿ ಅಂದು ಅಪ್ಪಗ ಬೈಕಂಪಾಯ್ತ ದಿವಕರಣ್ಣೆ ಬತ್ತೀರಿ ಆ ಜನ ಬರ್ತದ ಪಂಡ ಈರ್ನ ಇಲ್ಲನ್ ತೋಜಾದೆ ಮಾರ್ಗದ ಬರೀತ ಇಲ್ಲಿಂಬ್ಯ ಎಂಕ್ ಕಾಕಲೊಂಜಿ ಕಮ್ಮಿಗೆ ಕೊರ್ಪುಲೆ ಕೊಂಜಿ ಮಲ್ಪು ಯಾನ ನಿಕ್ಕ 50,000 ಕೊರ್ಪೆ ಹೆಣ್ಣು ಎನ್ನ ಕೆಂಡ್ರಿ ನಿಕ್ಕ ದಿನ ಕೇತು ತಿಕ್ಕು ಯಾನ್ ಬಂಡೆ 3,000 ಹೊರ 3,000 ಮೂಜು ವಾರಲ್ಲ ಕಾಪ ಬೇಸ್ ಮಂಡೆ ಐಕ್ ಐಕ್ ಆ ಜನ ದೇವಕರಣ್ಯ ಬಂಡಿ ಇಜ್ಜಿಂಬ್ಯ ನಿಕ್ಕ 50,000 ಕೊರ್ಪೆ ಅಕ್ಲಿ ನಂಜಾಲ್ ಪಡ್ದಿಲ್ಲ ಅಕ್ಕುಲೆಕ ಮಲ್ಪು ಒಂದು ಐಕಣ್ಣ ಕರ್ಕೊಂಬುಡ ಬೊಕ್ಕ ಲಿಂಬೆದೇವಲಿ ಮಾತ ಯಾನೇ ಕೊನತ್ತದ ಅಲ್ಪ ತೀತ್ರಣ್ಣ ಎಂಕ್ 150 ರೂಪಾಯಿ ಆಯ್ತು ಇನ್ನೊಂದು ಕೊರ್ಲೆ ಅಣ್ಣ ಒಂದು ದಿಕ್ಕಡ ಆ ಜನ ಆ ಜನ ತೆಲ್ತೆ ತೆಲ್ತೆ ಪಾತೇರ್ದು ಎಂಕಲ್ಲ ಇಲ್ಲಿಗೆ ಈ ನಮ್ಮನೆ ಮಲ್ತರ್ನ ತಮಾರ ಇತ್ತೆ ನಾಳೆ ಬತ್ತ ನಂಚಾತಿ ನಾವು ನಾಳೆ ಕಂಡನಿ ಆನುಳ್ಳೆ ಮುಲು ಈ ಆನಮನೆ ನೆತ್ತೆರೋ ಈ ಪೋಮಾರೆ ಅಲ್ಲ ಈ ಈ ಪೊಣ್ಣನ ಮಂಡೆ ಅಲ್ ಮಲ್ತತ್ತ ಪತ್ತಿಲೆಮ್ಮೆ ಕೋಪುಡಿ ಪೊಡಿಯಾವು ಕೋಪುಡಿ ಮಂಡೆ ಕೋಪುಡಿ ಅವು ಹಿಂದಿಡು ತಲೆ ಬುರ್ಡೆಗು ಕೋಪುಡಿ ಸಾರಿ ತುಳು ಮಗಳೇರ ಹಿಂದಿ ಹಿಂದಿ ಮಾತ ದೆನ್ನೆ ತುಳು ಕನ್ನಡಕ್ಕೂ ಪೂರ ಸಾವು ಮಲ್ತು ನನ್ನ ಮಿನಿ ನನ್ನ ಕೊರ ಐನೂದು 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 ಎಂಕಲದೆ ತೊಂದತ್ತ ದಕ್ಷಿಣ ದಿಯರಂದು ಅವುಂಡು ಗಾಡಿದ ಸಾಲ ಆಟಿದೆ 14,000 ತೋರ್ಮಣುದು ಮಣುದು ಕಟ್ಟದನ ಓ ದೇವ ಅವು ಹೆಚ್ಚದವು ಮಲ್ಲಜ್ಜಿ ಎಂಕ್ಲೆ ಕಾಣು ಅವ ಮನೆಯಲ್ಲಿ ಇದ್ದರೆ ಚಿನ್ನ ಚಿಂತೆಯ ಯಾತಕ್ಕೆ ಅಣ್ಣ ಐನು ದೆಪ್ಪುಲ ಸುರುಕು ಅಣ್ಣ ಮನೆಯಲ್ಲಿ ಇದ್ದರೆ ಚಿನ್ನ ಉಲಾಯಿ ಕುಲ್ಲ ಬೇರು ಅಣ್ಣ ಉಲಾಯಿ ಕುಲ್ಲ ಹೊಡಣ್ಣ ಆಮೇಲೆ ನಿನ್ನ ಮಾರ್ದು ಮಗ ನಮ್ಮ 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 ಆವು ಮಗ ಅವು ಮಗ they ನಮ್ಮ ಮಾರ್ದು ನಿನ್ನ ಮಾರ್ದು ನಮ್ಮ ಒಂಜಿ ಐನೂದು ಐನೂದು ಕೊಡ್ತಿರೋಂಡತ್ತ ಐನು ಸರಿ ವಜಾ ಮಲ್ಪಲೆ ನಿನ್ನ ನಿನ್ನ ಕುಲೆ ಕುಲೊಲ್ಲ ಬೇಲೆದ ಬೇಲೆ ಪೊಣ್ಣು ಕುಲೆ ಒಂಜುಂಡು ಪೊಣ್ಣು ಕುಲೆ ಐನು ಆ ನಮ್ಮನೆ ನೆತ್ತರಿಪು ಪೋ ಪೊಣ್ಣು ಕುಲೆ ಮರ್ಯಾದೆ ತಪ್ಪಾಂಡು ಬಂಡದು ಹೋಯ್ತು ಮುಳು ಒಂದೇನ ಅಂಚನೆ ತಪ್ಪಂಡು ತಪ್ಪಂಡು ಕೈ ಕೈ ಏರೇರ ಕೈ ಮುಗಿದ್ದು ನಟ್ಟು ಇಂದೆ ಎನ್ ಯಾನ್ ಮಲ್ತು ನಾವು ತಪ್ಪು ಏತ್ ಬರ್ಪುಂಡು ಈತ ಏತ್ ಬರ್ಪುಂಡು ಈತ ಆತಲ ಬರ್ಪು ಏತ್ ತೆಗ್ದಿತ್ತಾರಣ್ಣ ಇದೇ ಮುಟ್ಟಾಗ ಇದೇ ಮುಟ್ಟಾಗ ಕರೆಕ್ಟ್ ತರೆಟ್ ತರೆಟ್ ದಾಲದ್ದಿ ಈಡೆ ಮುಟ್ಟ ತರೆಟ್ ತರೆಟ್ ನಾಲಿಡು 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 ಏತಲ ಬರಡು ಇದು ಕರೆಕ್ಟ್ ಉಂಡಾ ತರೆಟ್ ಇದು ಕರೆಕ್ಟ್ ಉಂಡಾ ಈ ಕರೆಕ್ಟ್ ಉಂಡಾ ತರೆಟ್ ಕರೆಕ್ಟ್ ಉಂಡಾ ಇದು ಕರೆಕ್ಟ್ ಉಂಡಾ ಈ ತರೇಟ್ ಉಂಡು ಬಗಲು ಯಾನ್ ಮಲ್ತನವು ತಪ್ಪಾಂಡು ಆರು ಮಲ್ತನ ತಪ್ಪಾಂಡು ಸರಿ ಒಂಜಿ ತತ್ತಂಡ ನೆಟ್ಟು ಮಂಡ್ಯದ ಕೋಪುಡಿ ಬಡಿ ಮಲ್ಪುಡ ತಲೆ ಬುರುಡೆಗೆ ಕೋಪುಡಿ ಆತ ನಿನ್ನ ಕೋಪುಡಿ ಮಲ್ತಜಿ ಕಜಾವದ ಗಾಡಿ ಪೋಯ್ಲೆ ಕಜಾವದ ಗಾಡಿ ಎನ್ನ ಮಗೆ ಕಜಾವದ ಗಾಡಿ ಅಂಬೆ ನಮಗೆಲ್ಲ ಮೂರ್ಯರಲ್ಲಿ ಕೈ ಮುಗಿ ಕೈ ಮುಗಿ ಮನೆ ಕೈ ಮುಗಿ ಮಂದ ಓ ಅಮ್ಮ ಒಂಜಿ ದೀಪೆತ್ತೆ ಮಂತ್ರವಾದಿ ನಕ್ಲು ಎಡ್ಡೆಂದ್ರ ನಕ್ಲು ಉಳ್ಳೇರು ಸಮಾಜಡು ನಿನ್ನಡ್ದವ್ರ ಅಕ್ಕಲ್ನ ಪುದಾರ್ಲ ಹಾಲ್ ಮಲ್ಪ ಮಾರ ಅಣ್ಣ ದಾನೆ ಅನ್ಯತಾ ಮರಲು ಕಟ್ಟಿಯ ಅಣ್ಣ ಕಡೇಕ್ ಇಂದೊಂಜಿ ಸಂದೇಶ ಕೊರ್ಪುನ ಪೊರ್ತು ಈ ಈ ಒಂದು ತಪ್ಪಾಡು ಮಾಡಿ ಸಂದೇಶ ಬರ್ತೀನಿ ನಿನ್ನ ಈ ಬಾರಿ ಮಲ್ಲ ಧಾರ್ಮಿಕ ಉಪನ್ಯಾಸ ಆಲ್ಪುನಿ ಯಾನೆ ದಾಯ್ತನ ಒಂಜಿ ತಪ್ಪಾತ್ ಪೋದು ದಾಯ್ತನ ಒಂಜಿ ತಪ್ಪಾತ್ ಬೋರ್ಡ್ ಬೋರ್ಡ್ ಮಲ್ತೀನಿ ಬೋರ್ಡ್ ಬಂಜಿ ಬಂಜಿದ ಗತಿಗೆ ಬಂಜಿದ ಗತಿ ಇಟ್ಕಾವು ಸುಲಾಬೋಡು ಆಪುಂಡು ದುಡ್ಡು ಮಲ್ಪೆರೆ ನಿಂಚ ಮಲ್ತೆನ್ನ ಎನ್ನಡ್ದ ಹತ್ರ ಕೆಲವು ಮಾತ ಮಂತ್ರ ತಂತ್ರ ಮಲ್ತದ ಕೆಲವು ಊರೆಡ್ಡೆ ಮಲ್ಪುನಕ್ಲೆ ಗಂಜಿ ಚೂರು ಬೇಜಾರಾವು ಬೇಜಾರ್ ಚೂರ ತಾಕರ ಕಾತೊಂದುಲ್ಲಿರಿ ಅಂದ ಅಪಗಂಡ ಎಣ್ಣಲೆ ಕತ್ತು ನಕ್ಲು ಹಿಡ್ದು ಇತ್ತು ಹಿಡ್ದು ಹತ್ರ ಊರು ಎಡೆಡ್ಡ್ಯಾಗ ನಕ್ಲನಲ್ಲ ಮರ್ಯಾದೆ ಪೋಪುಂಡು ಬೇರೆ ಪಂಡದ್ ಎಂಕ್ ಗೊತ್ತಾಂಡ್ ನನ್ನತ್ತ ಜನ್ಮ ಎಂಚಿನತ್ತನಲ್ಲ ಏನ್ ಸೇವೆ ಅಲ್ಪ ಸೇವೆ ಅಲ್ಪ ಏನ್ ಕಾಸಿ ಪೋಪೆ ಕಾಸಿ ಪೋತ್ ಗೋಡನ್ ಮಲ್ಪೆ ಗೋದಾನ್ ಮಲ್ಪೆ ಗೋ ಪೆತ್ತ ಮಾರ್ ಗೋದಾನ ಮಲ್ಪೆ ಪೆತ್ತ ಕೊರ್ಪು ಅಂದು ಮಲ್ಪೆ ಮಲ್ತದ ಎನ್ನ ಜಾ ಜ ಎಂಜಿನ ಜನ್ಮನು ಜನ್ಮನು ಸಾರ್ಥಕ ಮಲ್ತನೆ ಏನ್ ಪೋತ್ ಬರ್ಪೆ ಮತ್ತಿರ್ಲ ಆಶೀರ್ವಾದ ಮಲ್ಪಲೆ ಯಕ್ಷಗಾನ ಯಕ್ಷಗಾನಂ ಗೆಲ್ಗೆ ಕೈ ಎದುರು ಮಲ್ತಿಂಚ ನಟ್ಟು ಯಕ್ಷಗಾನಂ ಗೆಲ್ಗೆ ನಿನ್ನ ಬಾಯಿಡ್ ಬರ್ರೆ ಅಲ್ಲಿ ಅವು ಎಂಕಲೆಕ್ಕಂತ ಮರ್ಯಾದೆ ಹಾಕ್ಲು ಬನ್ನಡ ಐನ ಅರ್ಧ ಹಾಲ್ ಮಲ್ತನ ಇಯ್ಯೆ ಗೊತ್ತಾದ ಜಾಗ್ರತೆ ಅಲ್ಪ ಪಾ ನೋಂಪಿ ನೋಂಪಿದಾನಿ ಕೆರುಡಾಯನ ನೆನೆ ತುಲ ನಿಜವಾದ ಸಮಾಜಡು ಈ ವಾ ವರ್ಗೋಡು ಎಡ್ಡೆನ್ನಗ್ಲುಲ್ಲೇರ ಅವೇ ವರ್ಗೋಡು ದೆತ್ತುಬಾಟ್ನಗ್ಲುಲ್ಲೇರ ಬ್ಲಂಬಿ ಈಜಿನ ಜ್ಯೋತಿಷ್ಯ ಶಾಸ್ತ್ರ ಪನ್ಪಿನವು ಅದಕ್ಕೊಂಜಿ ಏತ್ ಗೌರವ ಉಂಡು ಏತ್ ಮರ್ಯಾದೆ ಉಂಡು ಅವು ಸಮಾಜನ ಒಂಜಿ ಸ್ಥಿತಿಗೆ ಎಡ್ಡೆ ಸ್ಥಿತಿ ಕೊನೆಯಾರ ಅವಳ ಒಂಜಿ ಸಾಧನ ಅಂದ ಏರೋ ಒಂಜಿ ಹಾಳಾವುಂದುಲ್ಲೇರು ಬಂಡ ಅಕ್ಲಿನ ಎಡ್ಡೆ ಮಲ್ತದು ಅಕ್ಲ ಭವಿಷ್ಯನ ಅಕ್ಲಿಗೆ ತೆರಿಪಾದು ಓಳು ತತ್ತುದಾರು ಓಳು ಸರಿ ಮಲ್ತನೋಡು ಜೀವನ ಪಂಡ ದಾದ ದೈವ ದೇವರು ಪಂಡ ಎಂಚಿನ ನಂಬಿಕೆ ಬುಕ್ಕ ವಿಶ್ವಾಸ ದೆತ್ತ ನಡುಟು ನಮ್ಮ ಜೀವನ ಎಂಚ ಪೋವೋಡು ತೆರಿಪಾವುನವೇ ಜ್ಯೋತಿಷ್ಯ ಶಾಸ್ತ್ರ ಅಪಗ ಅವೇ ಜ್ಯೋತಿಷ್ಯ ಶಾಸ್ತ್ರದ ಪುದಾರ್ಡ್ ಇಂಚಿನ ಕೆಲವು ಬೊರ್ಚಾಂದ್ರ ಮಲ್ಪಿರತ್ತ ಅಗ್ಲೇನಪ್ಪ ದಾನೆ ಮಲ್ಪುಡುಬೆ ಬೊರ್ಚನ್ನ ಮಲ್ತನೆಟ್ಟು ಒಂಜಿ ಎಡ್ಡ್ಯಾಂಡ್ ದಾಯ ಗೊತ್ತುಂಡಿ ನಮಕ್ಕಲ ಒಂಜಿ ಪಾಠ ಕಲ್ತಲೆ ಕಾಂಡು ಪಿದೈದಯ ಪಂಡದು ಕೊರ್ಪುಣೆ ಸಾವಿರ ಪಂಡದು ಕೊರ್ಪಿ ಆಂಡ ಇಲ್ಲದ ಉಲೈತನ ನಮ್ಮ ನಮ್ಮ ಮನಸ್ಸಲು ಸುರೂಕು ಒಟ್ಟಿಗೆ ಅವಡು ನಮ್ಮ ಮನಸ್ಸಲಿನ ನಡುಟು ಭಿನ್ನಾಭಿಪ್ರಾಯ ಬತ್ತಿ ಕೂಡ್ಲೆ ಪಿದೈದೈ ಏತು ಸೂ ಕೊರಡುಂದು ದಾನೆ ನಮ್ಮ ಮನಸ್ಸದವಳ ಒಂಜಿ ಒಗ್ಗಟ್ಟಿಜ್ಜಿಂದ ದಾದ ಪ್ರಯೋಜನ ಐಕ ಬೋಡಾದು ಪಂಡಿನ ಏತೇ ಪಂಡೆಂದನ್ಲ ನಮ್ಮ ಇಲ್ಲು ನಮ್ಮ ಕುಟುಂಬ ನಮ್ಮ ಕುಲು ಪನ್ಪುನ ಭಾವನೆ ನಮ್ಮ ಮನಸ್ಸುಡು ಬೋಡು ನಮ್ಮ ಮನಸ್ಸಡಿ ಯಪ ಮುಟ್ಟಾವು ಇಪ್ಪುಣ ಅಪಗ ನಮ್ಮ ಎಡ್ಡೆಪುನ ಹಾಲ್ ಮಲ್ಪರೆ ಏರೆಡ್ಲ ಸಾಧ್ಯ ಅಜ್ಜಿ ಆಯ್ ಮಲ್ತು ನಾವು ತಪ್ಪತ್ತು ನಾ ಬಂಡ ಆಯ್ ಏರ 50,000 ಕೊರ್ಪೆ ಬಂಡೇರ ಆಯ್ ಮಲ್ತಿ ಸರಿ ಆಯನ ಗತಿ ಎಟ್ಟಿಗೆ ಆಯ್ ಮಲ್ತನೆ ಆಯ್ ಮಲ್ತನ ಉಂದಾನ್ಲ ಹಿಡ್ದ ಆಯ್ನ ತೊಂದರೆ ಏರಿಗೆ ಎಡ್ಡೆಂತನ ಜೋಯಿಚೇರ್ ನಕ್ಲೆಗೆ ಎಡ್ಡೆಂತನ ಜ್ಯೋತಿಷ ಪನ್ಪು ನಕ್ಲೆಗೆ ಮಂತ್ರವಾದಿ ನಕ್ಲೆಗೆ ಐಡ್ದು ಒಂಜಿ ಉಪದ್ರ ಅಂಡ್ ಮಲ್ಲಜ್ಜಿ ಮಂತ್ರವಾದ ಮಲ್ಪುನವು ತಪ್ಪತ್ತು ಆಂಡ ಇಂಚಿನಕ್ಲೇನು ವಾ ಕಾಲುಗಳ ನಂಬೊಡ್ಚಿ ಪನ್ಪುನವು ತೂಪುನಕ್ಲೆಗೆ ನಮಕ್ ತೆರಿಯಂಡ್ರಾಂಡ್ ಇಲ್ಲದೊಲ ಇತ್ತನಂಚಿತ್ತನ ಮಾತೇರ್ನಲ ಮನಸ್ಸು ಎಡ್ಡೆ ಬೋಡು ಐತ ನಡುಟು ಏತು ಕೋಣೆ ಇತ್ತಂಡಲ ತೊಂದರೆ ಮನಸ್ಸುಡು ಕೋಣೆ ಅವರ ಐತ ನಡುಟು ಇಂಕೊಂಜಿ ಎನ್ನ ಕಾಲ್ಗ್ ಮರ್ಮಲ ತುಂಬಲ್ ಮಹಾಲಕ್ಷ್ಮಿ ತಿಕ್ಲೆ ಕತೆಕಿನಿ ಒಂಜಿ ಎಡ್ಡೆ ಇರೆಗಲ ಇರೆಗ ಮಾತ್ರ ಎಂಕಲ ಮಹಾಲಕ್ಷ್ಮಿ ತಿಕ್ಲೆ ಕಾತ ಮಹಾಲಕ್ಷ್ಮಿ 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 ಒಂಜಿ ಪತಿವ್ರತೆ ಪೊಣ್ಣೋರ್ತಿ ಮನಸ್ಸು ಮಲ್ತನ ಒಂಜಿ ಸಂಸಾರವನ್ನು ಇಲ್ಲು ಎಂಚ ಒರಿಪೊಲಿ ಪನ್ಪುನಿಗೆ ಸಾಕ್ಷಿ ಸಿಂಬಲಿ ಅಪಗ ಮರ್ಮಲ ತಾಲಿ ಮಗಲುಂದು ಎನ್ಯಾನು ದಯಪಂಡ ಏನಾನು ಸಮ್ಮಲೆನ್ ತೂತುಜಾಲು ಈ ಆನು ಗಲಾಟೆ ಮಲ್ಪುನಗಲ ನಿನ್ನ ಪರವಾದ ಪಾತೆರ ಅಂತ ಎನ್ನ ಕೊಡಿರು ತುಂತುದೆ ನಾನು ಸರಿ ಮಲ್ಪೆರ ತೂತಾಲು ಈ ನಮ್ಮನೆ ಕಿರಿಕಿರಿ ಪಾತೆರನ ದಾಯ ನಿಂಗೆ ಅಂದಾಜ್ ಆಪುಂಡು ಇರೆಗಿತ್ತ ಮಲ್ಪರ ಬೇಲೆ ಇರೆಗೆ ಬೇಲೆ ತಾವಡಾಯ್ನ ಇರೆಗೆ ಬೇಲೆ ಕೊರಡು ಅಣ್ಣ ಇರೆಗೆ ಒಂಜಿ ಪೊಣ್ಣು ಬಾಲೆಯನ್ನು ಸಾಂಕರ ಕೊರಡು ಆ ಬಗ್ಗೆ ಏನು ಆಲೋಚನೆ ಅಲ್ಪ ಪೋಯ್. ಸಕ್ಕರೆ ತುಪ್ಪದ ಕಾಲುವೆ ಹರಸಿ ಶುಕ್ರವಾರದ ಪೂಜೆಯ ವೇಳೆಗೆ ಸಕ್ಕರೆ ತುಪ್ಪದ ಕಾಲುವೆ ಹರಿಸಿ ಶುಕ್ರವಾರದ ಪೂಜೆಯ ವೇಳೆಗೆ ಅಕ್ಕರೆಯುಳ್ಳ ಅಳಗಿರಿ ರಂಗನ ಚೊಕ್ಕಪುರಲ್ದರ ವಿಠಲನ ರಾಣಿ ಭಾಗ್ಯದ ಲಕ್ಷ್ಮೀ ವಾರಮ್ಮ ನಮ್ಮಮ್ಮ ನೀ ಸೌಭಾಗ್ಯದ ಲಕ್ಷ್ಮೀ ಬಾರಮ್ಮ. ಕರೆದಳು ಬರಜು ಬಜ ಕುಶದಾರಿಗೆ ಹರುಷದಿ ಬಗುದರ ಬರಬಗೆ ಉರಗಭೂಷಣನ ಕುಮಾರ ಗಜವದನ ಚರಣ ಕಮಲಗಿ ಆರತಿ ಎತ್ತಿರಿ ಆರತಿ ಬೆಳ್ಳಗಿರೆ ಗಜಮುಖದ ಹೋಗಿ ಗಣಪಗಿ ಯಕ್ಷ ತೆಲಿಕೆ.